ಕಾರ್ಯಕ್ರಮಕ್ಕೆ ಬೈದಿನಚ್ಚಿನ ಅವೇತು ಜೋಕ್ಲೆಗ್ ಅವಳ ವಿಶೇಷವಾದ ಸರ್ಕಾರಿ ಶಾಲೆಡ್ ಕಲ್ತನಚ್ಚಿನ ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಕೊರಪನಂಚಿನ ಕಾರ್ಯಕ್ರಮ ಇನಿಜಿ ಶಾಮ್ಯಾನ ಮಾಲಕರ ಸಂಘ ಉಳ್ಳಲದ ವಲಯದ ಲೆಕ್ಕಡು ಮಲ್ತೊಂದಿರಿ ಈ ನೆಟ್ಟಿಡು ಇನ್ನೊಂಜಿ ಬೈದಿನಕ್ಲೆಟ್ ಇನ್ನೊಂಜಿ ನಮ್ಮ ಪೆರ್ಮೆದ ಒಂಜಿ ಏರಾನ್ಲ ಒಂಜಿ ನೆಟ್ಟು ಅದೃಷ್ಟಶಾಲಿ ವ್ಯಕ್ತಿಯಿಂದ ಏರಿಂದ ಆಯ್ಕೆ ಮಲ್ಪನಂಚರು ಪೊರ್ತುಗು ಬಡದು ದಯಬಂಡ ಪದ್ಯದ ಒಟ್ಟುಗು ಒಂಜಿ ನಿಖುಲ್ಲ ಇಲ್ಲಗ ಪೋನಕ್ಕೆ ಒಂಜಿ ಇನಾಮು ಕೊನೊಲೆ ಬಡದು ಅಂಚನೆ ಜೋಕುಲು ಪೂರ ಬೈದಾರು ಮಾತೆರ್ಲ ಬೈದಾರು ಇಂದೆಟ್ಟು ಜನವರ್ಡ್ ಪುಟ್ಟುನಾಕ್ಲು ಏರುಲ್ಲೇರಂದು ಕೈದೇರ್ಪಲೆ ಜನವರ್ಡ್ ಪುಟ್ಟುನಾಕಲು ಜನವರಲ್ಲಿ ಹುಟ್ಟಿದವರು ಯಾರಿದ್ದೀರಿ ಕೈ ಎತ್ತಿ ಎಲ್ಲರೂ ಬರೀ ಈ ಚೇರಲ್ಲಿ ಆಸೀನರಾಗಿರುವ ಎಲ್ಲರೂ ಜನವರಿಯಲ್ಲಿ ಹುಟ್ಟಿದವರು ಯಾರಿದ್ದೀರಿ ಯಾರಿಲ್ವಾ ಜನವರ್ಡ್ ಪುಟ್ಟದ ಕ್ಲಿಯರ್ಲ ಇಜ್ಜ ಲೋರಿಯಾಮ್ ಇಜ್ಜ ಜನವರ್ಡ್ ಪುಟ್ಟದ ಕ್ಲಿಯರ್ಲ ಇಜ್ಜ ಈದು ಜನಟ್ ಮಲ್ಲೆಜ್ಜೆ ಫೆಬ್ರವರಿ ಪುಟ್ಟದ ಕ್ಲಿಯರ್ ಇಲ್ಲಾರು ಫೆಬ್ರವರಿ ಹುಟ್ಟಿದವರು ಯಾರಿದ್ದಾರೆ ಕೈ ಎತ್ತಿ ಅಲ್ಲೇ ಎದ್ದು ನಿಲ್ಲಿ ಇಲ್ಲ ಎದ್ದು ನಿಲ್ಲಿ ಅಲ್ಲೇ ಎದ್ದು ನಿಲ್ಲಿ ಅಲ್ಲೇ ಗೇಮ್ಸ್ ನಿಮಗೊಂದು ಹೋಗುವಾಗ ಒಂದು ಶಾಮ್ಯಾನ ಮಾಲಕರ ಸಂಘದ ವತಿ ನಿಮ್ಗೊಂದು ಅದೃಷ್ಟ ಯಾಕೆಂದರೆ ಈ ಒಂದು ಕಾರ್ಯಕ್ರಮ ಆಯೋಜಿಸ್ತದೆ ಅಂತ ಆಟಿ ತಿಂಗಳು ಕಾರ್ಯಕ್ರಮ ಉಪ್ಪುಜಿಗೆ ಏರೆಗಿಲ್ಲ ಶಾಮ್ಯಾನ ಮಾಲಕರ ಶಾಮ್ಯಾನ ದಕ್ಲು ಪೂರ ರೆಸ್ಟೆಡ್ ಉಪ್ಪೇರಿಗೆ ಬೆನ್ಪುನಕ್ಲು ಮಾತ್ರ ಕೆಲ್ಸಡ್ ಉಪ್ಪೇರಿಗೆ ಅಂಚನೆ ಹತ್ರ ಕಂಡ ತೋಟ ಬೆನ್ಪುನಕ್ಲು ಕೆಲ್ಸಡ್ ಉಪ್ಪೇರಿಗೆ ಅಂಚನೆ ಹತ್ರ ಪರ್ಬ ಪರ ಪ್ರಾರಂಭನಕ ಮಾತೆರ್ಲ ಬ್ಯುಸಿ ಅಪ್ರ ಅಂಚಿತ್ತಿ ಕಾರ್ಯಕ್ರಮನ ಆಟಿ ತಿಂಗಳೇ ಶಾಮ್ಯಾನ ಮಾಲಕರ ಸಂಗಮ ಸಂಭ್ರಮ ಮಲ್ಪಂಚ 2 ಪೂಜೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತೀರಿ ಫೆಬ್ರವರಿಲಿ ಹುಟ್ಟಿದವರು ಮಾರ್ಚಲ್ಲಿ ಹುಟ್ಟಿದವರು ಮಾರ್ಚಲ್ಲಿ ಪುಟ್ಟದ ಲಕ್ಕದುಂತೋಡು ಈ ಜನ ಆಧಾರ್ ಕಾರ್ಡ್ ಕೊರೋಡಾಪನು ಜನವರಿ ಲಕ್ಕದಂತಲೇ ಅದೇನು ಲಕ್ಕದುತ್ತಲೆ ಜನವರಿ ಪುಟ್ಟ ನಾಲ್ಕು ಲಕ್ಕದುಂತಲೇ ಎದು ನಿಲ್ಲಿ ಅಲ್ಲೇ ಪದ್ರಾಡು ತಿಂಗೋಲು ನಮಕ್ ಕ್ಯಾಲೆಂಡರ್ ತಿಂಗಳು 16 ತಿಂಗಳುಂಡು ಪನೊಂದೇ ಪೋಪೆ ಜನವರಿ ದಾಖಲೆ ಏರ್ಲೆಜ್ಜಿ ಮಾರ್ಚ್ ಏಪ್ರಿಲ್ ಮೇ ಜೂನ್ ಜುಲೈ ಪರಬೇರ್ಲ ಆಪುನು ಆಗಸ್ಟ್ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ 16 ತಿಂಗಳು ನಮ್ಮನ ಅಪ್ಪೆ ಬಂಜೀರ್ದು ಬರ್ರೆ 9 ತಿಂಗಳು 9 ನಿಮಿಷಗೆ ನಮಕ್ 16 ತಿಂಗಳು ಕ್ಯಾಲೆಂಡರ್ ತಿಂಗಳುಂಡು 16 ತಿಂಗಳು ಅಂಚನೆ ಹತ್ರ 16 ತಿಂಗಳು ಪುಟ್ಟು ನೆಟ್ಟು ಶಾಮ್ಯಾನ ಮಾಲಕರ ಸಂಘ ಆಯೋಜನೆ ಮಲ್ಪನ ಕಾರ್ಯಕ್ರಮ ಏರು ಅದೃಶ್ಯಾಲಿ ತಿಂಗೋಲು ಪಣದ ಆಯ್ಕೆ ಮಲ್ಪನ ಒಂಜಿ ನಮ್ಮ ಉಳ್ಳಾಲ ವಲಯದ ಕಮಿಟಿ ದಾಖಲು ಬಲೆ ರವಿ ಬೆಸ್ಟ್ ಬಲೆ ಭಾಸ್ಕರಪುರ ಬಲೆ ಒಂಜಿ ಅದೃಶ್ಯಾಲಿ ತಿಂಗೋಲು ದಾಖಲೆ ಒಂಜಿ ನಮ್ಮ ಕೊರ್ಕನಮ್ಮ ನಮ್ಮ ಉಳ್ಳಾಲ ಘಟಕ ದಾಖಲು ಬಲೆ ಸುರತ ಚೀಟ್ ತೆತ್ತೇರು ಅಕ್ಟೋಬರ್ ಕ್ಲಿಯರ್ ನಿಖಲು ಮಾತ್ರ ಇತ್ತೆ ಕುಲ್ಲೋಡು ನಿಖಲು ಅದೃಶ್ಯಾಲಿ ತಿಂಗೋಲ್ ದಕ್ಲತ್ತು ನಿಖಲು ಬ್ಯಾಡ್ ತಿಂಗೋಲ್ ದಕ್ಕಲು ಅಕ್ಟೋಬರ್ ದಕ್ಲು ಕುಲ್ಲೆ ಬಾಕಿ ದಕ್ಲು ಪೂರ ಲಕ್ಕದಂತಲೇ ನನ್ನ ನಿಖಲ ಧರ್ಮದ ದೇವರ ಪ್ರಾರ್ಥನೆ ಎಂಜಿನ ಮಲ್ಪೊಂಡ ಎನ್ನ ಪುಟ್ಟದನ್ನ ತಿಂಗೋಲು ಬರ್ರೆ ಬಲ್ಲಿ ಅಂದು ಅವಂದೆ ಅಂಚನ ಹತ್ರ ನನ್ನ ಶುರು ಆಪುಂಡು ಅಕ್ಕೇರಿಗೆ ಏರ್ನ ತಿಂಗೋಲ್ದ ಪುದರ್ ವರುಂಡು ಅಕ್ಕಲು ಇನಾಮು ಗೆಂದುವೇರು ಅಂಚನದ ದೆತ್ತೊಂದು ಪೊಲಿ ಫೆಬ್ರವರಿ ದಕ್ಲು ಕುಲ್ಲೆ ಮಾರ್ಚ್ ದಕ್ಲು ಕುಲ್ಲೆ ಡಿಸೆಂಬರ್ ದಕ್ಲು ಕುಲ್ಲೆ ಸೆಪ್ಟೆಂಬರ್ ದಕ್ಲು ಕುಲ್ಲೆ ಸೆಪ್ಟೆಂಬರ್ ದಕ್ಲು ಯಾನು ಮುಕುಲು ತಿಂಗಲ್ದ ಚೀಟ್ ದೆತ್ತಲಕ್ಕನೆ ಅಕ್ಲು ಕುಲ್ಲೊಂದು ಪೋಡು ಅಕ್ಕೇರಿಗೆ ಏರು ಊರಿ ಬೇರೆ ತುಕ ಏಪ್ರಿಲ್ ಮಂಗೆ ಮನ್ಪುನ ತಿಂಗೋಲು ಏಪ್ರಿಲ್ ದಾಖಲು ಕುಲ್ಲೆ ಜಿಲ್ಲಾಧ್ಯಕ್ಷರು ತಿಂಗಳು ಆಗಸ್ಟ್ ಲಕ್ಕದುಂತಿಜಾರು ಲಕ್ಕದುಂದುಲ್ಲೆ ಇರ್ನ ಬೈಜಿ ಕೇಪ್ ಕೆಲಿಂಜದಾರು ಕೆಲಿಂಜದಾರು ಜೂನು ಆಧಾರ್ ಕಾರ್ಡ್ ಕೊಂಚ ಪಾಡ್ದುಪ್ಪಾರು ಆಗಸ್ಟ್ ಬತ್ತಂದಲೆ ಕುಲ್ಲೆ ಜನವರಿ ಕ್ಲಿಯರ್ಲಿ ಇಜ್ಜೇರು ಮೇ ಮೇ 7 ಬುಲಿಪುನ ತಿಂಗೋಲು
ಮೇತಕ್ಲು ಕುಲ್ಲೆ ನವಂಬರ್ ಓರಿ ದಿನವು ತಿಂಗೊಲ್ ನವಂಬರ್ ಅತೆ ನವಂಬರ್ ದಕ್ಲು ಕುಲ್ಲೆ ಹಾಂ ನವಂಬರ್ ದಕ್ಲು ಕುಲ್ಲೆ ಆಕೆರೆಗೆ ಒರಿದಿನಿ ಜುಲೈ ದಕ್ಲಿ ಡೇಬಲ್ ಒಂಜೆ ಕೊರಡು ದಯಪಂಡ ವರ್ಲ್ಡ್ ಕಪ್ಪುಲ ಒಂಜೆ ಏಷ್ಯನ್ ಟ್ರೋಫಿಲ ಪೂರ ಒಂಜೆ ಅತೆ ಅಂಚನೆ ಹತ್ರ ಒಂಜೆ ಪ್ರೈಸ್ ಕೊರಡೊಂದು ಇನ್ನು 5 ಜನ ಉಲ್ಲೇರು ಕೊಡೊಂದು ಸೀಟ್ ಹಾಂ 5 ಜನ ಉಲ್ಲೇರು ಏರು ಅದೃಷ್ಟಶಾಲಿ ತಿಂಗೊಲ್ ದಕ್ಲು ಒಂದು ಅಕೇರಿಗೆ ಬೈದಿನಿ ಜುಲೈ ತಿಂಗೊಲ್ಡು ಐಕ್ತಲ ಒಜ್ಜಿ ಇತ್ತ ಸೆಮಿಫೈನಲ್ ನನ್ನ ಫೈನಲ್ ಮನ್ಪುನ ಜನ ಪೊರ್ತು ಅಂದೆಟ್ ಒಂಜಿ ಚೀಟ್ ನಿಖಲ್ ತೆಪ್ಪೋಡು ಐಟಿ ಏರ್ ಅದೃಷ್ಟಶಾಲಿ ತಿಂಗೊಲು ಒಂದು ಆಯ್ಕೆ ಮನ್ಪು ಐನು ಚೀಟ್ ಪಾಡುವೆ ಅವಂದೆ ರೆಡಿ 1 2 3 ಸ್ಟಾರ್ಟ್ ದೆಪ್ಪಲಿ ರಾಬರ್ಟ್ ಡಿಸೋಜರ್ ರಿಟೈರ್ಡ್ ಆಯ್ನ ತಿಂಗೊಲ್ಲ ಜುಲೈ ಇರೆಗ್ ಬೈದನಂಚಿನ ತಿಂಗೊಲ್ದ ಪುದರ್ಬಲ್ ಜುಲೈ ಆಗಸ್ಟ್ ಫೆಬ್ರವರಿ ಪೋಲೆ ನಿಕ್ಲು ಪೋಲೆ ಜುಲೈ ಪೋಲೆ ನಿಕ್ಲು ಅಕೆರೆಗೊಂಜಿ ಮೇರೆಗೊಂಜಿ ಚೀಟ್ ಬೈದ ಐತೊಂದು ಸಸ್ಪೆನ್ಸ್ ನಾನು ಇತ್ತೆ ಅರ್ನ ಬಾಯಿಡ್ದ ಕೇನ್ಗ ಓವು ಶಾಮ್ಯಾನ ಮಾಲಕರ ಸಂಘ ಒಜ್ಜಿ ಬತ್ತಿನೆಟ್ಟು ಅದೃಷ್ಟಶಾಲಿ ಒಜ್ಜಿ ವ್ಯಕ್ತಿ ಏರಿದ್ದು ಅರ್ನ ಬಾಯಿಡ್ದ ಕೇನ್ಗ ಅರೆಗೆ ಬೈದನ ಚೀಟ್ ದಪ್ಪುದರು ಆರು ಪನ್ಪೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಮ್ಯಾನ ಮಾಲಕರ ಸಂಘ ಅವು ತಿಂಗೋಲು ಅದಪ್ಪು ಆಹಾ ಒಜ್ಜಿ ಚೀಟಿಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಅಂತ ಪಾರ್ದೈತೆ ಅವು ಅರ್ನ ಕೈಗೆ ಸೇರಿದನು ಅಂಚನೆ ಇಂಥ ಇನಾಮುನು ಗೆಂದನಾರು ಆರೆ ಅಂಚನೆ ಹತ್ರ ಅರೆಗೆ ತಾಟಿದ ಅಭಿನಂದನೆ ಬರಡು ವಿನಂತಿ ಮಾತಂದು ತುಲೆ ಆರ್ಲ ಮುರಣಿ ರಿಟೈರ್ಡ್ ಆಯ್ನಿ ಆರ್ಲ ಕುಡಲ ಅದೃಷ್ಟ ಅರ್ನೇ ದೇಕಿಡುಂಡು ನಮ್ಮ ರಾಬರ್ಟ್ ಡಿಸೋಜೆರ್ಡ್ ಅಂಚನೆ ಹತ್ರ ಅರೆಗೆ ಅಭಿನಂದನೆ ಸಂದಾಯಿತ ಮಲ್ತದಲ್ಲ ಈ ನೆಲೆಟ್ ಈ ಕಾರ್ಯಕ್ರಮಕ್ಕೆ ಆರಂಭದ ಪಜ್ಜದೆ ಒಂದಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ತೊಕ್ಕೊಟ್ಟು ಬೊಕ್ಕ ಉಳ್ಳಾಲ ವಲಯದ ಸೇರಿಗಡು ನೆರಳು ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಇಂಚಿತ್ತಿ ಕಾರ್ಯಕ್ರಮದ ಭಿನ್ನಾದಿಗದ ಮಾನಾದಿಗದ ಗಣ್ಯರನ್ನು ಈ ಪೊರ್ತುಡು ಗುದೋಲಿ ಮುಹೂರ್ತ ಅಂದು ಪನ್ಪ ಗುದೋಲಿ ಮುಹೂರ್ತ ಪಡ್ಡ ಪೆತ್ತ ಕೈಕಂಜಿಲು ಕಿದೆ ಸೇರಿನ ಪೊರ್ತು ಪಕ್ಕಿಲು ಗೂಡು ಸೇರಿನ ಪೊರ್ತುನು ಗೂದೋಲಿ ಮುಹೂರ್ತ ಅಂದು ಬಯ್ಯದ ಪೊರ್ತು ಅಂದು ಪನ್ಪ ಇಚ್ಚಿತ್ತಿ ಗುದೋಲಿ ಮುಹೂರ್ತದ ಒವೇ ಕಾರ್ಯಕ್ರಮ ಅಲ್ದಂಡ ವಸ್ತು ಪಡೆದು ದೇವರಿಗೆ ಸಂದಾಯತ ಪನ್ಪುನ ಆಪುಂಡು ಪನ್ಪುನಂಚನ ನಂಬೊಳಿಗೆ ನಮ್ಮ ಈ ನೆಲೆಟ್ ಈ ಒಂಜಿ ಗುದೋಳಿ ಮುಹೂರ್ತ ನಡಪುನಂಚನ ಈ ಕಾರ್ಯಕ್ರಮದ ಬತ್ತು ಸೇರಿನಂಚನ ಮಾತೆರೆಗಳ ಬಿನ್ನೆರ್ನಕ್ಲೆ ಮಾತೆರೆಗಳ ಈ ಪ್ರೀತಿದ ಸ್ವಾಗತನ ಕೊರಂದು ಈ ಕಾರ್ಯಕ್ರಮದ ಉದಿಪನ ಮಲ್ಪೆರೆ ನಮ್ಮೊಟ್ಟಿಗೂ ಶ್ರೀ ಬಾಬು ಕೆವಿ ಗುರ್ಕಾರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮೆರನು ಈ ಒಂಜಿ ತೊಕ್ಕೊಟ್ಟು ಉಳ್ಳಾಲ ವಲಯದ ಸಮಿದ್ದಕ್ಕಲು ವೇದಿಕೆಗೆ ಮುಖ್ಯ ಭಿನ್ನಾದಿಗದ ಸ್ಥಾನಮಾನೋಡು ವೇದಿಕೊಂಡು ಪಣದ ವಿನಂತಿ ಮಾಡೋದಿಲ್ಲ ಶ್ರೀಯುತ ಬಾಬು ಕೆವಿ ಮೆರನು ಅಂಚನೆ ಕಾರ್ಯಕ್ರಮದ ಗುರ್ಕಾಮಿನ ವಹಿಸರೆ ಶ್ರೀ ಯುವರಾಜ್ ಮೂಡ್ಶೆಡ್ಡೆ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ಮುಖ್ಯ ಬಿನ್ನೇರ್ನ ಸ್ಥಾನಡು ಈ ವೇದಿಕೆಗೆ ಅಲಂಕಾರವಾಡು ಪಡೆದು ಶ್ರೀಯುತ ಹರಿಕಲ್ ಆಜಬ್ಬೆರನು ಅಂಚನೆ ಶ್ರೀಯುತ ಸಿರಿಲ್ ರಾಬರ್ಟ್ ಡಿಸೋಜರನು ಶ್ರೀ ದಯಾನಂದ್ ಗಟ್ಟಿ ಪಿಲಿಕೂರು ಶ್ರೀ ಸತೀಶ್ ಕುಂಪಲ ಸಂದೀಪ್ ಜಿಎಸ್ ರಮೇಶ್ ಹನ್ಪುರ್ ಅವೆಲಕನೆ ಗೌರವಾನ್ವಿತ ಉಪಸ್ಥಿತರಾದ ನಿಶಿತ್ ಪೂಜಾರಿ ಬಾಲಕೃಷ್ಣ ಕದ್ರಿ ಉಮನಾಥ್ ಸುವರ್ಣ ಕ್ಲೇವರ್ ಡಿಸೋಜ ವಿವಿಯನ್ ಲೋಬೋ ಅವೆಲಕನೆ ನಮ್ಮನ ಪಿರಾಕರದಿಂಚಿ ಒಂಜಿ ಮದಿಮೆ ಅದು ನಮ್ಮ ಮಡಲ್ದ ದೊಂಪ ಪಾಡು ಅಂತ ಅಪಗ ಮಾತೆರೆಗ್ಲ ಪುರ್ಸೋದು ಒಂಜಿ ಮದಿಮೆದ ಲೇಸಿತ್ತ ದುಮ್ನಾನ ಇದು ದಿನ ತಾನಿ ಕಡೆಯರೆ ಹಾಲ್ಗೆ ಬರ್ಪೇರು ಒಂಜಿ ಸಂಘ ಸಂಸ್ಥೆ ನೆರೆಕರೆತ ಒಂಜಿ 50 ಜನ ಅದಪ್ಪು ಮತ್ತದು ಕಡೆದು ಮನದಿಂದ ಮದಿಮೆಗೆ ಮನಸ್ಸಿನಲ್ಲಿ ಬಟ್ ಶುಭ ಕಾರ್ಯತನ ಊರುಗು ದುಂಬೆ ನಮ್ಮ ಮಡಲ್ದ ದೊಂಪ ಅದಪ್ಪು ಅತಂದ ಈಂದದ ಮರತ ಇರತ ದೊಂಪ ಅದು ಮಾತೆಲ್ಲ ಪಾಡಿನಂಚಿನ ಸಂಪ್ರದಾಯ ಒಂಜಿ ಕಟ್ಟಡು ಮನುಷ್ಯನ ಜೀವನದ ಬದಲಾಂಡು ಕಾಲ ಬದಲಾತಿಜ್ಜಿ ಮನುಷ್ಯನ ಜೀವನದ ಕಾಲ ಬದಲಾದ್ರೆ ಬಾರಿಕಲ ಏರೆಗ್ಲ ಪುರ್ಸೋತಿಜ್ಜಿ ಅಂದ್ರೆ ನನಕಂಚಿನ ಸ್ಥಿತಿಗತಿ ಬರ್ತಂಡೆ 5 ಬೊಕ್ಕ ಒಂಜಿ 10 ಸೆನ್ಸ್ ಜಾಗೆಡ್ ಇಲ್ಲಿತ್ತನಾಯೇ ರೆಡ್ ಸೆನ್ಸ್ಗೆ ಬತ್ತೆ 5ಕ್ಕೆ ಬುಡರಗೆ ಬತ್ತೆ ಫ್ಲ್ಯಾಟ್ಗೆ ಬತ್ತೆ ಅಂಚಿತ್ತಿ ಒಂಜಿ ನಮ್ಮ ಆಧುನಿಕತೆದ ಒಂಜಿ ಪಿರವಡು ಪಿದಡ್ನಕಲು ಆ ಸಂದರ್ಭಕ್ಕೆ ಕಾಲಗೆ ಸತ್ತ ತಕ್ಕ ಸಂದರ್ಭಡು
ಕಾಲಗ ತಕ್ಕನೆ ನಮಕಲ ಒಂಜಿ ವ್ಯವಸ್ಥೆಲು ಸಾಮಾಜಿಕ ಬದಲಾವಣೆಲು ಸಮಾಜನ ಮೂಡ್ದು ಬರ್ತದೆ ಐತು ದೊಂಪದ ವ್ಯವಸ್ಥೆಲಿಗೆ ಜನ ತಿಕ್ಕಂದೆ ದೊಂಪದ ವ್ಯವಸ್ಥೆಲಿಗೆ ಒಂಜಿ ಸಂಘ ಸಂಸ್ಥೆಲು ತಿಕ್ಕಂದೆ ಒಂಜಿ ಕುಟುಂಬ ತಿಕ್ಕಂದೆ ಐದು ಬೊಕ್ಕ ಒಂಜಿ ಶಾಮ್ಯಾನ ಪನ್ಪುನಂಚಿನ ಬರ್ತೇನೆ ಅಪಗ ತುಳುಟು ಪನೊಂತೀರ ಅಪಗ ಒಂಜಿ ಸರಿ ಸುಮಾರು 25 ವರ್ಷ ಓದುಂಬು ಕುಂಟುದ ದೊಂಪ ಬಾಡ್ನ ಎಂದು ಕುಂಟುದ ಅಂಚ ಶಾಮ್ಯಾನಾಗ ಪನ ತುಳುಟು ಪದ ಇತ್ತ ಒಂದು ಅದು ಶಾಮ್ಯಾನ ಪನ್ಪುನಂಚಿನ ಪದ ಬರ್ತೇನೆ ಅಂಚಿತ್ತಿ ಶಾಮ್ಯಾನದ ಒಂಜಿ ಹೊಸ ವ್ಯವಸ್ಥೆ ಇಲ್ಲ ಐದು ಬೊಕ್ಕ ಈವೆಂಟ್ಸ್ ಆದಪ್ಪು ಬೇತೆ ಬೇತೆ ರೀತಿದು ಹೊಸ ದೇಕಿನ ಬರ್ಪನಂಚಿನ ಪೊರ್ತು ದಯಪಂಡ ತಪ್ಪತ್ತು ಇನ್ನಿತ ಕಾಲಗ್ ಒವೇ ಇತ್ತನಲ್ಲ ಅವು ಒಂಜಿ ಕಾಸು ಕೋರ್ಂಡ ನಡಪುನ ಪನ್ಪನಂಚಿನ ವ್ಯವಸ್ಥೆಲ್ಲ ಈ ಸಮಾಜಡ್ ಮೂಡ್ದು ಬೈದಂಡು ಐಟ್ ಪ್ರಮುಖವಾದ ಕ್ಯಾಟ್ರಿಂಗ್ ದಯ ಮನಸ್ಸು ಕರ್ತನಾರ ಸೌಂಡ್ ಲೈಟಿಂಗ್ ದಯ ಸೌಂಡು ಬೊಕ್ಕ ಲೈಟ್ ಪಾಂಡಲ ಐಗ ಸರಿಯಾದ ಪ್ರಕೃತಿ ಮುನಿಂಡ ಬರ್ಸ ಬತ್ತಂಡ ಒವಿ ವ್ಯವಸ್ಥೆಗಳ ಹಾಲಾಪುಣಿಗೆ ಐಕ್ ಪ್ರಮುಖವಾದ ಬೋಡುತ್ತೀನಿ ಶಾಮ್ಯಾನ ಅತನ ಐಕ್ ಅಕಲ ಮಾಲಕನ ವ್ಯವಸ್ಥಿತ ಒಂಜಿನ ಬೇತೆ ಬೇತೆ ಈವೆಂಟ್ಸ್ ಅವು ಅಂಚಿತ್ತಿ ಶಾಮ್ಯಾನ ಮಾಲಕರ ಸಂಘಲ ನಮನ ಕೂಟಲ ಒಟ್ಟವಡು ನಮಕ್ ಬೆನ್ಪುನಕಲು ದನಿನಕಲು ಎಂಚ ಎಡ್ಡ ಪೇರ ಐತೊಟ್ಟುಗು ಬೆನ್ಪುನಕಲು ಎಡ್ಡವಡು ಪನ್ಪುನಂಚನ ಅಂಗಲದ ಒಟ್ಟುಗು ಆ ಒಂಜಿ ಸಮರ್ಥವಾಯಿನಂಚಿನ ಯೂನಿಯನ್ ಕಟ್ಟುನ ಮೂಲಕ ಅಕ್ಲೆಗೆ ಆರೋಗ್ಯ ಭಾಗ್ಯ ಆದಪ್ಪು ಜೀವನ ಶೈಲಿ ಆದಪ್ಪು ಮಾತೆಕಲ ಒಂಜಿ ತಾಂಗು ಉಂತದು ಕೆಲಸ ಮಲ್ಪರೆ ಬರ್ತುನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ಆದಪ್ಪು ತೊಕ್ಕೋಟು ಘಟಕ ಆದಪ್ಪು ಉಳ್ಳಾಲ ವಲಯ ಆದಪ್ಪು ಅತ್ತಂಡ ಜಿಲ್ಲೆ ಆದಪ್ಪು ಮಾತಲ್ಲ ಒಂಜಿ ತಾಂಗು ಉಂತದು ಕೆಲಸ ಮಲ್ಪನಂಚಿನ ನಿಟ್ಟಿಡು ಈ ಒಂಜಿ ಕೂಡಾಟಿಗೆಯನ್ನು ಮಲ್ತೊಂದುಂಡು ಇನ್ನಿತ ತೊಕ್ಕೋಟು ಉಳ್ಳಾಲ ವಲಯದ ಆತಿಥ್ಯಡ್ಲ ಈ ಒಂಜಿ ಸಂಗಮ ಸಂಭ್ರಮ ಪಲ್ಪನಂಚಿನ ಮಾತೆಲ್ಲ ಏಪಲ್ಲ ಬೆಗರ್ ಸೀಟದ ಕೆಲಸ ಮನ್ಪುನಾಕ್ಲು ಶಾಮ್ಯಾನದ ಒಂಜಿ ನೌಕರರ ಅದಪ್ಪು ಮಾತೆಲ್ಲ ಬೆಗರ್ ಸೀಟ್ ಕೆಲಸ ಮನ್ಪುನಾಕ್ಲಪ್ಪು ರಡ್ಡು ಚೈನ್ ಬಾರ್ದು ಮೂಜಿ ಉಂಗಿಲದ ಇದು ಉಕ್ತನಲ್ಲ ಆಯ್ಲ ದೊಂಬುಡೆ ಉಂತೋಡ ಅಪ್ಪು ದಯಪಂಡ ಆ ಒಂಜಿ ಶಾಮ್ಯಾನ ಪಾಡುನಿ ದೊಂಬುಗು ಇಜನ ಬರ್ಸಾಗ ಅಂಚನ ಹತ್ರ ಆಯ್ಲ ದೊಂಬುಡೆ ಉಂತದ ಅಪ್ಪು ಅಂಚನ ಹತ್ರ ಅಂಚಿತ್ತಿ ಒಂಜಿ ಶಾಮ್ಯಾನ ಮಾಲಕೆರಾದಪ್ಪು ನೌಕರರನ್ನು ಮಾತೆಲ್ಲ ಕೂಡಾಟಿಗೆ ಒಂಜಿ ಸಂಗಮ ಸಂಭ್ರಮ ಜನ ಪೊರ್ಲ ಕಟ್ಟದ ಲೇಸಿಗೆ ಮಾತೆರೆಲ್ಲ ಮೋಕೆಡೆ ಎದುಕೊನೊಂದು ನಮ್ಮನ ಮಾತ ಮವೈದು ಜಕ್ಕೆಂಡು ಗುಲ್ಲಾದು ಅಮೃತದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗತೆ ಬಾರ್ದಾತ ಬಗತೆ ಬರದಲಕ ಕಾಪುದೀದು ಕಾತೊಂದು ಬತ್ತ ನಂಚಿನ ತುಳುವ ಮನಾಡದ ಮನ್ನದ ಮಾತ ಧರ್ಮ ದೇವರನ್ನ ಸುಗಿತೊಂದು ನಮ್ಮ ಉಳ್ಳಾಲ ಪಂಡ ಇತಿಹಾಸ ಪ್ರಸಿದ್ಧ ಕಡಲ ಪುಡೇಟು ನಮ್ಮ ರುದ್ರಪಾದೆನ್ನೆಲ್ಲ ಹೆಂಚಿನ ಸೋಮನಾಥ ದೇವರಿತ್ತನಂಚಿನ ಊರಿತ್ತಂಡ ಅವು ನಮ್ಮ ಉಳ್ಳಾಲ ಐತಿಹಾಸಿಕ ಸೈಯದ್ ಮದನಿ ದರ್ಗಾ ಇತ್ತನಂಚಿನ ಊರಿತ್ತಂಡ ಅವು ನಮ್ಮ ಉಳ್ಳಾಲ ಶಾಂತಿ ಧಾಮ ಸೈಂಟ್ ಸೆಬೆಸ್ಟಿಯನ್ ಚರ್ಚ್ ಇತ್ತನಂಚಿನ ಊರಿತ್ತಂಡ ನಮ್ಮ ಉಳ್ಳಾಲ ಕಡಲ್ದ ಪುಡೇಡುಪ್ಪನಂಚ ಅಂಚೆತ್ತಿ ಬಾರಿ ಪೆರ್ಮೆದ ಊರು ನಮ್ಮ ಉಳ್ಳಾಲ ಇಂಜಿ ತೊಕ್ಕೊಟ್ಟು ಉಳ್ಳಾಲ ವಲಯದ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘದ ನೆರಳು ನಡಪನಂಚ ಒಂಜಿ ಸಂಗೀತ ಒಂಜಿ ಸಂಗಮ ಸಂಭ್ರಮದ ಕಾರ್ಯಕ್ರಮಗ್ ಈ ಕಾರ್ಯಕ್ರಮ ಬತ್ತಿಂಚಿ ಬಿನ್ನೆರನು ಮೋಕೆಡಿ ಚಾವಡಿಗೆ ಎದುಕೊನೋಡು ಪಣದು ಶ್ರೀ ನಮ್ಮ ರಹೀಂ ಉಚಿಲ್ರ BEM ಶಾಮ್ಯಾನ ಎರೇಂಜರ್ಸ್ದ ಮಾಲಕರಂಚನ ಸಕ್ರಿಯ ಸದಸ್ಯರಾದ ಈ ಒಂಜಿ ಸಂಸ್ಥೆಗೆ ಒಂಜಿ ಹುರುಪಾದ ಬೆನ್ನೆಲಬಾದ ಪನಂಚನ ಎಂಕಲ ಮಾತೆರಲ್ನ ರಹಿಮಕ್ಕ ಪಡೆದೆ ಉಗಾರ್ತೆ ಪನಂಚನ ರಹೀಂ ಉಚಿಲ್ ಮಾತೆರಲ್ನ ಭಿನ್ನಾದಿಗೆಡೆ ಎದುಕೊಂಡು ಪನ ವಿನಂತಿ. ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘ ಉಳ್ಳಾಲ ವಲಯ ಇದರ ಒಂದು ಪ್ರತಿಭಾ ಪುರಸ್ಕಾರ ಮತ್ತು ಹಿರಿಯ ನಾಗರಿಕರಿಗೆ ಸನ್ಮಾನ ಮತ್ತು ನಮ್ಮ ಒಂದು ಸಂಗಮ ಸಂಭ್ರಮ ಈ ದಿವಸದ ಈ ಕಾರ್ಯಕ್ರಮಕ್ಕೆ ಬಂದಂತಹ ಅತಿಥಿಯನ್ನು ಸ್ವಾಗತ ಮಾಡೋದು ನನ್ನ ಒಂದು ಕರ್ತವ್ಯವಾಗಿರುತ್ತದೆ. ಶಾಮಿಯಾನ ಸಂಘಟನೆಗೆ ಒಂದು ದಕ್ಷಿಣ ಕನ್ನಡಕ್ಕೆ ಒಂದು ಹುರುಪು ತಂದಂತಹ ಒಂದು ನಮ್ಮೆಲ್ಲರ ಚಿರಪರಿಚಿತರಾದಂತಹ ಬಾಬು ಕೆ ವಿಟ್ಲ ದಕ್ಷಿಣ ಕನ್ನಡ ಶಾಮಿಯಾನ ಮಾಲಕರ ಸಂಘದ ಅಧ್ಯಕ್ಷರು ಅವರ ದೂರದ ವಿಟ್ಲದಿಂದ ಅತ್ಯಂತ ಪ್ರಯಾಸಪಟ್ಟು ನಮ್ಮ ಎಲ್ಲ ಕಾರ್ಯಕ್ರಮಕ್ಕೆ ಎಲ್ಲ ಸಂದರ್ಭದಲ್ಲಿ ಯಾವ ರಾತ್ರಿ ಯಾವ ಹಗಲು ಎನ್ನದೇ ಅವರು ನಮ್ಮೊಟ್ಟಿಗೆ ನಿಂತು ಇವತ್ತು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಅವರನ್ನು ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇನೆ. ಈ ಕಾರ್ಯಕ್ರಮದ ವೇದಿಕೆ ಉದಿಪನದ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರಿನಚಿನ ಸನ್ಮಾನ್ಯ ಶ್ರೀ ಬಾಬು ಕೆ ವಿ ಮೇರೆಗೆ ಭಾಸ್ಕರ್ ಗಟ್ಟಿ SK ಶಾಮ್ಯಾನ ಬೊಕ್ಕ ಎರೇಂಜರ್ಸ್ದ ಮಾಲಕರಂಚನ ಶ್ರೀಯುತ ಭಾಸ್ಕರ್ ಗಟ್ಟಿ ಮೇರೆ ಶಾಲದ ಗೌರವವನ್ನು ಸಂದಾಯಿತ ಮಲ್ಪಟ್ಟು ಪಂಡ ವಿನಂತಿ. ನಮ್ಮ ಇನ್ನೋರ್ವ ಅತಿಥಿ ನಮ್ಮ
ಮಂಗಳೂರು ಘಟಕದ ಅಧ್ಯಕ್ಷ, ಯುವ ನೇತಾರ ಅಂತ ಹೇಳ್ಬೋದು. ಯಾಕಂತ ಹೇಳಿದ್ರೆ ಅವರು ಕೂಡ ಒಂದು ಶಾಮಿಯಾನಕ್ಕೆ, ಈ ಸಂಘಟನೆಗೆ ಕಟ್ಟಲಿಕ್ಕೆ ಬೆನ್ನೆಲುಬಾದಂತಹ ನನ್ನ ಆತ್ಮೀಯರಾದ ಒಂದು ಮಿತ್ರ, ನಮ್ಮ ಶಾಮಿಯಾನದ ಸಂಘಟನೆಗೆ ಒಂದು ನೇತೃತ್ವ ವಹಿಸಿಕೊಂಡ ಮಂಗಳೂರಿನ ಘಟಕದ ಅಧ್ಯಕ್ಷರು ಯುವರಾಜ್ ಮೂಡುಶೆಡ್ಡಿ ಅವರನ್ನು ಕೂಡ ಈ ಸ್ವಾಗತ ನಾನು ಮಾಡ್ತಾ ಇದ್ದೀನಿ ಕಾರ್ಯಕ್ರಮಕ್ಕೆ. ಈ ಕಾರ್ಯಕ್ರಮದ ಗುರುಕಾಯಮದ ಮಣಿಟ್ಟು ಪುನಚಿನ ಸನ್ಮಾನ್ಯ ಯುವರಾಜ್ ಮೂಡ್ಶೆಡ್ಡಿ ಮೇರೆಗೆ ಸತೀಶ್ ಕೆ ಭಂಡಾರಿ ಮೇರೆ ಶಾಲದ ಗೌರವವನ್ನು ಸಂದಾಯಿತ ಮಲ್ಪಡ್ಬಾರ್ದು ವಿನಂತಿ. ಒಂದು ಕಾಲದಲ್ಲಿ ಬಡತನಕ್ಕೋಸ್ಕರ ಕಿತ್ತಳೆ ಹಣ್ಣನ್ನು ಬುಟ್ಟಿಯಲ್ಲಿ ಮಾರಾಟ ಮಾಡಿ ಮಂಗಳೂರಿನಲ್ಲಿ ಚಿರಪರಿಚಿತರಾದಂತಹ ಒಂದು ಹರೇಕಲ್ ಆಜಬ, ಪದ್ಮಶ್ರೀ ಪ್ರಶಸ್ತಿ ಪಡೆದಂತಹ ಹರೇಕಲ್ ಆಜಬರವರನ್ನು ಕೂಡ ನಾವು ಈ ಸಂದರ್ಭದಲ್ಲಿ ಒಂದು ಸನ್ಮಾನ ಕಾರ್ಯಕ್ರಮ ಇಟ್ಟಿದ್ದೇವೆ. ಈ ಒಂದು ಸಂದರ್ಭದಲ್ಲಿ ಅವರನ್ನು ಕೂಡ ನಾನು ಈ ಸಂಘಟನೆ ವತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಪದ್ಮಶ್ರೀ ಶ್ರೀಯುತ ಹರೇಕಳ ಹಾಜಮ್ಮ ಬೆರೆಗೆ ಪುರ್ಪದ ಗೌರವವನ್ನು ಸಂದಾಯಿತ ಮಲ್ಪಡ್ಬ ವಿನಂತಿ. ಸನ್ಮಾನ್ಯ ಹರೇಕಳ ಹಾಜಬ್ಬ ಬೆರೆಗೆ. ಪ್ರಕೃತಿಯೇ ಸೌಂದರ್ಯ, ಪ್ರಕೃತಿಯೇ ನಮ್ಮ ಬದುಕು. ತೋಟಗಾರಿಕೆ ಇಲಾಖೆಯಲ್ಲಿ ಅತ್ಯಂತ ಉನ್ನತ ಹುದ್ದೆಯನ್ನು ವಹಿಸಿಕೊಂಡಂತಹ ಸಿರಿಲ್ ರಾಬರ್ಟ್ ಡಿಸೋಜಾ ದ್ವಿತೀಯ ದರ್ಜೆ ಸಹಾಯಕರು, ಅವರು ಕೂಡ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಶ್ರೀಯುತ ಸಿರಿಲ್ ರಾಬರ್ಟ್ ಡಿಸೋಜರಿಗೆ UH ಫಾರೂಕ್ ಮಂಚಿಲ ಮೇರೆ ಬದದ ಶಾಲು ಬಕ ಪೂತ ಗೌರವವನ್ನು ಸಂದಾಯ ಮಲ್ಪಡ್ಬ ವಿನಂತಿ. ನಮ್ಮನ್ನು ಸದಾಕಾಲ ನಕ್ಕು ನಗಿಸುವಂತಹ ನನ್ನ ಆತ್ಮೀಯ ಮಿತ್ರರಾದಂತಹ ದಯಾನಂದ ಗಟ್ಟಿ ಪಿಲಿಕೂರು ಅಂತ ಹೇಳುವಾಗ ನಮಗೆ ಅವರ ನೆನಪಾಗ್ತಾ ಇದೆ. ಅವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಶ್ರೀಯುತ ದಯಾನಂದ ಗಟ್ಟಿ ಪಿಲಿಕೂರು ಗಟ್ಟಿ ಸಮಾಜ ಸೇವಾ ಸಂಘದ ಗುರುಕಾರ ಮೇರೆಗೆ ಗಂಗಾಧರ್ ಬದದ ಶಾಲು ಬೊಕ್ಕ ಪೂತ ಗೌರವವನ್ನು ಸಂದಾಯ ಮಲ್ಪಡ್ಬ ವಿನಂತಿ. ಗಂಗಾಧರ್. ಇನ್ನೋರ್ವ ಮುಖ್ಯ ಅತಿಥಿ, ಸದಾಕಾಲ ತನ್ನನ್ನು ತಾನು ಶಾಮಿಯಾನ ಸಂಘಟನೆಯಲ್ಲಿ ತೊಡಗಿಸಿಕೊಂಡಂತಹ ನಿತೀಶ್ ಪೂಜಾರಿ ಜಿಲ್ಲಾ ಕಾರ್ಯದರ್ಶಿ. ಇವರು ರಾತ್ರಿ ಹಗಲು ಎನ್ನದೇ ಒಂದು ಅವರಿಗೆ ಕೊಟ್ಟಂತಹ ಅವರು ಚಟುವಟಿಕೆಯನ್ನು ಸದಾ ನಮ್ಮೊಟ್ಟಿಗೆ ಇದ್ದು ನಮ್ಮೆಲ್ಲ ಬೆನ್ನೆಲುಬಾದಂತಹ ನಿತೀಶ್ ಪೂಜಾರಿ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಾಡ್ತಾ ಇದ್ದೇನೆ. ಶ್ರೀಯುತ ನಿಶಿತ್ ಪೂಜಾರಿ ಮೇರೆಗೆ ನವೀನ್ ಉಳ್ಳಾಲ್ ಬೇರೆ ಶಾಲು ಬೊಕ್ಕ ಪುರ್ಪದ ಗೌರವವನ್ನು ಮಲ್ಪಡ್ಬ ವಿನಂತಿ. ಶ್ರೀಯುತ ನವೀನ್ ಉಳ್ಳಾಲ್. ನಮ್ಮ ಜಿಲ್ಲೆಯಲ್ಲಿ ಯಾವುದೇ ಒಂದು ಕಾರ್ಯಕ್ರಮ ನಡೆದಾಗ ಶಾಮಿಯಾನದ ವತಿಯಿಂದ ಅದರ ಎಲ್ಲ ಲೆಕ್ಕಪತ್ರವನ್ನು ಸರಿ ಸಮಯಕ್ಕೆ ಸರಿಯಾಗಿ ನೋಡಿಕೊಂಡು ಜಿಲ್ಲಾ ಕೋಶಾಧಿಕಾರಿಯಾಗಿ ಕಾರ್ಯನಿರ್ವಹಿಸಿದಂತಹ ನನ್ನ ಆತ್ಮೀಯ ಬಾಲಕೃಷ್ಣ ಕದ್ರಿ ಅವರನ್ನು ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಜಿಲ್ಲಾ ಕೋಶಾಧಿಕಾರಿ ಅಂಚಿನ ಸನ್ಮಾನ್ಯ ಶ್ರೀ ಬಾಲಕೃಷ್ಣ ಕದ್ರಿ ಮೇರೆಗೆ ಇಕ್ಬಾಲ್ ಬತದ ಶಾಲು ಬಕ್ಕ ಪೂತ ಗೌರವವನ್ನು ಸಂದಾಯಿತ ಮಲ್ಪಡ್ಬ ವಿನಂತಿ. ಇಕ್ಬಾಲ್ ಮೊಹಮ್ಮದ್ ಇಕ್ಬಾಲ್. ಈ ಕಾರ್ಯಕ್ರಮದ ನೇರ ಪ್ರಸಾರವನ್ನು ಚಾನಲ್ 9 ಯೂಟ್ಯೂಬು ಫೇಸ್ಬುಕ್ ಬೊಕ್ಕ ನೇರ ಪ್ರಸಾರ ನಮ್ಮ ಈ ಕಾರ್ಯಕ್ರಮ ಉಳ್ಳಲ ತಂದೆ ಜಗತ್ತು ಒರ್ಮೆಲ ನೇರ ಪ್ರಸಾರ ಯೂಟ್ಯೂಬ್ದ ಮೂಲಕ ಫೇಸ್ಬುಕ್ ಮೂಲಕ ಲೈವ್ ನೇರ ಪ್ರಸಾರವನ್ನು ನಮ್ಮ ಮಂಗಳೂರು ಘಟಕದ ಒಂದು ಚುಕ್ಕಾಣಿ ಹಿಡಿದಂತಹ ಪ್ರಥಮ ಗೌರವ ಅಧ್ಯಕ್ಷರು, ಪ್ರಥಮ ನಿಕಟಪೂರ್ವ ಅಧ್ಯಕ್ಷರು ಈಗ ಭಾಳ ಚುರುಕಿನಿಂದ ಭಾಳ ಉತ್ಸಾಹದಿಂದ ಎಲ್ಲರನ್ನೂ ನಗಿಸಿಕೊಂಡು ಸ್ವತಃ ನಗುತ್ತಾ ಇದ್ದಾರೆ. ಅವರನ್ನು ನಾನು ಆತ್ಮೀಯವಾಗಿ ಉಮನಾಥ್ ಸುವರ್ಣ ಅವರನ್ನು ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಶ್ರೀಯುತ ಉಮನಾಥ್ ಸುವರ್ಣರಿಗೆ
ಓರೆಲ್ ಡಿಸೋಜಾ ಮೇರು ಶಾಲು ಬೊಕ್ಕ ಪುರ್ಪದ ಗೌರವನ ಸಂದಾಯಿತ ಮಲ್ಪಡು ಶ್ರೀಯುತ ಉಮಾನಾಥ್ ಸುವರ್ಣರಿಗೆ ಓರೆಲ್ ಡಿಸೋಜಾ. ವಯಸ್ಸು 50 ಕಳೆದರು. ನಮ್ಮದೊಬ್ಬರು ಭಾಳ ನಿಕಟಪೂರ್ವ ಅಧ್ಯಕ್ಷ ಇದ್ದಾರೆ. ಕಳೆದ 2021ರಲ್ಲಿ 22ರಲ್ಲಿ ಕಾರ್ಯಚಟುವಟಿಕೆಯನ್ನು ಮಾಡಿದವರು ನಿಕಟಪೂರ್ವ ಅಧ್ಯಕ್ಷ. 50 ಕಳೆದರು 30ನ ಹುರುಪಿನಲ್ಲಿ ಕೆಲಸ ಮಾಡುವಂತಹ ಒಬ್ಬ ಏಕೈಕ ನಮ್ಮ ನಿಕಟಪೂರ್ವ ಅಧ್ಯಕ್ಷ ಕ್ಲೇವರ್ ಡಿಸೋಜಾ ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಶ್ರೀಯುತ ಕ್ಲೇವರ್ ಡಿಸೋಜರಿಗೆ ರವಿ ಬೆಸ್ಟ್ ನವದುರ್ಗ ಶಾಮ್ಯಾನ ರವಿ ಬೆಸ್ಟ್ ಬೇರೆ ಬರ್ತದ ಶಾಲು ಬೊಕ್ಕ ಪೂತ ಗೌರವವನ್ನು ಕೋರೋಡು ಬಂದ ವಿನಂತಿ. ಸರಿಸುಮಾರು 35 ವರ್ಷಗಳ ಮೊದಲು ಮಂಗಳೂರಿಗೆ ನನಗೆ ಈ ಶಾಮ್ಯಾನದ ವ್ಯವಹಾರ ಗೊತ್ತಿರಲಿಲ್ಲ. ನಾನು ಈಗಷ್ಟೇ ಒಂದು 30 ವರ್ಷ ಆಗ್ಬೋದು. ನನಗಿಂತ ಒಂದು 5 ವರ್ಷ ಮೊದಲು ಸೈಕಲ್ನಲ್ಲಿ ಕುರ್ಚಿಗಳನ್ನು ಮನೆಗೆ ಬಾಡಿಗೆಗೆ ಕೊಂಡುಕೊಂಡು ಹೋಗುವಂಥ ಒಂದು ವ್ಯಕ್ತಿ ಇದ್ದರು, ವಿವಿಯನ್ ಅಂತ. ನಮ್ಮ ವಿವಿಯನ್ ಲೋಬೋ ಅಂತ ವಿವಿಧ ಏರಂಜಸ್ನ ಮಾಲಕರು, ಭಾಳ ಆತ್ಮೀಯರು, ನನ್ನ ಒಂದು ಮಿತ್ರ ಅಥವಾ ನನ್ನ ಬ್ರದರ್ ಅಂತ ನಾನು ಹೇಳ್ತಾ ಇದ್ದೇನೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಶ್ರೀಯುತ ವಿವಿಯನ್ ಲೋಬೋ ಇವರಿಗೆ ಮೇರೆಗೆ ಗಣೇಶ್ ಹನುಮಾನ್ ನಗರ ಕುಂಪಲ ಮೇರೆ ಶಾಲು ಬೊಕ್ಕ ಪುರ್ಪದ ನಮ್ಮ ಇನ್ನೋರ್ವ ಮುಖ್ಯ ಅತಿಥಿ ಕೋಶಾಧಿಕಾರಿ, ಸದಾ ಶಾಮಿಯಾನ ಮಾಲಕರ ಸಂಘಟನೆಯಲ್ಲಿ ಬೆನ್ನೆಲುಬಾಗಿ ರಾತ್ರಿ ಹಗಲು ದುಡಿದಂಥ ಒಂದು ಚುರುಕಿನ ಯುವಕ ಅಂತ ಹೇಳ್ಬೋದು, ಸ್ಟ್ಯಾನಿ ಅಂಚನ್ ಅವರನ್ನು ನಾನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಶ್ರೀಯುತ ಸ್ಟ್ಯಾನಿ ಅಂಚನ್ ಮೇರೆಗೆ ಪ್ರಕಾಶ್ ಬತ್ತದ ಶಾಲು ಬೊಕ್ಕ ಪುರ್ಪದ ಗೌರವ ಸಂದಾಯ ಮಾಡ್ಕೊಂಡು ಬರ್ತೇನೆ. ಪ್ರಕಾಶ್. ಗೌರವ ಉಪಸ್ಥಿತರಾದಂತಹ ನಮ್ಮ ಶಾಮಿಯಾನ, ನಮಗೆಲ್ಲ ಶಾಮಿಯಾನವನ್ನು ನಿರ್ಮಾಣ ಮಾಡಿಕೊಡುವವರಿದ್ದಾರೆ ಇಲ್ಲಿ. ಭಾಳ ಒಳ್ಳೆಯ ವ್ಯಕ್ತಿಗಳು, ಸದಾ ನಮ್ಮೊಟ್ಟಿಗೆ ವ್ಯವಹಾರ ಮಾಡುತ್ತಾ ನಮಗೆ ಸಾಲ ಕೂಡ ಕೊಡ್ತಾರೆ. ಸಂದರ್ಭದಲ್ಲಿ ನಮ್ಮ ಮನೆಗೆ ಮುಟ್ಟಿಸ್ತಾರೆ. 24/7 ಅಂತ ನಾನು ಹೇಳ್ತೇನೆ. ಮೂರು ಜನರನ್ನು ಕೂಡ ಅವರು ನಮ್ಮ ಅಧ್ಯಕ್ಷರ ಕೈಯಿಂದ, ನಮ್ಮ ಜಿಲ್ಲಾಧ್ಯಕ್ಷರ ಕೈಯಿಂದ ಹೂವನ್ನು ತೆಗೆದುಕೊಂಡು ಅವರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಅವ್ರಿಗೆ ನಾವು ಕೂಡ ಬಯಸ್ತಾ ಇದ್ದೇನೆ. ನಮ್ಮ ಮೊದಲನೇದಾಗಿ ಕರಾವಳಿ ಟೆಂಟ್ ಮಾಲಕರಾದಂಥ ಅಬ್ದುಲ್ ರಶೀದ್ ದೇರ್ಲೆಕಟ್ಟೆ ಇವರು ಬಂದು ಅಧ್ಯಕ್ಷರ ಕೈಯಿಂದ ಹೂವನ್ನು ಪಡೆದುಕೊಳ್ಕೋಬೇಕು. ಇನ್ನೋರ್ವ ಮುಖ್ಯ ಅತಿಥಿ MS ಶಾಮಿಯಾನ ಮಾಲಕರಾದ ಲತೀಫರನ್ನು ಕೂಡ ನಾನು ವೇದಿಕೆ ಕರೀತಾ ಇದ್ದೇನೆ. ಅವರು ಕೂಡ ಅಧ್ಯಕ್ಷರ ಕೈಯಿಂದ ಪುಷ್ಪವನ್ನು ಪಡೆದುಕೊಳ್ಬೇಕಾಗಿ ಕೇಳ್ಕೊಳ್ತಾ ಇದ್ದಾನೆ. ಇನ್ನೋರ್ವ ಮಾಲಕ ಕರ್ನಾಟಕ ಟೆಂಟ್ ವರ್ಕ್ಸ್ ಪಂಪೈಲ್ ದೇರ್ಲೆಕಟ್ಟೆ ಫಾರೂಕ್ ಅಂತ, ಅವರು ಕೂಡ ಅಧ್ಯಕ್ಷರ ಕೈಯಿಂದ ಒಂದು ಪುಷ್ಪವನ್ನು ಪಡೆದುಕೊಳ್ಬೇಕಾಗಿ ಕೇಳ್ಕೊಳ್ತಾ ಇದ್ದಾನೆ. ನಾವು ಇಲ್ಲಿ ನಮ್ಮ ಸಂಘಟನೆ ವತಿಯಿಂದ ಇಲ್ಲಿ ಸರ್ಕಾರಿ ಸ್ಕೂಲಲ್ಲಿ ಪಡೆದು ಒಳ್ಳೆಯ ಉತ್ತಮ ಅಂಕವನ್ನು ಪಡೆದಂತಹ ವಿದ್ಯಾರ್ಥಿಗಳನ್ನು ಸ್ವಲ್ಪ ನಾವು ಗುರುತಿಸಿದ್ದೇವೆ. ಅವರು ಕೂಡ ಬಂದಿದ್ದಾರೆ. ಅವರೊಟ್ಟಿಗೆ ಅವರ ತಂದೆ ತಾಯಿಯವರು ಕೂಡ ಬಂದಿದ್ದಾರೆ. ಅವರನ್ನು ಕೂಡ ನಾನು ಭಾಳ ಆದರದಿಂದ ಸ್ವಾಗತ ಮಾಡ್ತೇನೆ. ಯಾಕಂತ ಹೇಳಿದ್ರೆ ಅವರು 5:45 ಬಂದು ಕೂತ್ಕೊಂಡಿದ್ದಾರೆ. ಅದೇ ರೀತಿ ನಮ್ಮ ಉಳ್ಳಾಳ ವಲಯದ ಪ್ರತಿಯೊಂದು ಶಾಮಿಯಾನ ಮಾಲಕರನ್ನು ಮತ್ತು ಅವರೊಟ್ಟಿಗೆ ಕೆಲಸ ಮಾಡುವ ನಮ್ಮ ಸಂಘಟಿಗರು ಅಂತ ಹೇಳ್ತೇನೆ. ನಾನು ಯಾವಾಗಲೂ ಕೆಲಸದವರು ಅಂತ ಹೇಳೋದಿಲ್ಲ, ನಮ್ಮೊಟ್ಟಿಗೆ ವರ್ಕ್ ಮಾಡುವವರು ಅಂತ ನಮ್ಮ ಸ್ಟಾಫ್, ಅವರನ್ನು ಕೂಡ ನಾನು ಆದರಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನನ್ನ ಮಾಧ್ಯಮ ಮಿತ್ರರನ್ನು ಕೂಡ ನಾನು ಆದರಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ.
ನಮ್ಮ ಗಟ್ಟಿ ಸಮಾಜ ಹಾಲ್ನ ಇದರ ಒಂದು ನಮ್ಮ ಮ್ಯಾನೇಜರ್ ಇದ್ದಾರೆ, ಅವರು ಕೂಡ ಈ ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನು ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ವಹಿಸ್ತಾ ನನ್ನ ಸ್ವಾಗತ ಭಾಷಣವನ್ನು ಮುಕ್ತಾಯಗೊಳಿಸ್ತೇನೆ. ಜೈ ಹಿಂದ್, ಜೈ ಭಾರತ್ ಮಾತೆ. ಈತು ಶೋಕು ಪಾತಿರು ನೀಯೇ ತುಗಿನಿ ದಯಪಂಡ ಸಭೆ ಟಿಯಪಲ ಪಾತಿರು ನ ಸಭೆ ಲೇಸಿಡ್ ಪಾತಿರ್ತಿ ಜನಿತ ಕಾರ್ಯಕ್ರಮದ ಬಾತಿನೆಲ್ಲ ಅರ್ತಿ ಪಿರಿತು ಪೊರ್ಲು ಪೊಲಿಕೆಡು ಈ ಕಾರ್ಯಕ್ರಮಕ್ಕೆ ಆರು ಎದುಕೊಂಡೇರು. ಕಾಡದ ರಾಜ ಸಿಂಹ ಬತ್ತಿ ಸಾದಿನ ಪಿರಮಗಿರು ತೂಪುಂಡಿಗೆ ಅಚ್ಚನೆ ಶಾಮ್ಯಾನ ಮಾಲಕರ ಸಂಘ ಯೋಜಿ ಸ್ಥಾಪನೆ ಆಯ್ನೆಡ್ದಿಂಚಿ ಇಡೆಮುಟ್ಟ ವಾರೀತಿದ ಒಂಜಿ ಸಕಾಯ ಸಹಕಾರದ ಒಟ್ಟಿಗೂ ತನ್ಕಲ್ನ ಸೇವೆಯನ್ನು ತನ್ಕಲ್ನ ಕರ್ತವ್ಯನ ಎಂಚ ಸಮಾಜದ ನಿರ್ವಹಣೆ ಮಲ್ತೊಂದುಲ್ಲೇರು ಪನ್ಪುನಂಚನ ಪಾತರಕತೆದ ಒಂಜಿ ಪ್ರಸ್ತಾವನದ ಮದಿಪುನು ನಿಖಲ ದುಂಬುದಿಯರುಲ್ಲೇರು ಕ್ಲೇವರ್ ಡಿಸೋಜರು ಮಾಜಿ ಪೂರ್ವ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ. ವೇದಿಕೆಡಿತ್ತಿನ ಮಾತಾ ಬಿನ್ನೆರೆಗೆ ನಮಸ್ಕಾರ ಮಲ್ತೊಂದು ಅಂಚನೆ ಎದುರುಡಿತ್ತಿನ ಬಿನ್ನೆರೆಗ್ಲ ನಮಸ್ಕಾರ ಮಲ್ತೊಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ಶಾಮ್ಯಾನ ವ್ಯವಹಾರ ಪಂಡ ಎಂಕಲೊಂಜಿ 10 ವರ್ಷದ ದುಂಬು ಒಂಜಿ ಶಾಮ್ಯಾನದ ದನಿನ್ ತೂಂಡ ಕುಡೊಂಜಿ ಶಾಮ್ಯಾನದ ಆ ಒಂದಿನ ಒಂಜಿ ಪರಿಸ್ಥಿತಿದ ಉಪ್ಪುನಾಗ 2017 ನವಂಬರ್ 15 ಟೌನ್ ಹಾಲುಡು ಎಂಗನ ಮಂಗಳೂರು ಘಟಕನ ಎಂಗ್ಲ ಪ್ರಾರಂಭ ಮಲ್ತ ಶಾಮನದಾಗಲ ಒಟ್ಟಿಗೆ ಸೇರೋಡು ಒಟ್ಟಿಗೆ ಉಪ್ಪೋಡು ಎಂಗ್ಲಿನ ಅಗತ್ಯತೆಗೆ ಬೇತೆ ಬೇತೆ ಸರ್ಕಾರ ಸವಲತ್ತು ತಿಕ್ಕೆರೆ ಎಂಗ್ಲಿನ ಬೇಲೆದಗ್ಲೆ ಕೆಲವು ಫೆಸಿಲಿಟೀಸ್ ತಿಕ್ಕೆರೆ ದನಿನಕ್ಲಿನ ಕೆಲವು ಪ್ರಾಬ್ಲಮ್ಸ್ ಉಂಟು ಅವೇನು ಮಾತ ನಿಭಾಯಿಸರೆ ಬೋಡಾದು ಇನ್ನೊಂದು ಸಂಘಟನೆ ಸ್ಟಾರ್ಟ್ ಆಣ. ಈ ಸಂಘಟನೆಗೆ ಸ್ಟಾರ್ಟ್ ಆಗಿರೋ ಒಂಜಿ ಮೂಲ ವ್ಯಕ್ತಿ ಉಲ್ಲೇರು ಆರು ಎಂಗ್ಲಿನ ಜಿಲ್ಲಾಧ್ಯಕ್ಷ ಆಯ್ರಾನ ವಿಟ್ಲದ ಬಾಬು KV. ಪ್ರತಿ ಒಂಜಿ ಸಭೆಗೆ ಕರಿನ 5 ವರ್ಷದ್ದು ವಾರೋಗೆ ಅಟ್ಲೀಸ್ಟ್ ಒಂಜಿ ಸರ್ತಿ ಆಂಡಲ ಕುಡ್ಲಾಗ ಬರ್ತದೆ ಎಂಗ್ಲಿನ ಬೆರಿ ಬರ್ತದೆ ಸಂಘಟನೆ ಆವೋಡು ಸಂಘಟನೆದ ದಾಯಗ ಅಗತ್ಯತೆ ಉಂಡು ಪಂತಿನ ಒಂಜಿ ವಿಷಯೋಡು ಎಂಕ್ಲೆಗೆ ತೆರಿಪಾದು ಇನ್ನೇನೊಂಜಿ 6 ಪೊರ್ಲುಡು ಸ್ಟಾರ್ಟ್ ಮಲ್ದೇರು. ಇನ್ನು ಮುಟ್ಟ ಆಜಿನುತ್ತ ಐವ ಶಾಮಿನದ ದಣಿನಕಲು ಒಂಜೇ ಸೂರುಡು ಉಲ್ಲ ಪಂಡ್ರೆ ಎಂಗ್ಲೆಗೆ ಮಸ್ತ್ ಖುಷಿಯ ಒಂದುಂಡು. ಮಂಗಳೂರು ಮೂಡಬಿದ್ರೆ ಬಂಟ್ವಾಳ ಬಕ್ಕ ಬೆಳ್ತಂಗಡಿ ಪನ್ಪುನ 4 ಘಟಕ ಕರಿನ 5 ವರ್ಷದ್ದು ಇತ್ತಂಡು ಈ ವರ್ಷಗೂ ಹೊಸತ್ತಾದ ವಿಟ್ಲ ಬಕ್ಕ ಕಡಬ ಸೇರ್ಪಡೆ ಆತನು ಅವಲ ಎಂಗ್ಲೆಗೆ ಒಂಜಿ ಭಾರಿ ಒಂಜಿ ಖುಷಿತ ವಿಷಯ. ಎಂಗ್ಲಿನ ಕುಡ್ಲ ಘಟಕದ ವಿಷಯದ ಪನೋಡ ಅಂಡ 250 ಮೆಂಬರ್ಸ್ನ ಉಪ್ಪುನ 250 ಶಾಮನದ ದನಿನಕಲು ಉಪ್ಪುನ ಮುಟ್ಟ 1,500 ಮುಟ್ಟ ಎಂಕ್ಲೆನೊಟ್ಟಿಗೆ ಬೆನ್ಪುನಕಲು ಅಕಲು ಉಪ್ಪುನ ಒಂಜಿ ಭಾರಿ ಮಲ್ಲ ಒಂಜಿ ಘಟಕ ಎಂಕ್ಲೆನ ಕುಡ್ಲದ ಐಕ್ ಅವೇನು ಸ್ಟಾರ್ಟ್ ಮಲ್ಪೆರೆ ಆಣಿ ಒಂಜಿ ಬಂಗದ ಬೇಲೆನ ಕೈಪತ್ತಿನಾರು ಬಂಡ ಎಂಕ್ಲೆನ ಭಾರಿ ಒಂಜಿ ಮೋಕೆದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಉಮ್ಮನಾಥ್ ಸುವರ್ಣೀರ್ ಇನ್ನು ಯಾರು ವೇದಿಕೆಡುಲ್ಲೇರು ಅಂಚನೆ ಅರ್ನ ಬೆರಿಕೆ ಯುವರಾಜ್ ಮೂಡ್ಶೆಡ್ಡೆ ಇತ್ತೆದ ಅಧ್ಯಕ್ಷರಾದುಲ್ಲೇರು ಬಕೊಂಜಿ ಎಂಗ್ಲೆಗೆ ಬಾರಿ ಒಂಜಿ ಮಲ್ಲ ಖುಷಿತ ವಿಷಯನ ಬಂಡ ಜಿಲ್ಲೆಗೆ ಎಂಗ್ಲೆನ ಕುಡ್ಲಡ್ದೆ ರಡ್ಡು ಬಾರಿ ಮಲ್ಲ ಒಂಜಿ ಪೋಸ್ಟ್ ದಿಕ್ಕದಂಡು ಎಂಗ್ಲೆನ ನಿಶಿತ್ ಪೂಜಾರಿಲ್ಲ ಬಾಲಕೃಷ್ಣ ಸರ್ಲ ಆರು ಸಂಘಟನಾ ಕಾರ್ಯದರ್ಶಿ ಆರು ಪ್ರಧಾನ ಕಾರ್ಯದರ್ಶಿ ಆದುಲ್ಲೇರು ನಿಶಿತ್ ಸರ್ ಅಂಚನೆ ಬಾಲಕೃಷ್ಣ ಸರ್ ಲೆಕ್ಕಾಧಿಕಾರಿ ಆದುಲ್ಲೇರು ಜಿಲ್ಲೆಗೆ ಅಂಚನೆ ಉಳ್ಳಾಲ ವಲಯ ಒಂಜಿ 2 ವರ್ಷಡು 2 ವರ್ಷದ ದುಂಬು ಬಾರಿ ಒಂಜಿ ವೀಕಿತ್ತಿನ ಒಂಜಿ ವಲಯ ಬಂದು ಪಣೋಲಿ ಆಂಡಲ ಇನ್ನಿ ಒಂಜಿ ಕುಡ್ಲದ ಇಡೀ ಘಟಕಗೆ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪುನಂಚಿನ ನೆಕ್ ಮೇಯ್ನ್ ಬೆರಿಸಾಯವಾದ ಇತ್ತಿನಗಲು ಸುರುಕಾದು ರಹೀಂ ಸರ್ ಅಂಚನೆ ಇತ್ತೆ ಭಾಸ್ಕರ್ ಸರ್ ಉಲ್ಲೇರು ಬಕ ಇತ್ತೆ ಪ್ರೆಸೆಂಟ್ ಪ್ರಶಾಂತ್ ಸರ್ ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೇರು ಅಂಚನೆ ತೊಕ್ಕೊಟ್ಟು ವಲಯ ನವೀನ್ ಉಳ್ಳಾಲ್ ಉಲ್ಲೇರು ಫಾರೂಕ್ ಉಲ್ಲೇರು ಸುಕೇಶ್ ಚಂದ್ರಾಸ್ ಕುತ್ತಾರ್ ಉಲ್ಲೇರು ಕುಡಲ ಪಾಕ ಜನ ಉಲ್ಲೇರು ಮಸ್ತ್ ಬೆರಿಕೊರ್ದು ಎಂಗ್ಲೆನೊಟ್ಟಿಗೆ ಬೇಲೆ ಮಲ್ತೊಂದುಲ್ಲೇರು ಸಂಘಟನೆಯನ್ನು ಎದುರ್ಕೊಣೇರೆ ಸಹಾಯ ಮಲ್ತೊಂದುಲ್ಲೇರು ಒಂಜಿ 3 ತಿಂಗಳು ಬೇತೆ ವಲಯೋಡು ಇಂಚಿನ ಒಂಜಿ ಮೀಟಿಂಗ್ಸ್ ನಮ್ಮ ಮಲ್ತೊಂದುಲ್ಲ ಇಂಚಿನ ಒಂಜಿ ಪ್ರೋಗ್ರಾಮ್ಸ್ ನಮ್ಮ ಮಲ್ತೊಂದುಲ್ಲ
ಎಡ್ಡೆಡು ಸಂಘಟನೆ ಎದುರುಬೋಡು ಬಂದು ನನ್ನ ಎದುರುಗ್ಲ ಈ ಒಂಜಿ ಸಂಘಟನೆ ಬಾರಿ ಒಂಜಿ ಪೊರ್ಲುಡು ಪೋವಾಡು ಬಂದು ಆಶಿಸಂದು ಯಾನು ರಡ್ಡು ಎನ್ನ ಪಾತಿರನು ಮುಗಿಪವೆ. ಥ್ಯಾಂಕ್ ಯು. ಸಂಕ್ಷಿಪ್ತವಾದ ಈ ಕಾರ್ಯಕ್ರಮದ ಬಗ್ಗೆ ತನ್ನ ಪ್ರಸ್ತಾವದ ಪಾತ್ರ ತುಂಬುದಿನಂಚಿನ ಶ್ರೀಮತ ಕ್ಲೇವರ್ ಡಿಸೋಜರಿಗೆ ಸೊಲ್ಮೆಲ್ ಸಂದ ಬಂದು ಈ ಕಾರ್ಯಕ್ರಮದ ಮುಖ್ಯ ಭಿನ್ನಾದಿಗೆದ ಮಾನಾದಿಗೆಗೆ ವೇದಿಕೆಗೆ ಆಹ್ವಾನ ಮಂತಂದುಲ್ಲ ಶ್ರೀಯುತ ಸತೀಶ್ ಕುಂಪಾಲ್ರೇನೆ ನಮ್ಮ ಸಂಘದ ಪದಾಧಿಕಾರಿಗಳು ವೇದಿಕೆಗೆ ಆಹ್ವಾನ ಮಾಡ್ಕೊಂಡು ಬರಬೇಕು. ಸತೀಶ್ ಕುಂಪಾಲ್ರೇನೆ ಮಿತ್ತ ಚವಾಡಿಗೆ ಮಾತೆರೆಲ್ಲ ಪ್ರೀತಿಯಲ್ಲಿ ಎದುಕೊರಂದಿಲ್ಲ. ಅಂಚನೆ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಕಾರ್ಯದರ್ಶಿ ಕುಂಪಲ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಆಯ್ನಂಚಿನ ರಾಜಕೀಯ ಯುವ ನಾಯಕ ಆಯ್ನಂಚಿನ ಶ್ರೀಯುತ ಸತೀಶ್ ಕುಂಪಲ್ರು ತೊಕ್ಕೊಟ್ಟು ಉಲ್ಲಾಲ ವಲಯದ ಶಾಮ್ಯಾನದ ಒಂಜಿ ಮಾಲಕೇರು ಪೂರೆಲ್ಲ ಅರೆಗೆ ಪರಿಚಯ ದಯಬಂಡ ಪ್ರತಿನಿತ್ಯಲ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದು ಪುನಾರು ಪ್ರತಿನಿತ್ಯಲ ದಿನನಿತ್ಯಲ ಕಾರ್ಯಕ್ರಮ ಅಂಚನೆ ಹತ್ರ ಶಾಮ್ಯಾನದಕ್ಕಲು ಚಾಯರದಕ್ಕಲು ಬೋರ್ಡ್ ಅಂಚನೆ ಹತ್ರ ಪ್ರತಿ ನಮ್ಮ ಈ ಒಂಜಿ ಉಳ್ಳಾಲ ವಲಯದ ಎಲ್ಪ ಸದಸ್ಯರು ಸದಸ್ಯರೆಲ್ಲ ಪೊಲ ಬಿತ್ತನಾರು ಶ್ರೀಯುತ ಸತೀಶ್ ಕುಂಪಲ ಬಂದರೆ ಬಾರಿ ಪೆರ್ಮೆ ಹಾಕೊಂಡು ಇಂಚಿತ್ತಿ ಅತಿಥಿ ಸ್ಥಾನದ ಮಾನಾದಿಗಡಿ ವೇದಿಕೆಗೆ ಎದುಕೊಂಡೊಂದು ಅರೆಲ್ಲ ಈ ಸಂದರ್ಭಡು ನಮ್ಮ ಚಂದ್ರಶೇಖರ್ ಬತ್ತದ ಗೌರವದ ಶಾಲು ಪಕ್ಕ ಪುರ್ಪನ್ ಗೌರವ ಸಂದಾಯ ಮಲ್ಪಡು ಪನ್ನು ವಿನಂತಿ ಮನ್ಪಂದಿಲ್ಲ ಶ್ರೀಯುತ ಸತೀಶ್ ಕುಂಪಲ್ರಿ ಬಂದಲೇ. ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ತೊಕ್ಕೊಟ್ಟು ಉಳ್ಳಾಲ ವಲಯದ ಯೋಜಿ ಪೊರ್ಲಕಂಠದ ಸಂಗಮ ಸಂಭ್ರಮ 2023 ಕಾರ್ಯಕ್ರಮನ ಬುಲ್ಪು ಅರ್ಲವನ ಮೂಲಕ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ಪನಂಚಿನ ಪೊರ್ತುಗಳಿಗೆ ನಮ್ಮನ ಸೂರ್ಯ ಕಂತಿ ನಡೆದು ಬಕ್ಕ ನಮಕ್ ಮಾತ್ರೆಗಳ ಪೋಡಿಗೆ ಆಪುಂಡಿಗೆ ಅಪಗ ಒಂಜಿ ತಿಬಿಲೆ ಪನ್ಪುಗೆ ನಿನೆದೀಪ ಪನ್ಪುಂಡಿಗೆ ನಿಖಿಲ ಪಿರವು ಯಾನುಲ್ಲೆ ಅಂದ ಒಂಜಿ ಬೊಲ್ಪು ಪನ್ಪುಡಿಗೆ ಅಂಚನೆ ನಮನ ಬಿರವಡು ಶಾಮ್ಯಾನ ಮಾಲಕರ ಸಂಘದ ಒಂಜಿ ಎಡ್ಡೆಪುಗು ಪಡೆದು ಈ ಕಾರ್ಯಕ್ರಮ ಅಟ್ಟನೆ ಮಲ್ತ ಅಂಚಿತೆ ತುಡರ್ ಅರ್ಲವನ ಮೂಲಕ ಜಾನಾದಿಗೆಡೆ ಪುನಚನ ನಿನೆ ತುಡರ್ ಅರ್ಲವನ ಮೂಲಕ ಈ ಶುಭ ಕಾರ್ಯಕ್ರಮದ ಸಂಗಮ ಸಂಭ್ರಮ ಕಾರ್ಯಕ್ರಮದ ಶುಭ ಆರಂಭ ಕೋರ್ಡು ಪಡೆದು ಈ ಕಾರ್ಯಕ್ರಮದ ಉದಿಪನ ಬತ್ತು ಸೇರ್ನಚನ ಶ್ರೀ ಬಾಬು ಕೆವಿ ಬೊಕ್ಕ ವೇದಿಕೆ ಆಸೀನ್ ರೈನಚನ ಮಾತಾ ಮಿನ್ನಾದಿಗೆದ ಮಾನಾದಿಗೆದ ಗಣ್ಯರ್ನಕ್ಲ ಕೈ ಸೇರಿಗಡೆ ಇದೀಗ ಈತ ಉದಿಪನದ ಕಾರ್ಯಕ್ರಮ ಪನ್ಪುನಚನ ಕವಿ ಪಾತಿರದ ಲಕನೆ ಈತ ನಮನ ದುಂಬು ಯೋಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘದ ಉದಿಪನ ಸಂಗಮ ಸಂಕ್ರಮದ ಉದಿಪನದ ಕಾರ್ಯಕ್ರಮ ನಿಖಲ ದುಂಬು ಇದೀಗ ಉದ್ಘಾಟನಾ ಸಮಾರಂಭ ವೇದಿಕೆಯಲ್ಲಿರುವ ಗಣ್ಯರಿಂದ ನಡೀತಾ ಇದೆ. ತೊಕ್ಕೊಟ್ಟು ಉಳ್ಳಾಲ ವಲಯದ ಮಾತ ಸದಸ್ಯರು ಬಕ ಐಟಿ ಕೆಲಸ ಮಲ್ಪನಂಚಿನ ಕಾರ್ಮಿಕ ವರ್ಗ ಮಾತೇರ್ನಲ ಕೂಡಾಟಿಗೆದ ಸಂಗೀತ ರಸಸಂಜೆ ಇತ್ತೆ ನಡೆತದು ಐದೊಟ್ಟಿಗೂ ಜೋಕ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಹಿರಿಯ ಸದಸ್ಯರಿಗೆ ಸನ್ಮಾನ ಸಂಗಮ ಸಂಭ್ರಮ ಮಲ್ಪನಂಚಿನ ಯೋಜಿ ಪೊರ್ಲಕಂಠದ ಕಾರ್ಯಕ್ರಮನ ನಮನ ಸೇರಿಗೆದ ಅತಿಥಿ ನಗಲ ಸೇರಿಗೆಗೆ ಉದಿಪನ ಆಪುನಂಚನ ಪೊರ್ತು ಕಡಲ್ಡು ಪುಟ್ಟುಣಿಗೆ ಗಾಳಿ ಉಡಲ್ಡು ಪುಟ್ಟೊಡಿಗೆ ಜ್ಞಾನ ನಮನೆ ಮಾತೆಲ್ಲ ಉಡಲ್ಡು ಎಡ್ಡೆಪ್ಪುದ ಜ್ಞಾನ ಪುಟ್ಟಾಡು ಪನ್ಪುನಂಚನ ಆಶಯನು ವ್ಯಕ್ತಪಡಿಸೊಂದು ಈ ಕಾರ್ಯಕ್ರಮ ಪೊರ್ಲುಡೆ ಉದಿಪನ ಆತಂಡು ವೇದಿಕೆ ನಿತ್ತನ ಮಾತ ಬಿನ್ನೆರೆ ಸೇರಿನಂಚನ ಪೂರ ವೃತ್ತಿ ಬಾಂಧವ್ಯರೆ ಅಂಚನೆ ಒಟ್ಟಿಗೆ ಬೆನ್ಪುಣ ನಮ್ಮ ಜವಣರೆ ಅವೇ ರೀತಿ ಇನಿ ಕಲ್ಪುಣ ಜೋಕ್ಲಿಗೆ ಶಾಮ್ಯಾನದ ನಮ್ಮ ಜವಣರುವಂಥ ವ್ಯವಸ್ಥೆ ದೇತನ ಬತ್ತನ ಸ್ಕಾಲರ್ಶಿಪ್ ಇದ್ದ ಜೋಕ್ಲೆ ಅಂಚನೆ ಅಕ್ಲ ಪೂರ ಇರ್ಲಲ್ದಕ್ಲೆ ಮಾಧ್ಯಮ ಮಿತ್ರರೇ ಮಾತರೆಗಳ ನಮಸ್ಕಾರ ಮಣ್ಣೊಂದು ಸುರುಕಾದ ಭಾರಿ ಖುಷಿಯಾಗುಂಡು ನಮ್ಮ ಶಾಮ್ಯಾನ ಮಾಲಕರ್ನ ಸಂಘಟನೆದ ಬಗ್ಗೆ ಅವಲ ಕುಡ್ಲದ ಬಗ್ಗೆ ಯಾಕಂದ್ರೆ ಪಂಡೇರು ಸುಮಾರು ಎಂಕ್ಲ ಆಜುನದು ಜನ ಸದಸ್ಯರಿತನ ಸಂಘಟನೆ ಆಜುನ ಜನ ಸಂಘಟನೆ ಮುಖ್ಯವಾದ ಐಟ್ ಅರ್ಧ ಭಾಗ ಕುಡ್ಲನೆ ಉಂಡು 250 ಮುಟ್ಟ ಸದಸ್ಯರು ಮಂಡ ಎಲ್ಲಿಯ ವಿಷಯ ಕುಡ್ಲನೆ ಉಂಡು
ಐಟ್ಲ 250 ಸದಸ್ಯರನ್ನು ಒಟ್ಟಾದ ಒಂಜಿ ಪತ್ತೊಂದು ಪೋಪುಣ ಈ ವಲಯ ಮಂತೊಂದು ಸಂಘಟನೆ ಮನ್ಪುಣ ವಿಟ್ಲದ ನಮ್ಮ ಕುಡ್ಲದ ಮೂಜಿ ಪುಡೆಟ್ಲ ಒಂಜಿ ಪುಡೆಕ್ಕೆ ಬತ್ತಂಡ ರೈಮಾಕ ಬುಕ್ಕೊಂಜಿಗೆ ಪುಡೆಟ್ಟೆ ಬತ್ತಂಡ ನಮ್ಮ ಪೀಟರ್ ಒಂಜಿ ಪುಡೆಟ್ಟು ಉಳ್ಳೇರು ಅವೇ ರೀತಿ ಮಧ್ಯಭಾಗವು ಬತ್ತಂಡ ಎಂಕ್ಲ ಮಾತ ಸದಸ್ಯರು ಒಟ್ಟಾಪೇರು ಅವೇ ರೀತಿ ಈ ಹಾಲ್ಡ್ ಮೂಜಿನೇ ಕಾರ್ಯಕ್ರಮಕ್ಕೆ ಅನ್ನು ಬರೋದಿಲ್ಲ ಮೂಜಿನೇ ಸಲತ್ತ ಮುಳ್ಳು ನಮ್ಮ ಶಾಮ್ಯಂದಕ್ಲ ಕಾರ್ಯಕ್ರಮ ಒಂದುಂಡು ಯಾಕಡೆ 10 ವರ್ಷ ದುಂಬು ಇತ್ತಂಡ 10 ವರ್ಷ ದುಂಬು ಅಂಚುಂಡು ಇಂಚುಂಡು ಮೋಣೆ ಪಣ್ಣೊಂದಿತ್ತೇರು ವೇದಿಕೆ ರಾಜಕೀಯದಕ್ಕೆಲ್ಲ ಉಳ್ಳೇರು ಬೇಜಾರ ಮನ್ಪೊಡ್ಚಿ ಅವೇ 5 ವರ್ಷ ದುಂಬು ಏತ ಕಾರ್ಯಕ್ರಮಗಳು ಒರಿಯಾಡ ಪಂಡದು ಆಗೊಂತ ಬಾಕಿ ಇದು ಬುಕ್ಕೊಂಜಿಕ್ಕೆ ಪೋಂತೇರು ಅತಂಡ ಆಯ ಗೊತ್ತಿದ್ದನೆ ಆ ಯಾತೆ ಮಂತಾರೆ ಯಾನು ಕಡಿಮೆ ಅನ್ಪೆ ನನ್ನ ಶಾಮ್ಯಂದ ಪೋಂತೆ ಇತ್ತೆ ಮಾತೆಲ್ಲ ತೆರಿಯೋಲ್ಲೆ ಅವೇ ಅಂಚಿನ ಅವೇ ಕಾರ್ಯಕ್ರಮ ಯಾರು ಸಾಧ್ಯ ಇಚ್ಚಿ ದಾಂಡ ಒರಿಯಾನ ಎಂಕ್ಲ ಸಂಘಟನೆ ಗೊತ್ತಮ್ಮ ಆಯ ಕರಿ ವರ್ಷ ಬಾಕಿ ಮರ ಆಯನ ಕೆಲಸ ಈ ಮನ್ಪೊರ್ಚಿ ಅತನ ನಮ್ಮ ರೇಟ್ ಒಂಜಿ ಸ್ಟ್ಯಾಂಡರ್ಡ್ ರೇಟ್ ದೀತ ಏರೆಲ್ಲ ದೋಚುನ ರೀತಿಡತ್ತು ನಮ್ಮ ಜವಣರಿಗೆ ಬೆನ್ನಾಗ ಹಾಕ್ಲಿಕ್ಕೆ ಒಂಜಿ ತೆಲಿಪರ್ಪುಣ ವ್ಯವಸ್ಥೆಯನ್ನು ಸರಿಯಾದ ಕೊರಡು ದಂಡ ಐಕ್ಯಕ್ಕೆ ನಮ್ಮ ಮೌಲ್ಯದ ಕೊಡಾಪುಂಡೆ ಐಕ್ಕೋಸ್ಕರ ಒಂಜಿ ರೇಟ್ ದೀತ ಆ ರೇಟ್ ಏರ್ಲ ಕಡಿಮೆ ಮನ್ಪಂದೆ ಒಂಜಿ ಅಡ್ಜಸ್ಟ್ಮೆಂಟ್ ಬೋರ್ಡು ಅವತ್ತನ 10 ವರ್ಷದ 2 ವರ್ಷದ 3 ವರ್ಷ ಉರಿಯ ಮಂತಂದ್ರೆ ಆಗಿ ಏತು ಕೊರ್ನಲ್ಲ ನಮ್ಮ ಯೂನಿಯನ್ಗೆ ಏನೊಜ್ಜಿ ದಂಡ ಮಾಮೂಲಿ ಅಲ್ಪ ಮನ್ಪುಣೆ ದುಂಬು 10 ಸಾವಿರ ಕೊಡ್ದಿತ್ತರ ದುಂಬುದ ಪುಸ್ತಕ ತುಪ್ಪೇರು ಕರೆ ಸದ್ಯಕ್ಕೆ 10 ಮರ ಕೊಡ್ತಾರೆ 500 ಸೇರ್ಸಬೆ ಐಕೆ ಎಂಕ್ಲ ದಾಲ ಏರ್ಲಾಡೆ ತಡೆ ಮನ್ಪುಜರು ಕೊಟೇಶನ್ ಒಂದು ಕೇನೇರ ಪೋಂಡ ಮಾಡ್ತಾರ ಯೂನಿಯನ್ ರೇಟ್ ಪಾಡೋಡೆ ಆ ಕೊಟೇಶನ್ 16,000 ಬಿಲ್ ಆಪಡೆ ಕೊಟೇಶನ್ ಪ್ರಕಾರ 30,000 ಬಿಲ್ ಇರಲಾರು ಐಕೆ ಬುಕ್ಕ ಅಕ್ಲು ಎಂಚ ಪಾತ್ರಲ್ಲ ಇನ್ನು ಬುಕ್ಕ ದುಮ್ಮದ ರೇಟ್ ಕೊಂಡಿರೋ ಸಾಧ್ಯತೆ ಆ 30,000ನೇ ಮುಂದುವರಿಯುಳ್ಳು ಆ ರೀತಿಯ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಮಕ್ಕಳು ಬತ್ತಿರ್ದವನು ಯಾರು ಭಾರಿ ಖುಷಿ ಹೊಂದಿತ್ತನು ಇದಕ್ಕೆ ಮೂಲ ಕಾರಣಲ್ಲ ಒಂಜಿ ಸರ್ಕಾರ ಇಂಕಪ್ಪ ಬಾಕಿ ಮಂತನ ಇಟ್ಲಾಡು ಒಂಜಿ ಓಲು ಪೊಂಡಲ ಪಣ್ಣೊಂದಿಲ್ಲ ರಾಜ್ಯ ಮಟ್ಟದ ಯುವಜನ ಮೇಲ ಮಂತ್ರೇಟ್ ಕಾಸು ಬಾಕಿ ನಾವು ಆ ರೀತಿಯಲ್ಲಿ ಏನು ವಸೂಲು ಅನ್ಪೇರ ಆಯ್ದು ಅನ್ಪುಣ ಬೇಜಾರಡಿ ಸಂಘಟನೆ ನಮ್ಮ ಪೂರ ಒಟ್ಟಾಂಡ ದಾನ್ಯಾವ್ದು ಅನ್ಪುಣ ದೃಷ್ಟಿ ಬಿದಾರ್ದನೆ ಐಕೆ ಪೂರ ಕಾರಣ ನಮ್ಮ ಸದಸ್ಯರು ಬಾಬು ಉರಿಯತ್ತು ವಿಟ್ಲರ್ದು ಸ್ಟಾರ್ಟ್ ಮಾಡ್ತಾನೆ ಆದಿಪ್ಪು ಐಕೆ ಒಂಚೂರು ಟೈಮ್ ಕೊರ್ನೆ ಆದಿಪ್ಪು ಅಣ್ಣ ಮೆಕ್ಕಲು ಪೂರ ಸೇರಿರ್ದಾತು ಮಾತ್ರ ಒಟ್ಟಾಯಿನ ನಂಗೆ ಸಂಘಟನೆ ಬೋರ್ಡು ನಾನು ನಡೆದದ್ದು ಇದು ಗಟ್ಟಿಯಾರ ಕಾರಣ ನನ್ನಲಾತೆ ಜವಣರೆ ಒಂಜಿ ವಿಷಯ ನಂಗೆ ಬೇಜಾರಾದಿಪ್ಪು ಅಂಚೆ ಇಂಚ ಒರಿಯಾಗ ಆಗ ಬಡದು ನಮ್ಮ ಬದುಕುಣೆ ಆಯ್ತು ನಂಗೋಸ್ಕರ ನಾವು ಬದುಕುಣ ಆಂಡ ನಮ್ಮ ಜೀವನ ಶಾಶ್ವತ ಆಯ್ತು ಮಂತನ ಬೇಲೆ ಮಾತ್ರ ಶಾಶ್ವತ ನಮ್ಮ ಈ ವ್ಯವಸ್ಥೆಯನ್ನು ಸರಿ ಮಂತೊಂದು ಪೋಂಡು ನಂಡ ನನಾತ ನಮ್ಮ ಸಂಘಟನೆ ಬೆಳೆವು ನನಾತು ಇಂಚಿನ ಏರು ಅಜಬ್ಬರ್ನ ಬಗ್ಗೆ ಒಂಜಿ ಪಾತ್ರ ಮಾಡೋದು ಆರು ಇಂಕೊಂಚು ಸ್ಫೂರ್ತಿ ಆತೇರು ನಾನು ಆ ವೇದಿಕೆಲ್ಲ ಇನ್ನು ಪಂತಜಿ ವಿಟ್ಲಡ್ ಎಂಕ್ಲ ಕಾಲೇಜ್ ಉಂಡು ಐಟೆ ಅನ್ನೊಂಜಿ ಕೋಶಾಧಿಕಾರಿ ಅದುರ್ಲೆ ಕಾಲೇಜ್ದು ಆರಿಗೆ ರಾಷ್ಟ್ರಪತಿ ನಲ್ಪದ ಪ್ರಶಸ್ತಿ ಕೂಡ ದುಂಬು ಎಂಕ್ಲೊಂಜಿ ಆರಿಗೆ ಸನ್ಮಾನ ಮಾಡ್ತಿತ್ತ ಅಪಗ ಆರು ಆರೆಂಜಿ ಮಾರ್ದು ಚಿತ್ತಮುಳಿ ಮಾರ್ದು ನಮ್ಮ ಊರಿಗೊಂಜಿ ಶಾಲೆ ಬೋರ್ಡು ಅವಳ ನಮ್ಮ ಸರ್ಕಾರಿ ಶಾಲೆ ಬೋರ್ಡ್ ಒಂದು ಪ್ರಯತ್ನ ಮಾಡ್ತಾ ಇರತ್ತ ಅವು ಒಂಜಿ ಸ್ಫೂರ್ತಿ ಆದಿತ್ತನು ಅವೇ ಎಂಕ್ಲೇಡ್ ಒಂಜಿ ಅನುದಾನಿತ ಶಾಲೆ 8th 9th 10th ಉಂಡು ಯಾನು ಇಡೀ ಕಾಲೇಜಿನ ಕೋಶಾಧಿಕಾರಿನೆಲ್ಲ ಅಲ್ಪ ಹಠ ಕಟ್ಟದು ಉಚಿತ ಶಿಕ್ಷಣದ ಅಧ್ಯಕ್ಷ ಅದು ಪ್ರತಿ ಜೋಕ್ಲೆಲ್ಲ ಫ್ರೀ ಸರ್ಕಾರಿ ಫೀಸ್ ಸಮಿಸದೆ ತೊಂಜ ಬೇತಕ್ಕಳ ಎಂಕ್ಲೆಲ್ಲ ನಟ್ಯ ಬೇರೆ ಏಪ ಆರೆಂಜ್ ಮಾರ್ದ ಇನ್ನು ಮನ್ಪೆರ ಸಾಧ್ಯನ ಎಂಕ್ಲಂಜಿ ದುಂಬದ ಓಲ್ಡ್ ಸ್ಟೂಡೆಂಟ್ಗಳ ನಟ್ಟದು ಇತ್ತೆ 3ನೇ ವರ್ಷ ಆ ಶಾಲೆ ಕಂಪ್ಲೀಟ್ ಉಚಿತವಾದ 8th 9th 10th ಆಡೋದೊಂದು ಐಕ್ಯನೇ ಒಂಜಿ ಅಧ್ಯಕ್ಷ ಮಾಡ್ತಾರೆ ಐಕ್ಯ ಸ್ಫೂರ್ತಿ ಮಾತ್ರ ಬೇರೆ ಇಂಚೆ ಇತ್ತದ ಅಂಚೆ ಅವಳು ನಾನು ಎಂಕ್ಲಂಜಿ ಈತ ಮಲ್ಲೆಪಣದಿಂದ ಅವೇ ಕಲ್ತನ ಶಾಲೆ ದಾಯ ಮನ್ಪೆರ ಒಳ್ಳೆಯ ಸ್ಫೂರ್ತಿ ಅದು ಅವನು ಬೊಡ್ಲೆ ನಡತೊಂದು ನನ್ನ ಇನ್ನು ಆಶೀರ್ವಾದ ಆ ಶಾಲೆ ನಡಪೆರ ಬೋರ್ಡು ಅವೇ ರೀತಿ ಶಾಮ್ಯಂದಕ್ಲ ಸಂಘಟನೆ ಇಂಚಿನ ಕಾರ್ಯಕ್ರಮ ಮನ್ಪೆರ ಒಂಜಿ ಸ್ಫೂರ್ತಿ ಎದುರುಕುಲ್ನ ಪಿಲ್ಲರ್ಲು ಸುರುಕಾದ MSV ಲತಿಬೇರನೆ ಪಣ್ಣೋಡಾಪುಂಡು ಅವೇ ರೀತಿ ರಶೀದೇರನೆ ಪಣ್ಣೋಡಾಪುಂಡು ಅಂಚನೆ ಪುಣ್ಯದರನೆ ಪಣ್ಣೋಡಾಪುಂಡು ಪುಣ್ಯ ಅವೇ ರೀತಿ ನಮ್ಮ ಕರ್ನಾಟಕ ಟೆಂಟ್ ವರ್ಕದಾರ ಮೆಕ್ಲು ಪೂರ ಒಂಚೂರು ನಂಗೆ ಸಹಕಾರ ಕೊರ್ನೆರ್ದಾತು ನಮ್ಮ ಅಪಗದ ಇತ್ತ ನಮ್ಮ ಪೂರ ಗಟ್ಟಿ ಆತ ಆತನ ನಮ್ಮ ಕಾಸಿತ್ತನೆಲ್ಲ ಯಾಕಡೆ ಪಂಡೇರು 2 ಉಂಗುರ ಚೈನ್ ಪೂರ ಆಂಡಲ ಇನ್ನು ತೋಜಾರ ತಯಾರಿಜ್ಜನ ಏರು ಶಾಮ್ಯಂದಾಕ್ಲಿ ಇತ್ತ ತೋಜಾರ ತಯಾರಿಜ್ಜಿನಲ್ಲ ನಮ್ಮ ಗಟ್ಟಿನ ನೇರ ಏರ್ಲ ಒತ್ತೊಂಡು ಜನ ಆತು ನಮ್ಮ ಕೊರತೆ ಇತ್ತು ದಯಪಂಡ ಈ ಕಾಂಪಿಟೇಷನ್ ಮಂತ್ ಒಂದ್ಸನಾಗ ಆಡೋದು ಆಲ ಇಪ್ಪಿರಜ್ಜಿ ಹೊಲ್ತ ಸಾಲ ಮೆಕ್ಲಂತ ಸಾಲ ಕೊಂತರಾಕ್ಲೆ ಸಂದರ್ಭನೆ ಗತಿ ಇಪ್ಪಿರಜ್ಜಿ ದಂಡ ಹೊರ ಪೊರ್ಲ ಆಡೋದಕ್ಕೆ ಸಾಮಾನು ಕೊಂಡುವ ಬಾರಿ ಅದ್ದೂರಿ ಮನ್ಪ ಅಕ್ಲೆ ನಮ್ಮ ಕಾಸು ಕೊರಿ ಗತಿ ದಂಡ ಕಾಂಪಿಟೇಷನ್ ಇಲ್ಲಿ ನಂಗೆ ಬಾಕಿ ಇನ್ನೆಲ್ಲ ಬುಕ್ಕರಿ ಸಾಮಾನು ಆಡೋದಿತ್ತೆ ಇತ್ತು ಅಂಚೆ ಅಪ್ಪುಜಿ ಕಾಸು ತಿಕ್ಕುಣದ ಹೊಲ್ತಾಡೆ ನಡತೋದುಂಡು ನನಾತ ನಮ್ಮ ಸಂಘಟನೆ ನಮ್ಮ ಪಬ್ಲಿಕ್ಗೆ ಭಾರಿ ಕಮ್ಮಿ ಕೊಡುಗೆ ಕೊರ್ನ ಆಂಡ ಶಾಮ್ಯಂದಕ್ಲ ಕೊಡುಗೆ ದಿಂಜ ಉಂಡು ಪಣ್ಯರನ್ನು ಒತ್ತೊಂಡು ಬೆದೆಂಡ ಆಗ ಕೊರ್ಪಣೆ ಲಾಸ್ಟ್ಗೆ ಅದು ನಿನ್ನ ಲೆಕ್ಕಡಿ ಇರ ಮರ ಸ್ಟೇಜ್ ಯಾವ ನಿನ್ನ ಲೆಕ್ಕಡಿಪ್ಪಡು ಸಾಮ್ಯನ ನಿನ್ನ ಲೆಕ್ಕಡು ಉವೇ ಪಬ್ಲಿಕ್ ಕಾರ್ಯಕ್ರಮಡು ಆ ಒಂದಿತ್ತಿನ ನಮ್ಮ ಕಾಸಾದ ಕೊರಿಯರ ಆಪುಜಿ ಅತನ ನಮ್ಮ ಉವೇ ಈ ಶಾಲೆಲೆಗೆ ಅವಡ ಈತ ಇಂಚಿನ ಪ್ರತಿಭೆಲೆ ನಾಡು ಗುರುತಿಸಾರ ಹಾಕ್ಲೆ ನಮ್ಮ ಕಾಸು ಅಟ್ಟಿ ಕೊರಿಯರ ಸಾಧ್ಯ ಹೊಂದಿದ್ದಾನೆ ನಮಗೆ ಅಟ್ಟಿ ಚೇರ್ದಿಂಡೇನೆ ನಂಗೆ ಅವನಿನ್ನ ಲೆಕ್ಕಡು ಪಣ್ಣು ಅಂತೇರು ಅಂಚದು ನಮ್ಮ ಕೊಡುಗೆ ನಾವು ಓಡೆಲ್ಲ ತೋಜ್ಜಿ ಐಕ್ ರಶೀದಿಜ್ಜಿ ಚೇರ್ ಫ್ರೀ ಮಾಡಾಡು
ಪೆಂಡಲ್ ಫ್ರೀ ಪಾಡಾಡು ಸ್ಟೇಜ್ ಫ್ರೀ ಆಯ್ಕೆ ರಸೀದಿ ಹೆಜ್ಜಿ ಒಂಜಿ ಧನ್ಯವಾದ ಮಾತ್ರ ಸ್ಟೇಜಿಗೆ ಕೊರಂತಾನೆ ಅವೇ 500 ರೂಪಾಯಿ ಕೊರಿಯನ ಅಕ್ಲ ಪುದರ್ ಮಲ್ಲೆಡು ಬರ್ಬೋದು 500 ರೂಪಾಯಿ ಕೊಡ್ತೆ ಅದು ಏಪಲ ಶಾಶ್ವತ ಆದಿಪ್ಪುಂಡು ಅಂಡ ಇತ್ತ ಬದಲಾತಂಡು ಎಂಕ್ಲ ಬದಲಾವಣೆಗೆ ಎಂಕ್ಲಲ ಈ ನಮ್ಮ ಸಂಘಟನೆ ಪ್ರಕಾರ ಈ ಜೋಕ್ಲೆಗೆ ಒಂಜಿ ಎಲ್ಲಿಯ ಕೊಡುಗೆ ಕೊರಿಯರ್ ಪ್ರಯತ್ನ ಮನ್ಪ ಮಲ್ಲ ಹಿರಿಯಕಲು ಅತನ ಅಕ್ಲ ಪೋಷಕರು ತಪ್ಪು ಎನ್ನಿವರ್ಚಿ ನಿಖಿಲ್ ನೆನೆತನ ಅದು ಮಲ್ಲ ಮಲ್ಲ ಅಟ್ಟಿ ಎಂಕ್ಲೇರು ಕೊರಿಯರ್ ಸಾಧ್ಯ ಇಜ್ಜಿ ಆ ಜೋಕ್ಲಿನ ಒಂಜಿ ನಮ್ಮ ಸ್ಟೇಜ್ ಗುರುತಿಸೋಡು ಅನ್ನೋದು ಇಷ್ಟಿಡು ಒಂದೇ ಒಂಜಿ ಕಾಣಿಕೆ ಎಂಕ್ಲಲ್ಲ ಒಂಜಿ ಇಪ್ಪಡು ಅನ್ನೋದು ಕೊರೊಂದಿಲ್ಲ ದಯದೀದ್ ಎಂಕ್ಲೆ ಆತೆ ಕೊರನೆ ಮಾಡ ಖಂಡಿತ ದಿಕ್ಲು ಬೇಜಾರು ಮನ್ಪಡ್ತೀವಿ ನನ್ನ ದುಂಬುಗೆ ಎಂಕ್ಲ ದನಾತ್ ಗಟ್ಟಿ ಅನ್ನಗ ಜೋಕ್ಲೆ ಆತ ಶಿಕ್ಷಣ ಮತ್ತು ಬುಕ್ಕ ನಮ್ಮ ಆರೋಗ್ಯದ ಬಗ್ಗೆ ಖಂಡಿತ ಗಮನ ಕೊರ್ಪುಂಡು ನಮ್ಮ ಮುಖ್ಯ ಉದ್ದೇಶನೇ ಅವು ಇಪ್ಪುಂಡು ಮಾತೆರೆಗಳ ಈ ನಮ್ಮ ಸಂಘಟನೆಗೆ ಬೆನ್ನ ನಮ್ಮ ಎಕಡೆ ಪನ್ಲೆಕಡೆ ಅವು ಇಟ್ಲಾರ್ದು ಬಂಟ್ವಾಳ ಬಂಟ್ವಾಳದ ಕುಡ್ಲಾಕೊಂಡೋಡ್ದಂಡ ಖಂಡಿತವಾದ್ಲ ಉಮಾನತೆರಿ ಕಾರಣ ಆರಿಗೆ ಒಂದು ಸಭೆಗೆ ಬತ್ತದ ನಂಕಲದಾಯಿ ಕುಡ್ಲಾಟ ಈ ಸಂಘಟನೆ ಗಟ್ಟಿಯಾರಲ್ಲಿ ಅನ್ನೋ ದೃಷ್ಟಿದು ಆರು ಬತ್ತು ಸೇರನೆ ಇರ್ತದೆ ಉಮಾನತೇರು ಆತ ಬರ್ತಾನೆ ನಾಗರಾಜರಿ ಈ ಪುಡಿಯರ್ದು ಯುಬಿಎಂ ರೈಮೇರ್ ಒಂಜಿ ಶಬ್ದ ಬರೋದು ಇತಂಚೂರು ಕಮ್ಮಿ ಬರಂತಂಡು ನಾನು ಇದನ್ನೊಂಜಿ ಫೋನ್ ಬರಂತಂಡು ದಯ ಅಂಚಾಂಡು ಇಂಚಾಂಡು ಪ್ರತಿ ಊರಿಲ್ಲ ಓಲು ತತ್ತನೆಲ್ಲ ತೋಜಲಿ ಅತನ ಓಲು ನಮ್ಮ ತೊಂದರೆ ತೋಜಲಿ ನಮ್ಮ ಐನು ಲೆತ್ತು ಪಾತ್ರ ಪೊಂದಿತ್ತನ ಮಾತ್ರ ನನ್ನ ಮಾತು ಸಂಘಟನೆ ಗಟ್ಟಿ ಹಾಕೊಂಡು ಅವೇ ರೀತಿ ಇತ್ಯದೆಂಕ್ಲ ಜಿಲ್ಲಾ ಕಾರ್ಯದರ್ಶಿ ನಿಶ್ಚಿತರಿಪ್ಪು ಅವೇ ರೀತಿ ಕೋಶಾಧಿಕಾರಿಲಿಪ್ಪು ಆತನ ಯುವರಾಜರಿಪ್ಪು ಅಂಚನೆ ಕ್ಲೇವಿಯರ್ ಆರ್ ಲೆಕ್ಕದ ಪಾತ್ರನೆ ಆರ್ನ ಎಕಡೆ ಪಂಡೇರೇರ ಆರು ಜವಣಿ ಖಂಡಿತ ಅದಲ್ಲ ಜವಣಿನೇ ಐಟ್ ರಡ್ಡು ಪಾತ್ರನೇ ಇದ್ದಿ ಆರ್ನ ವ್ಯವಸ್ಥೆ ಪಾತ್ರ ಮಾತ್ರ ಕಮ್ಮಿ ಆರು ಇಂಚಾಗ ಗೊತ್ತಾಪಜಿ ಆರ್ನ ದೃಢ ಮನಸ್ಸಿದು ಈ ಸಂಘಟನೆ ಗಟ್ಟಿ ಮಂತೇರು ಬೇರೆ ಯುಬಿಎಂ ದೇರೇನು ತುಂಡಕ್ಕೆ ಇಂಕ ಪೋಡಿಗೆ ಹಾಕೊಂಡು ಆರ್ನ ಅವರ ಸಂಘಟನೆ ಮನ್ಪುಕೊಂಡು ಆರ್ನಡೆ ಪೋಯ್ನೆ ಇದೆಲ್ಲ ಯಾಕೆ ಯಾರು ಸರಿಯಾಗುವುದಿಲ್ಲ ಎಲ್ಲರೂ ಮೋಸವೇ ಯಾವುದು ನಮ್ಮವರು ಸರಿ ಇಲ್ಲ ಎಂತ ಮಾಡಿದ್ರು ಅವರು ಹಾಗೆ ಆಂಡ ಆ ರೀತಿ ಮೀಟಿಂಗ್ ತುವಾಡ ಭಾರಿ ಸೋಕಡೆ ಪುರ್ಸೋದು ಕೊರ್ದು ಈ ನಮ್ಮ ಸಂಘಟನೆಗೆ ಸಪೋರ್ಟ್ ಮಾಡ್ತಂದಿಲ್ಲ ಅಂಡ ಅರ್ಥ ಮಾತೆಲ್ಲ ಹೊರ್ಲಾದ ಒಟ್ಟ ಒಂದಿಲ್ಲ ತಾವು ಖಂಡಿತವಾದ ನಮ್ಮ ಪ್ರಯತ್ನ ನಮ್ಮ ಮಾತೆಲ್ಲ ಸೇರ್ನ ನಿರ್ಧಾರ ಗಟ್ಟಿ ಸಂಘಟನೆ ನಮ್ಮ ಶಾಮ್ಯಂದ ಮಾಲಕರ ಸಂಘಟನೆ ಗಟ್ಟಿ ಆ ಸಂಘಟನೆ ಇಜ್ಜಿ ಮನೆಯರ ಈ ವೇದಿಕೆ ಖುಷಿ ಆಗುಂಡು ಮಾತೆಲ್ಲ ಸಹಕಾರ ಇಂಚಾನೆ ಇಪ್ಪಡು ಮಾತಾಡಿದ ಧನ್ಯವಾದ. ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ರಿಜಿಸ್ಟ್ರೇಡ್ ಮಂಗಳೂರು ಘಟಕ ಇದರ ಸಹಯೋಗದಲ್ಲಿ ತೊಕ್ಕೊಟ್ಟು ಉಳ್ಳಾಲ ವಲಯ ಆತಿಥ್ಯದಲ್ಲಿ ಜರುಗುವ ಸಂಗಮ ಸಂಭ್ರಮ 2023 ಕಾರ್ಯಕ್ರಮದ ಸುಸಂದರ್ಭದಲ್ಲಿ ಕಿತ್ತಳೆ ಮಾರಿ ಶಾಲೆ ಕಟ್ಟಿಸಿ ಪದ್ಮಶ್ರೀ ಪ್ರಶಸ್ತಿಗೆ ಭಾಜಕರಾದ ಶ್ರೀ ಹರೇಕಳ ಹಾಜಪ್ಪ ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸುವ ಸನ್ಮಾನ ಪತ್ರ. ಬದುಕು ಪರಿಧಿಯೊಳಗೆ ಕಳೆದ ದಿನಗಳು ಮತ್ತೆ ಬರಲಾರದು. ನಿನ್ನೆಯ ಅನುಭವ ನಾಳಿನ ಆಸ್ತಿ. ಆದರೆ ಇಂದಿನ ಪರಿಶ್ರಮ ಅದರಲ್ಲಿರಲಿ ಎಂದುಕೊಂಡವರು ನೀವು. ಹೆತ್ತವರು ತೋರಿದ ದಾರಿಯಲ್ಲಿ ನಿಮ್ಮ ನಡೆ, ಬಡತನದ ಬೇಗುದೆಯಲ್ಲಿ ಕಲಿಯಲಾಗದೆ ತುತ್ತು ಅನ್ನಕ್ಕಾಗಿ ಹೊತ್ತಲ್ಲದ ಹೊತ್ತಲ್ಲೂ ದುಡಿದವರು ನೀವು. ಸಾವಿರ ಗಳಿಸಲು ಪಟ್ಟಣದ ಒದ್ದಾಟದಲ್ಲಿ ಗುದ್ದಾಡಿದವರು ನೀವು. ಅಕ್ಷರ ಕಾಣದ ಮನಸ್ಸು ಸಮಾಜದಲ್ಲಿರಬಾರದೆಂದು ಬಯಸಿ ಕಿತ್ತಳೆ ಹಣ್ಣು ಮಾರುತ್ತಲೇ ತನ್ನ ಸಂಸಾರದ ನೋವು ಬದಿಗಿರಿಸಿ ದುಡಿದ ಹಣದಲ್ಲಿ ಅವರಿವರ ಕಾಲು ಹಿಡಿದು ಶಾಲೆ ಕಟ್ಟಿಸಿ ಸಾವಿರಾರು ವಿದ್ಯಾರ್ಥಿಗಳ ಮನದಲ್ಲಿ ಅಕ್ಷರದ ಬೀಜ ಬಿತ್ತಿ ಅಕ್ಷರ ಸಂತ ಎನಿಸಿಕೊಂಡಿದ್ದೀರಿ. ನಿಮ್ಮಿಂದ ಹುಟ್ಟಿದ ಶಾಲೆಯಲ್ಲಿ ಕಲಿತ ಸಾಧಕರು ಅದೆಷ್ಟೋ ಮಂದಿ. ಇದು ಒಂದು ಅದ್ಭುತವೇ ಸರಿ. ಹಾಗಾಗಿ ನಿಮ್ಮನ್ನರಸಿ ಬಂದಿದೆ ಲೆಕ್ಕಕ್ಕೆ ದಕ್ಕದ ಪ್ರಶಸ್ತಿ ಪುರಸ್ಕಾರಗಳು. ಮಾತ್ರವಲ್ಲ, ಸಂದಿತ್ತು ನಿಮಗೆ ರಾಷ್ಟ್ರದ ಪದ್ಮಶ್ರೀ ಗೌರವ. ಆದರೂ ಹಮ್ಮಿಲ್ಲದೆ ಜಮ್ಮಿಲ್ಲದೆ ಇಂದಿಗೂ ಕಿತ್ತಳೆ ಮಾರುವ ನೀವು ನಿಜವಾದ ದೇವಮಾನವರು. ಅಕ್ಷರ ಕಲಿತು ಬೆಳಗುವ ಯುವ ಮನಸ್ಸುಗಳಿಗೆ ಸಾಕ್ಷರತೆಯ ದೇಗುಲ ಕಟ್ಟಿಸಿ ನೀವೇ ನಿಜವಾದ ಗುರು. ಸಾಧನೆಯ ಸರದಾರರಾಗಿ ನಿಲ್ಲದೆ ಸಾಗಲಿ ನಿಮ್ಮ ಜೀವನದ ನಡೆ, ಹರಸಲಿ ನಾಡಿನ ಸರ್ವಶಕ್ತಿಗಳು ಎನ್ನುತ್ತಾ ಸಲ್ಲಿಸುತ್ತೇವೆ ಈ ಸನ್ಮಾನ ಪತ್ರ. ದಿನಾಂಕ 9/8/2023, ಸ್ಥಳ ತೊಕ್ಕೊಟ್ಟು. ಅಧ್ಯಕ್ಷರು ಮತ್ತು ಸದಸ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ರಿಜಿಸ್ಟ್ರೇಡ್. ಹರೇಕಲ ಹಾಜಬ್ಬೆರೆಗೆ ಗೌರವದ ಮಾನಾದಿಗೆ ನಮನ ಮಾತೆನ್ನಲು ಸೇರಿಕೆಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕ ತೊಕ್ಕೊಟ್ಟು ಉಳ್ಳಾಲ ವಲಯದ ಸೇರಿಗೆಡು ನಮ್ಮ ಮಾತೆನಲ ಗೌರವ ಅಭಿನಂದನೆ ಸಂದೇಶ ಮಲ್ಪನ ಹೊರತು ಯೋಚಿ ಚವಡಿಡು ಸೇರಿಗೆ ನೆಚ್ಚಿನ ಮಾತ ಗಣ್ಯನಾಗ್ಲರ ಸೇರಿಗೆ ಬರಲಿ ಚಪ್ಪಾಳೆ.
ಅರೇಕಳ ಆಜಬ್ಬರಿಗೆ ಗೌರವಾಭಿನಂದನೆ ಗೌರವದ ಸನ್ಮಾನ ಕಾರ್ಯಕ್ರಮ ಖಾಲಿ ಸಭಾ ಕಾರ್ಯಕ್ರಮ ಸುಡು ಅಶಕ್ತರನ್ನ ಸೇವೆ ಮಲ್ಪನಂಚನ ಕಾರ್ಯ ಎಲ್ಲ ದಕ್ಷಿಣ ನಮ್ಮ ತುರ್ತು ನಿಧಿ ಪನ್ಪನಂಚನ ಘಟಕರ್ದು ತುರ್ತು ನಿಧಿ ಪನ್ಪನಂಚನ ಒಂಜಿ ಸೇವಾ ಯೋಜನೆಯನ್ನು ಅಟ್ಟನೆ ಮಲ್ತಂದು ಶ್ರೀದೇವಿ ಅರೇಂಜರ್ ಶೆಡ್ ಒಂಜಿ ಅವತ್ತೋ ವರ್ಷ ಕೆಲಸ ಮಂತದ್ದು ತನ್ನ ದೇವೇರ್ನ ಪಾದ ಸೇರಿದು ಅಕ್ಲ ಕುಟುಂಬಗಳ ಒಂಜಿ ಆಸರೆ ಪನ್ಪನ ನೆಲೆಟ್ ಎಂಗ್ಲ ಮಂಗಳೂರು ಘಟಕದ ನಿರೇಳ್ದು ಶಾಮಿಯಾನ ಮಾಲಕರ ಮಂಗಳೂರು ಘಟಕ ನೀರು ಸರಿ ಸುಮಾರು ತುರ್ತು ನಿಧಿ ಅದು 25,000 ರೂಪಾಯಿನ ಈ ವೇದಿಕೆ ಕೊರ್ಪನಂಚಿನ ಎಡ್ಡೆ ಮನಸ್ಸದ ಎಡ್ಡೆ ಸೇವಾ ಯೋಜನೆ ಆ ಕಾರ್ಯಕ್ರಮನ ಅಟ್ಟ ಮಲ್ತದೆ ಆಯ್ತಾ ಅರ್ನ ದಿವಂಗತ ದೇವಣ್ಣನ ಮನ್ನಗುಡ್ಡೆದ ದೇವಣ್ಣ ಮನ್ನಗುಡ್ಡ ಅರ್ನ ಇಲ್ಲದಕ್ಕಲು ಬತ್ತದು ಒಂಜಿ ಪನ್ನವದ ಸಕಾಯನ ಸ್ವೀಕಾರ ಮಲ್ಪೋಡು ಪಾಡು ವಿನಂತಿ ಶ್ರೀದೇವಿ ಎರಂಜರ್ಸ್ ಪಚ್ಚನಾಡಿ ಇಂದೆಟ ಸಂಸ್ಥೆಡ್ ಮಸ್ತ್ ವರ್ಷದಿಂಚಿ ಕೆಲಸ ಮಲ್ತೊಂದು ಆಯ್ತು ಒಂಜಿ ದೇವೇರ್ನ ಪಾದ ಸೇರ್ನಂಚಿನ ದಿವಂಗತ ದೇವಣ್ಣನ ಕುಟುಂಬಕ್ಕೆ ಎಂಕಲ ದೇವಿ ಅರೇಂಜರ್ಸ್ ಪಚ್ಚನಾಡಿದ ಕೆಲಸ ಮಲ್ತೊಂದು ಬತ್ತಿನ ದೇವಣ್ಣನ ಇಲ್ಲದಕ್ಲಿಗೆ 25,000 ರೂಪಾಯಿ ಪನವದ ಸಕಾಯನ ಮಂಗಳೂರು ಘಟಕದ ನಿರೇಳ್ಡೆ ಎಂಕಲು ಜಿಲ್ಲಾಧ್ಯಕ್ಷರು ಕೊರಡು ಪಣದ ವಿನಂತಿ ಮಾಡ್ತದಲ್ಲ. ಶಾಮಿಯಾನ ಅದಪ್ಪು ಅರೇಂಜರ್ಸ್ ಅದಪ್ಪು ಕೆಲಸ ಮಂತನಕ್ಲಿಕ್ಕೆ ಪಿ ಅಪ್ಪು ಪೂರ್ವ ಪೂಜೆಗೆ ಇಂಚನೆ ಮಾತೇರಲ್ಲ ಒಂಜಿ ಸಕಾಯ ಸಹಕಾರ ಮಂತನ ಮಾತ್ರ ಅಕ್ಲ ಇಲ್ಲದಕ್ಲೆ ಒಂಜಿ ಆ ಒಂಜಿ ಬಂಗ ಬೇನೆಗೆ ಸಕಾಯ ಆವಡ್ ಪನ್ಪ ನೆಲೆಟ್ ತುರ್ತು ನಿಧಿನ ಈ ಒಂಜಿ ಕಾರ್ಯಕ್ರಮ ಪ್ರತಿ ಒಂಜಿ ಸದಸ್ಯರ್ನಕ್ಲ ಮಾಲಕರ್ನಕ್ಲ 500 ರೂಪಾಯಿನ ಕೊರ್ಪುನ ಮೂಲಕ ತಿಂಗೊಲ್ಗು ಆ ಒಂಜಿ ಕೊರ್ಪುನ ಮೂಲಕ ತುರ್ತು ನಿಧಿನ ಒಂಜಿ ಅಶಕ್ತ ಕುಟುಂಬಕ್ಕೆ ಪಟ್ಟು ನಂಚಿನ ಕೆಲಸ ಮಲ್ತೊಂದುಲ್ಲೇರಿ ಈತ ಆರಂಭಿಕವಾದ ಈತ ದೇವಿ ಅರೇಂಜರ್ಸ್ದ ಒಂಜಿ ದಿವಂಗತ ದೇವಣ್ಣನ ಇಲ್ಲದಕ್ಲಿಗೆ 25,000 ರೂಪಾಯಿ ಕೊರ್ಪುನಂಚಿನ ಎಡ್ಡೆ ಕೆಲಸ ಮಲ್ತೀರಿ ಸೊಲ್ಮೇಲೆ ಸಂದ ಬಂದು ಈ ಕಾರ್ಯಕ್ರಮದ ಮುಖ್ಯ ಬಿನ್ನರ್ನ ಸ್ಥಾನದ ಓಲಗಾಯಿನಂಚಿನ ಶ್ರೀಯುತ ಸತೀಶ್ ಕುಂಪಲ್ರು ತನ್ನ ಶುಭ ನುಡಿನ ಕೊರಡು ಪಣ ವಿನಂತಿ. ಜಿಲ್ಲೆದ ಅಧ್ಯಕ್ಷರು ಆರ ಪಾತ್ರನಾಗ ಎಂಕ ಗೊತ್ತಾಂಡು ಸಾಮಿಯಾನ ಪನ್ಪುನ ಒಂಜಿ ನೇತ ಒಟ್ಟಿಗೆ ಆರು ಸಾಮಾಜಿಕವಾದ ಬಾರಿ ಪೊಡಿಯಾದ ಬೈದನಾರ ಗೊತ್ತಾಂಡು ದಯಪಂಡ ಶೈಕ್ಷಣಿಕವಾದಲ ಸಾಮಾಜಿಕವಾದಲ ಧಾರ್ಮಿಕವಾದಲ ರಾಜಕೀಯ ನನೊಂಜಿ ಅದೇ ಆಂಡ ಈ ಮೂಜಿ ಕ್ಷೇತ್ರದ ಕೆಲಸ ಮಲ್ತನ ಅನುಭವ ಏರೆಗೊಂಡು ಅಕ್ಲಿಗೆ ಮಾತ್ರ ಈ ಸಾಮ್ಯಾನದ ಕತೆ ವ್ಯತೆ ದುಃಖ ದುಮ್ಮ ಅನ್ನೋಲು ಪೂರ ಗೊತ್ತುಪ್ಪೆರೆ ಸಾಧ್ಯ ಉಂಟು ಬೇತಕ್ಲೆ ಗೊತ್ತಾವನು ನಾನು ಒಂಜಿ ಕಾಲಡು ಒಂಜಿ 10-25 ವರ್ಷಕ್ಕೆ ತುಂಬು ಯಾನು ರವಿಪುರ ಎಂಕ್ಲು ಅಪಗ ಎಂಕ್ಲ ಯೋಚನೆ ಇತ್ತನು ಸಾಮ್ಯಾನ ಇಜ್ಜಿ ಎಂಕುಲೆ ಸ್ಟೇಜಿಗೆ ಬಾಡ್ನಿ ಎಂಕುಲೆ ಕಂಬ ಬಾಡ್ನಿ ಎಂಕುಲೆ ಪೂರ ಮಲ್ತೊಂದಿತ್ತೀನಿ ಅಂಚಿನ ಕಾಲ ಇತ್ತನು ಖುಷಿಲ ಇತ್ತು ಅಪಗ ಓಲಾಣ್ಣ ಮದ್ಮೆ ಇತ್ತಂಡ ನಮ್ಮ ಪೂರ ಸಾಮ್ಯಾನ ದೊಂಪ ಬಾಡ್ರಿಗೆ ಪೋಂದಿತ್ತ ಮಡಲ್ ಕನವೊಂದಿತ್ತ ಚಪ್ಕದ ನೇನು ಪೂರ ಕನವೊಂದಿತ್ತ ಪೂರ ಮಲ್ತೊಂದಿತ್ತು ಇನಿ ಅಂಚೆಜ್ಜಿ ಇನಿ ವಾತಾವರಣ ಬದಲಾತನು ಇನಿ ಖಾಲಿ ಎಂಕ್ಲ ಸಾಮ್ಯಾನದ ಗಣೇಶಗೆ ಪಂಡನ ಅಂಡು ಏತು ಚಾರು ಬೋಡು ಏತು ಸಾಮ್ಯಾನ ಬೋಡು ಏತು ಸೀಟ್ ಬಾಡು ರೈ ಮಕ್ಕಾಗೆ ಪಂಡ ಮಲ್ಲ ಬರ್ಪುಂಡು ಗಣೇಶನ ಪಂಡ ಎಲೆಲಿಯ ಬರ್ಪುಂಡು ಅಂಡ ಒಟ್ಟು ಇನ್ನಿತ ವ್ಯವಸ್ಥೆ ಆಧುನಿಕವಾದ ನಮ್ಮ ಮುಂದುವರಿದುಪ್ಪ ಅಂಡ್ ಐತ ಇನ್ನರ್ ಉಲಾಯ್ದ ಸಂಗತಿ ಈ ಸಾಮಿಯಾನ ನಡಪವನಕ್ಲೆಗೆ ಮಾತ್ರ ಗೊತ್ತು ದಯಬಂಡ ಯಾನು ಯಾಪೆಲ್ಲ ಪನ್ರನ್ ಫೋಟೋಗ್ರಾಫರ್ನಕ್ಲೆಗೆ ಮದುವೆ ಮುಗಿದಾಯಿ ಬಕ್ಕಲ ಉಂತನಂದು ಏರ್ಲಕ್ಕೆ ಏನು ಜೇರು ನಿನ್ನ ವನಸಾತನ ಮರ ಬಕ್ಕಲ ಬಂದ್ಬಿಟ್ಟು ಎಂಕ್ಲ ಫೋಟೋನೇ ತೆಪ್ಪೋನು ಆಯ್ ಅವಳು ಬಡವಡು ತುಲಾರು ನಿತ್ತೆನಲ್ಲ ಹಾಗೆ ಅವೇ ಯೋಚನೆ ಒಪ್ಪನು ಅಂಚನೆ ಸಾಮ್ಯಾನದ ಈ ಮದುವೆ ಮೂಜಿ ದಿನಕ್ಕೂ ತುಂಬು ಸಾಮ್ಯಾನದ ಸುರ್ಮಲ್ಪೋಡು ಆಯ್ತು ಬಕ್ಕ ಮದುವೆ ಮುಗಿದಾಯ ಬಕ್ಕ ಮೂಜಿ ದಿನ ಸಾಮಿಯಾನ ದೆಪ್ಪೆರುಂಡು ಆಯ್ತಾ ಮಧ್ಯಾಡ ಅರಡ ಕಾಸು ಖಾಲಿ ಹಣ ಮಾತ್ರ ಸಾಮಿಯಾನದವರೆಗೆ ಕಾಸುಜ್ಜಿ ಇಂಚಿತ್ತಿನ ವಾತಾವರಣದ ಮಧ್ಯಾಡು ಈ ವ್ಯವಹಾರನ ವ್ಯವಸ್ಥೆನ ದುಂಬುಕೊನೋಡು ಅಂಚಾದ ನಿಕ್ಲು ಪೂರ ಯೋಜನೆ ಮೇಲದ ಪಂಡೇರಾರಿ ಯಾನಪ್ಪಗೆ ಜಿಲ್ಲಾ ಪಂಚಾಯತ್ ಹೆಚ್ಚಿನ ಜಿಲ್ಲಾ ಪಂಚಾಯತ್ ಇತ್ತೆ ಸತ್ಯ ಸಂಗತಿಲು ಪೂರ ಕೆಲವೊಂದು ಸಲ ನಮ್ಮ ಎನ್ನಿವ ಬಾರಿಮಲ್ಲ ವಾಡ್ರು ತಿಕ್ಕಿದ್ದೀನಿ ಬೇರೆಗೆ ಎಡ್ಡು ಬಾರಿಮಲ್ಲ ಆಯ್ತಾ ಕತೆ ಅರೆಗೆ ಗೊತ್ತುಪ್ಪುನಿ ಸಾಮ್ಯಾನದಕ್ಲೆಗೆ ಗೊತ್ತುನಿ ಅದೇ ರೈಮಕ್ಕ ಎಂಕುಲ ಸಾಮ್ಯಾನ ವಾಡ್ರು ಕೊರ್ನಾಗ ಖುಷಿಟು ಕೊರ್ಪುನು ಅಡ್ದಕ್ಕ ಕಾಸುದ ಬನ್ನಾಗ ಬಾರಿಗೆ ಸಂಕಷ್ಟಡು ಪೂರ್ವ ಏತು ಕಮ್ಮಿ ಮನ್ಪರುಂದೇಕೇನು ಅಂಚಾದ ನಿಕ್ಕುಲ್ಲ ಒಂಜಿ ಒಗ್ಗಟ್ಟಾದ ಒಂಜಿ ಕೊಟೇಶನ್ ಕೊರದು ಒಂಜಿ ನಿಯಮಿತ ಕಾಸುದ ಉಲಾಯಿಡು ಮಲ್ಪಡು ಪನ್ಪುನ ಯೋಚನೆಡು ನಿಕ್ಲು ಪೂರೆಲ್ಲ ಒಂಜಿ ಎಡ್ಡೆ ಆರೋಗ್ಯಕರವಾದ ನೆಂಚಿನ ಒಂಜಿ ಸಂಘಟನಾತ್ಮಕ ಶಕ್ತಿನಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಲ್ಪನ ಪ್ರಯತ್ನ ನಿಕ್ಲು ಮಲ್ದಾರೆ ಐಕೆ ಸುರುಕಾದ ನಿಕ್ಲೆ ಮಾದರಿಗಳ ಯಾನು ಅಭಿನಂದನೆಯನ್ನು ಸಲ್ಲಿಸವೆ ಆ್ಯಪಲ ಸಂಘಟನೆ ಶಕ್ತಿ ಇತ್ತನ ಮಾತ್ರ ನಮ್ಮ ವ್ಯಾವಹಾರಿಕವಾದ ಸಾಮಾಜಿಕವಾದ ಸಂಘಟನಾತ್ಮಕವಾದ ದುಂಬು ಪಾಯರಿಗೆ ಸಾಧ್ಯ ಯಜಿಂದಾಂಡ ಸಾಮ್ಯಾನ ದಯನ ಅತಂದಾಂಡ ಎಲ್ಲೆಲ್ಲೇ ಕೆಲಸ ಮಲ್ಪನಕ್ಲ ಸಂಗತಿ ಏರಿಯಾಗ್ಲ ಗೊತ್ತಾಪುಜಿ ಮಲ್ಲ ಕೆಲಸ ಮಲ್ಪನಕ್ಲಾಗ ಎಲ್ಲೆಲ್ಲೇ ಕೆಲಸದ ಯಾಪಲ ಗೊತ್ತಾಪುಜಿ ಅಂಚಾದ
ಈ ಊರುಡ್ಲ ಪತ್ತು ಅಲ್ಪ ಸಾಮ್ಯಾನದಕ್ಕಲು ಉಳ್ಳೇರು ಪಂಡ ಎನ್ನ ಕುಂಪಲಡೆ ಉಳ್ಳೇರು ಪಾಕ ಜನ ಅಂಜಿ 10 ಜನ ಮುಟ್ಟೆ ಎಂಕ್ಲ ಕುಂಪಲಡೆ ಉಳ್ಳೇರು ಅಂಚಾದು ಒಟ್ಟು ಸಾಮ್ಯಾನದ ಏರಿತ್ತಿನಲ್ಲ ರೈಮಕ್ಕನಾಥ್ ಮಲ್ಲ ಏರ್ಲಾತಿಜೇರು ಆರೇ ಮುಲ್ಲು ಸೂಪರ್ ಆರೇ ಬಾರಿ ಪೂರ ಇತ್ತನಾರು ಬೊಕ್ಕ ವೇಣನ್ನು ಇಲ್ಲೇರು ತೋಜೋಡು ಎಂಕ್ಲ ಅಲ್ಪ ಬೊಕ್ಕ ಏರ್ಪುರ ಉಳ್ಳೇರು ಗೊತ್ತಿಜ್ಜಿ ದಾಯ್ ಬಂಡ ಎಂಗ್ಲು ಸಾಮ್ಯಾನ ಪ್ರತಿ ಸಂದರ್ಭಡ್ಲ ಎಂಕ್ ಪ್ರವೀಣ್ ಪಲ್ಲಕ್ಕನ ಎಂಕ್ಲಿಗೆ ಹೆಚ್ಚು ಈ ಒಂಜ ಉತ್ಸವ ಅದು ನನ್ನ ಬೇತೆ ಬೇತೆ ರೀತಿದ ಕೆಲಸ ಕಾರ್ಯ ಮಲ್ಪನಾಗ ಎಂಕ್ಲೆಗೆ ಬೋಡಿಪುನಿ ಈ ಸಾಮ್ಯಾನ ದಕ್ಕುಲೆ ಬೋಡಿಪುನು ಚಾರ್ ಬೋಂಡಲ ಸಾಮ್ಯಾನ ದಕ್ಕಲು ಬೋಡು ದೊಂಪ ಪಾಡೊಡ್ಡಲ ಪೂರ ವ್ಯವಸ್ಥೆಲೆ ನೀನು ಬಾರಿ ಪೊರ್ಲುಡು ಅಚ್ಚುಕಟ್ಟ ಅದು ಪೂರ ಮಲ್ಪನಂಚಿನ ಎಲ್ಲಿಯ ಜಾಗಡು ಮಲ್ಲ ವ್ಯವಸ್ಥೆಲೇನು ಪೂರ ಮಲ್ತು ಕೊರ್ಪನಂಚಿನ ವ್ಯವಸ್ಥೆ ಪುನಿ ಸಾಮ್ಯಾನ ದಕ್ಕಲ ಉಂಡು ಪನಿಯರ್ಲ ಸಂತೋಷ ಆಪುನು ಬಾರಿ ಖುಷಿಲಾಪುನು ಕೆಲವು ಸಲ ದುಂಬುದ ಲೆಕ್ಕ ಕಷ್ಟ ಬರೋಡೊಂದಿಜ್ಜಿ ಒಂಜಿ ಯಾನ್ಲ ಕೆಲವು ಸರಿ ಎನ್ನೆರುಂಡು ಬಾಬನ್ನ ದುಂಬು ಸುರುಕು ಉತ್ಸವ ಎಂಕ್ಲ ಕುಂಪಲಡು ಉತ್ಸವ ಶುರುವಾನಾಗ ಯಾನ ನೇನು ಪೂರ ಒಂಜಿ 2 ದಿನ ಕ್ಯಾಸೆಟ್ ಪಾಡು ತೀವ್ರ ಇಂಜಿನ ಪೂರ ಮಲ್ದ ನೆನೆಪರ್ಪುಜಿ ಇತ್ತೆ ಅಂಚೆಜ್ಜಿ ಎಂಗ್ಲು ಯಾನು ಪ್ರವೀಣ್ ಪೂರ ಟೆನ್ಷನೇ ಮಲ್ಪುಜಿ ಎಂಗ್ಲು ಉತ್ಸವದ ಮೂಜಿ ದಿನ ಒಪ್ಪುನ ಪೂರ ಆರ್ಡ್ರ್ ಕೊರು ನಾನು ಅಲ್ಪ ಪೂರಲ್ಲ ಅದು ರೆಡಿ ಆದ ಆಪುನು ಅಣ್ಣ ಐತ ಪರಿಶ್ರಮ ಬರ್ಪುನಕುಲು ನಿಕ್ಲನ ಪರಿಶ್ರಮದ ನೇನು ಎಂಕುಲು ಯಾಪಲಕ್ಕೇನು ಜನಿಕ್ಲು ಆ ಕಂಬ ಪಾಡೊಂದು ಉಪ್ಪುನಗ ಆ ಸಾಮ್ಯಾನ ಪಾಡೊಂದು ಉಪ್ಪುನಗ ಹೆಂಗೆ ನಿಜವಾದ ತೂನಗ ಬೇಜಾರ್ಲಾಪುನು ಯಾನು ಯಾಪಲ ಎಂಕುಲು ಪಕ್ಕ ಲಾಸ್ಟ್ 12 ನಿಜವಾಯಿನ ಕಷ್ಟ ಬರ್ಪುನಕುಲು ಆ ಲೈಟ್ ದಕ್ಕುಲು ಹಾಕುಲ್ಲ ಆಯ್ತಾ ನಡುಟು ಬೇತೆ ಬೇತೆ ಆ್ಯಕ್ಟಿವಿಟೀಸ್ ಮಲ್ತನಕುಲು ರಪ್ಪಕ್ಕೆ ಆಸ್ಪತ್ರೆ ಪೂರಿರ್ಲ ರಪ್ಪ ಪೊಪ್ಪೇರು ಆಯ್ತು ಲಾಸ್ಟ್ ಒರಿಯು ನಕುಲು ನಿಕುಲೆ ನಿಕ್ಲೆ ಕುಲ್ಲಾದ ಪುಗರ್ನೆ ಅತ್ತು ಎಂಗೆ ವಾಸ್ತವ ಸಂಗತಿ ಅನುಭವಲ ಗೊತ್ತಿತ್ತಿನ ಕಾರಣಕ್ಕೋಸ್ಕರ ಪನ್ಪನು ಒಟ್ಟು ಬಾರಿ ಶೋಕದ ಒಂಜಿ ಸಂಘಟನೆ ಮಲ್ಪನ ಮುಖಾಂತರ ಒಂಜಿ ಕುಟುಂಬದ ರೀತಿಡು ಇಲ್ಲದಕ್ಲೇನಿಲ್ಲ ಪೂರೇರೇನಲ್ಲಿ ಎತ್ತದು ಇಂಚಿತ್ತಿನ ಒಂಜಿ ಸಾಮ್ಯಾನದ ರೂಪಡ್ ಸಂಘಟನಾತ್ಮಕವಾದ ಇಜಿನ ಈರು ಓಲಾ ಬಿಟ್ಲ ಅಕ್ಲು ಓಲಾ ಕದ್ರಿ ಮುಕ್ಲು ಓಲಾ ಉಳ್ಳಾಲ ಓಲೋಲು ಇತ್ತಿನಕ್ಲೇನು ಪೂರ ಒಟ್ಟಿಗೆ ಮಲ್ಪಡುಂದಾಂಡ ನಿಕ್ಲನ ವ್ಯವಹಾರಿಕವಾದಲ ನಿಕ್ಲು ಸಾಂಸಾರಿಕವಾದಲ ಕುಟುಂಬ ಪಂಡಂದುವೆ ನಿಕ್ಲನ ಸಾಂಸಾರಿಕ ಕುಟುಂಬ ಪಂಡ ನಿಕ್ಲನ ಇಲ್ಲಲುಪ್ಪನ ಕುಟುಂಬ ತಂದುವೆ ಈ ಸಾಮ್ಯಾನದನೇ ಒಂಜಿ ಕುಟುಂಬ ಇಂದು ಎಡ್ಡೆಡು ನಡತನ ಮಾತ್ರ ಇಲ್ಲು ಎಡ್ಡೆಡು ನಡಪು ಅಕಸ್ಮಾತ್ ಇಂದು ಎಡ್ಡೆಡು ನಡತಿದ್ದ ಇಲ್ಲು ಎಡ್ಡೆಡು ನಡಪಾಯರ ಸಾಧ್ಯ ಇಜ್ಜಿ ಇನ್ನಿತ ಪರಿಸ್ಥಿತಿ ಅಂಚಾದು ಹೆಂಚಿತ್ತಿನ ಒಂಜಿ ಸಂಘಟನಾತ್ಮಕವಾಯಿನಂಚಿನ ಕೆಲಸ ಕಾರ್ಯ ನಿಕ್ಲು ಮಲ್ತನ ಅತ್ಯಂತ ಶ್ಲಾಘನೀಯ ಕೆಲಸ ಎಂಗ್ಲ ಉಳ್ಳಾಲ ಬಾಗಡ್ಲ ಹೆಂಗೆ ನಿಜವಾದ ಖುಷಿಯಾಂಡು ಕೆಲವರಿಗೆ ಇನಿ ಮುಟ್ಟ ಒಂಜಿ ಸಾರ್ವಜನಿಕ ಜೀವನದ ಕೆಲವು ತಿಕ್ಕಟ್ಟು ಪೋದೆ ಉಪ್ಪಂದು ಇನಿ ಎಂಕ ಖುಷಿ ಆಪುಂಡು ಸಾಮ್ಯಾನದ ಪುದಾರ್ಡ್ ಕೆಲವು ತಿಕ್ಕಟ್ಟು ಒಟ್ಟೊಟ್ಟಿಗೆ ಪೋಂದುಲ್ಲೇರು ತಿರ್ಗೊಂದುಲ್ಲೇರು ಅವಲ ಒಂಜಿ ಎಡ್ಡೆ ಆರೋಗ್ಯಕರ ಬೆಳವಣಿಗೆ ಆ ಜಾತಿ ಈ ಜಾತಿ ನನ್ನೊಂಜಿ ಜಾತಿ ದಾಲಜ್ಜಿ ಅದೇ ರೇಮಕ್ಕ ಪೂರೆಲ್ಲ ಒಂಜಿ ಎಂಕ್ಲೆ ಯಾಪಲ ಒಂಜಾದ ಯೋಚನೆ ಮಲ್ಪುನಕ್ಲೆ ಅಂಚಾದ ಎಂಕ್ಲ ಖುಷಿಯಾಂಡು ಪೂರೆಲ್ಲ ಒಟ್ಟಾದು ಒಂಜಾದು ಪೂರ ವರ್ಗದ ಜನಕ್ಲೆಲ್ಲ ಈ ಸಾಮ್ಯಾನದಕ್ಲೆ ಗತಿಜ್ಜಿ ಅನ್ಪುನೇಕ್ ಒಂಜಿ ಗತಿ ಕೊರ್ಪುನ ಕೆಲಸಲೇನ ಬಾಬನ್ನ ಇರ್ನ ನೇತೃತ್ವದ ಇಡೀ ಜಿಲ್ಲೆಡು ನಿಕ್ಲು ಪೂರೆಲ್ಲ ಸೇರ್ದು ಮಲ್ತಿದ್ದಾರೆ ಒಂಜಿ ಬಾರಿ ಎಡ್ಡೆ ಕೆಲಸ ದುಂಬುದ ದಿನಕ್ಲೆಡು ಬೇತೆ ಬೇತೆ ಸವಲತ್ತು ತೊಲ್ನೇಕ ಯಾ ನಿಕ್ಲ ವಿನಂತಿ ಮಲ್ಪುನು ಒಂಜಿ ಸಂಘಟನೆ ಹೆಂಚು ಒಪ್ಪೋಡು ಬಂಡ ಸರ್ಕಾರಡು ಬೋಡಿತ್ತಿನಾದು ಸವಲತ್ತು ಕೊರ್ಪುನು ಇರೆಗೆ ಯುವಜನೋತ್ಸವ ಖಾಸ್ ಕೊರಂದು ಒಪ್ಪೆರೆ ಯಾರು ಯಾ ನಿಕ್ಲ ವಿನಂತಿ ಮಲ್ಪುನು ಇನಿ ಬೇತೆ ಬೇತೆ ಯೋಜನೆಗಳುಂಡು ಆಯುಷ್ಮಾನ್ ಯೋಜನೆ ಎಪ್ಪು ಇನ್ಸೂರೆನ್ಸ್ ಯೋಜನೆ ಎಪ್ಪು ಗೃಹಲಕ್ಷ್ಮಿ ಯೋಜನೆ ಎಪ್ಪು ಬೇತೆ ಬೇತೆ ಯೋಜನೆಲೇನೆ ನಿಕ್ಲು ಈ ಸಂಘಟನೆದ ಮುಖಾಂತರ ನಿಕ್ಲನ ಒಟ್ಟಿಗೆ ಉಪ್ಪುನ ಬಂದುಲ್ ನಕ್ಲೆಗ್ಲ ರಿಜಿಸ್ಟ್ರೇಷನ್ ಮಲ್ಪವನೇಕ್ ಅಕ್ಲೆಗೆ ಬೇತೆ ಬೇತೆ ರೀತಿಯ ಇನ್ಸೂರೆನ್ಸ್ ಯೋಜನೆ ನೀತಾಗ ನಮ್ಮ ಪೋಸ್ಟ್ ಆಫೀಸಲ್ಲಿ 399 ರೂಪಾಯಿ ಕಟ್ಟಣದಾಂಡ 10 ಲಕ್ಷದ ಇನ್ಸೂರೆನ್ಸ್ ಯಾನು ನೀವು ಕೇಂಡೆ ನೀ ಮುಗ್ಲು ಇಲ್ಲಡೆ ಬನ್ನಾಗ ಟಿಕುಲ್ ದಾನ ಮರ್ರೆ ACPನ ಪೊಲೀಸ್ ದಕ್ಲೇನು ಪೂರ ಪಾಡ್ತೀನಿ ಅವು ಎಂಕ್ಲ ಗಾಡಿ ಅಂಚಿಂಚಿ ಫೋನಾಗ ಎಂಕ್ಲಿಗೆ ತೊಂದರೆ ಕೊರ್ರೆ ಬೆಲ್ಲಿಂದ ನಿಕ್ಲ ಐಕ್ದಾಲ ಪೋಡಿನ ಅವಶ್ಯಕತೆ ಇಜ್ಜಿ ಅಕ್ಲು ಕಾನೂನು ಆಂಡ ನಮ್ಮಲ್ಲ ಕಾನೂನು ರೀತಿದೇ ಪೋಪುನ ಐಟದಾಲ ಚರ್ಚೆ ದಾಲಮಲ್ಲ ಆಂಡ ಒಂಜಿ ಸಹಕಾರ ಬೋರ್ಡು ಅಕ್ಕಲ ಮೂಲಿತ್ತಿನ ಅಕ್ಕಲು ಈ ACP ಅವಡು ಸರ್ಕಲ್ ಅಕ್ಲು ಪೂರ ಎಡ್ಡೆಂತನಕ್ಲಿ ದಾಲ ತೊಂದರೆಜಿ ಪರಿಪೂರ್ಣವಾದ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರ್ಪುನಕ್ಲು ಯಾನು ಅಪಗ ಪನ್ಪು ನಿಕ್ಲು ಪೂರ ಬೇಲೆದಕ್ಲೆಗ್ಲ ಒಂಜಿ ರೀತಿಯ ಇನ್ಸೂರೆನ್ಸ್ ಎಲ್ಲೆಲ್ಲ ಕಾಸದ ಇನ್ಸೂರೆನ್ಸ್ ಮಲ್ಪನೆಗೆ ನಿಕುಲ್ಲ ಸಂಘಟನೆಡು ನಿಕುಲು ಪ್ರಯತ್ನ ಮಲ್ತದಿತ್ತಾರ್ದಂಡ ಅತ್ಯಂತ ಶ್ಲಾಘನೀಯ ಯಾನು ಮಾತಾಡಲ್ಲ ಐನೇ ಪನ್ಪು ನಮ್ಮ ಒಂಜಿ ಸಂಘಟನೆ ಕಟ್ಟಣೆ ಯಾವ್ಜಿ ಸಂಘಟನೆ ಕಟ್ಟಣ ಕಾರಣಕ್ಕೋಸ್ಕರ ಜನಕ್ಲೆಗೆ ಬೇತೆ ಬೇತೆ ರೀತಿಯ ಸಹಕಾರ ಆವಡು ನನಗೆ ಪ್ರೇರಣೆ ಕೊರ್ಪುನ ಆಜಬ್ಬೇರು ಎಂಗ್ಲ ಊರ್ದಾರ ಅವರಿಗೆ ಪದ್ಮಶ್ರೀ ಪ್ರಶಸ್ತಿ ನಿಜವಾದ ತಿಕ್ಕಿನ ಎಂಗ್ಲಿಗೆ ಮಾತೆರೆಗ್ಲ ಗೌರವ ದಾಯಬಣ್ಣ ಇಡೀ ಭಾರತ ಬನ್ವೇರು ಇಂದೊಂದು ಹಚ್ಚಿ ಪ್ರಾಯದಾರ ಐದು ಒಕ್ಕ ಮಸ್ತ್ ಜನಕ್ಕೆ ಆಜಬ್ಬೇರು ನಂಚಿನಾಗ್ಲಿಗೆ ಮಸ್ತ್ ಜನಕ್ಕೆ ತಿಕ್ಕಿಂಡು ಅವ್ರಿಗೆ ಹೆಂಚಿನ ಜನ ಬಂಡ ಬಾಬಣ್ಣ ಅಂದುವೇ ಗಟ್ಟಿ ಸಮಾಜದ ಮಿತ್ತು ಯಾನು ಕರಾವಳಿ ಸಾಂಸ್ಕೃತಿಕ ಪರಿಷತ್ ಬಂದ ಸನ್ಮಾನ ಮಲ್ತಿದ್ದೆ ಆರು ಸನ್ಮಾನ ಮಲ್ತದೆ ದೇರ್ಲ ಕಟ್ಟನ ಎನ್ನ ಕಾರ್ಡ್ದಲ್ಲಿ ಆಗಿದ್ದು ಬಲ್ತಿದ್ದೀನಿ ಆ ಕೊರೋನಾ ಫುಡ್ಸುನ ಲೈನ್ಲ ಪೂರ ಎನ್ನ ಕಾರ್ಡೇ ಬಿಡ್ದು ಬಲ್ತಿನ ಜನ ಆತ ಸಿಂಪಲ್ ಆರು ಇನ್ನಿಂದು ಫಣ್ಣತ್ತು ಅರೆಗೆ ಇಂಚಿತ್ತಿನ ಪೂರ ದಾಲ ಬರ್ಚಿ
ಅಂಚ ಅದು ಪ್ರೇರಣೆ ಕೊರ್ಪುನಂಚಿನ ಜನನ ಒಂಜಿ ನನಾತ್ ಜನಕ್ಲೆಗ್ ಪ್ರೇರಣೆ ಕೊರ್ಪುನ ರೀತಿಡ್ ವೇದಿಕೆ ನಿಕ್ಲು ಮಾತೆಲ್ಲ ಸನ್ಮಾನ ಮಲ್ದಾರೆ. ಒಂಜಿ ಆರ್ಥಿಕವಾದ ಸಹಕಾರ ಮಲ್ಪನ ಜೋಕ್ಲೆಗ್ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ನಿಕ್ಲು ಪೂರ ಮಲ್ತಿನ ಅತ್ಯಂತ ಶ್ಲಾಘನೀಯ ಕೆಲಸ. ಈ ಸಂಘಟನೆ ನನಾತ್ ದುಂಬು ಪೋಪನ ಲೆಕ್ಕ ಅವಾರ್ಡ್ ನಮ್ಮ ಸಂಘಟನಾತ್ಮಕವಾದ ನೇಕ್ ಮಾತ ಕೆಲಸ ಕಾರ್ಯಕ್ಕೆ ಎಂಕ್ಲು ಮಾತೆಲ್ಲ ಸಹಕಾರ ಕೊರ್ಪ ಅಂತ ಪನ್ನೊಂದು ಅವಕಾಶ ಕೊರ್ನ ನಿಕ್ಲೆ ಮಾತಿರಗಳ ಧನ್ಯವಾದ ಸಲ್ಲಿಸಾದು ಎನ್ನ ಪಾತೆನಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಬೆನ್ಪುನಂಚಿನ ನೌಕರರ ವರ್ಗಗೂ ಇನ್ಸೂರೆನ್ಸ್ದ ಒಂಜಿ ಒಂದು ಕೊರಡು ಪನ್ಪಂಚ ಸೂಚನೆ ಕೋರಿ ಬೆಳ್ತಂಗಡ್ ನಡತನಂಚಿನ ಕಾರ್ಯಕ್ರಮಡ್ ಪೋಸ್ಟಲ್ ಇನ್ಸೂರೆನ್ಸ್ನು ಸರಿ ಸುಮಾರು 130 ಜನಕ್ಕೆ ಮಲ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘ ಮಲ್ತಂಡ ಪನಿಯರ ಈ ಸಂದರ್ಭದಲ್ಲಿ ಎಂಕಲು ಉಲ್ಲೇಖ ಮಂದೊಂದಿಲ್ಲ. ಅಂಚನೆ ದುಂಬು ದಿನೊಟ್ಲ ಮಾತೆರೆಗಳ ಒಂಜಿ ಅಂಚಿನ ಅವಕಾಶಗಳು ತಿಕ್ಕೋಡು ಪನ್ಪುನಂಚಿನ ಪನ್ನೊಂದು ಒಂಜಿ ಅತಿ ದಿನಗಳ ಪಾತ್ರದ ಒಟ್ಟಿಗೂ ಎಲ್ಲ ಜೋಡಣೆ ಮಲ್ತಾರೆ. ಇಂಚಿತಿ ಕಾರ್ಯಕ್ರಮದ ವಿಶೇಷವಾದ ಸರ್ಕಾರಿ ಶಾಲೆಡ್ ಕಲ್ತನಂಚಿನ ಜೋಕ್ಲೆಗ್ ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳಿಗೆ ಎಂಕಲು ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮ ಇನಿ ಶಾಮಿಯಾನ ಮಾಲಕರ ಸಂಘ ಇಂಗ್ಲೀಷ್ ಮೀಡಿಯಮ್ ಜೋಕ್ಲೆಗ್ ಇಲ್ಲಲ್ಲಿ ಬೊಡನಾ ತುಪ್ಪುಂಡು, ಕನ್ನಡ ಮೀಡಿಯಮ್ಡು ಕಲ್ಪನಂಚಿನ ಜೋಕ್ಲೆಗ್ ಅವು ಇಲ್ಲಲ್ಲಿ ಕೂಲಿ ಕಾರ್ಮಿಕ ತನ್ನ ಬೇತೆ ಬೇತೆ ವರ್ಗದ ಉಪ್ಪುಂಡು. ಅಂಚನೆ ಹತ್ರ ಸರ್ಕಾರಿ ಶಾಲೆಡ್ ಕಲ್ತನಂಚಿನ ಒಜ್ಜಿ ಜೋಕುಲು ಪ್ರತಿಭಾನ್ವಿತ ಜೋಕ್ಲೆಗೆ ಎಂಕಲು ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮ ಪೋಂದಿಲ್ಲ. ಈ ನೆಲೆಟ್ ಪುದರ್ ಲೆತ್ತಲಕನೆ ಸುರುಕು 4 ಜನ ಬರ್ತದೆ ಎಂಕಲು ಗೌರವವನ್ನು ಸ್ವೀಕಾರ ಮಲ್ಪಡು ಐಟ್ ಆರ್ಥಿಕ ಸಹಕಾರ ಶಾಲು ಸ್ಮರಣಿಕೆದ ಒಟ್ಟುಗ ಅಕ್ಲೆ ಗೌರವ ಮಲ್ಪನ. ಆಫಿಯಾ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ದೇರ್ಲಕಟ್ಟೆ 7ನೇ ತರಗತಿ. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪಿಲಾರು. ಯಶಸ್ವಿ BK ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಮಾಡೂರು. ಯಾಶಲ್ ರಾಸಿಯಾ ಡಿಸೋಜಾ ಪಾನೂರು ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಪನೀರು. ಈ ಒಂದು ಸಂದರ್ಭದ 4 ವಿದ್ಯಾರ್ಥಿಗಳಿಗೆ ಇಂಕಲ ಪ್ರತಿಭಾ ಪುರಸ್ಕಾರ ಮಲ್ಪನಂಚಿನ ಕಾರ್ಯಕ್ರಮಕ್ಕೆ ಅತಿಥಿ ನಕಲು ಗೌರವದ ಶಾಲು ಬೊಕ್ಕ ನೆಂಪದ ಕಾಣಿಕೆ ಐತೊಟ್ಟಿಗೂ ಅಕ್ಲೆಗೆ ಪನವದ ಸಕಾಯ ಎಲ್ಲ ಕೊರಡು ಪಡೆದ ವಿನಂತಿ. ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳಿಗೆ ಇದೀಗ ಗೌರವಾಭಿನಂದನೆ. ಮುಂದಕ್ಕೆ ಉಜ್ವಲ ಭವಿಷ್ಯದಿಂದ ಅವರು ಎಲ್ಲೂ ಕೂಡ ಸಮಾಜದಲ್ಲಿ ಮಾದರಿಯಾಗಲೆಂಬ ಆಶಾಭಾವವನ್ನು ವ್ಯಕ್ತಪಡಿಸುತ್ತಾ ಅವರಿಗೆ ಗೌರವವನ್ನು ಸಲ್ಲಿಸ್ತಿದ್ದೇವೆ. ಗೌರವ ಸ್ವೀಕಾರ ಮಾಡಿದ ಮತ್ತು ಏರ್ಲ ಜೋಕುಲಾವಡು ಇಲ್ಲದಕ್ಕಲು ಪೋರ್ಚಿ ಭೋಜನದ ವ್ಯವಸ್ಥೆ ಎಲ್ಲ ಮಂತದನ್ನು ಅಂಚನೆ ಹತ್ರ ಮಾತೆಲ್ಲ ಸರ್ಕಾರಿ ಶಾಲೆಯಲ್ಲಿ ಕಲಿತು ಪ್ರತಿಭಾನ್ವಿತ ಅಂಕ ಪಡೆದಂಥ ವಿದ್ಯಾರ್ಥಿಗಳಿಗೆ ಇದೀಗ ಗೌರವದ ಸನ್ಮಾನ ವೇದಿಕೆ ಇರುವ ಅತಿಥಿ ಗಣ್ಯರಿಂದ. ಬರಲಿ ಚಪ್ಪಾಳೆ. ಧನ್ಯವಾದಗಳು. ಮನ್ವಿತ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಬಬ್ಬುಕಟ್ಟೆ. ದೀಕ್ಷಿತ್ ಎಂ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಕುಂಪಲ. ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳಿಗೆ ಗೌರವದ ಅಭಿನಂದನೆಯನ್ನು ಸಲ್ಲಿಸುವಂಥ ಒಂದು ಸಂದರ್ಭ. ನಗದು, ಶಾಲು, ಸ್ಮರಣಿಕೆ, ಫಲವಸ್ತುಗಳೊಂದಿಗೆ ಅವರಿಗೆ ಗೌರವ
ಭವಿಷ್ಯದ ಉಜ್ವಲ ಭವಿಷ್ಯ ತಮ್ಮದಾಗಲಿ ಎಂಬ ಆಶಯ ಕೂಡ ವ್ಯಕ್ತಪಡಿಸ್ತಿದ್ದೇವೆ. ಬರಡು ಚಪ್ಪಾಳೆ ಮಕ್ಕಳಿಗೆಲ್ಲ ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳಿಗೆ ಶಾಮಿಯಾನ ಮಾಲಕರ ಸಂಗಮ ಕೊರ್ನಂಚಿನ ವಜ್ಜಿ ಗೌರವನ ನನ್ನ ದುಂಬದಿನದು ಜಮನಾದಿಗೇಡು ಕೆಲಸ ದಿಕ್ಕದಿನ ಮುಟ್ಟಲ ನೆನಪು ದೀದು ಈ ಶಾಮಿಯಾನ ಮಾಲಕರ ಸಂಘಗ ಋಣಿ ಆಲೆ ಪನ್ಪುನಂಚಿನ ಪಾತೆರನು ಈ ಸಂದರ್ಭದ ಪನ್ನೊಂದಲ ಬಂದನೆ ಚಕ್ಕರೆ ಅದಪ್ಪು ಅತ್ತಂಡ ಕಾರ್ಮಿಕ ವರ್ಗ ಅದಪ್ಪು ಮಾಲಕ ವರ್ಗ ಮಾತೆಲ್ಲ ಸಂಘ ಮಲ್ಪನಂಚಿನ ಕಾರ್ಯಕ್ರಮ ಇಲ್ಲೇಟು ಹಿರಿಯ ಸದಸ್ಯರಿಗೆ ಗೌರವ ಸಂದಾಯ ಮಲ್ಪನಂಚಿನ ಕಾರ್ಯಕ್ರಮ ಮೋಹನ್ ಗಟ್ಟಿ ಸೌಕರ್ಯ ಶಾಮಿಯಾನ ಮೇರೆ ಬದದೆ ಎಂಕಲ್ಲ ಹಿರಿಯ ವಜಿ ಸೇವೆದ ನಿಮಿತ್ತ ಮೋಹನ್ ಗಟ್ಟಿ ಸೌಕರ್ಯ ಶಾಮಿಯಾನ ಬೇರೆ ಬರ್ತದೆ ಎಂಕಲು ಹಿರಿಯ ಒಂಜಿ ನಿರಂತರವಾದ ಕರಿನ ಮಸ್ತ್ ವರ್ಷದಿಂಚಲ ಶಾಮಿಯಾನ ಒಂಜಿ ದ ಒಡನಾಟ ಹಿಡಿತದು ಒಂಜಿ ಕೆಲಸ ಮಲ್ತೊಂದು ಬತ್ತನಂಚಿನ ಶ್ರೀಯುತ ಮೋಹನ್ ಗಟ್ಟಿ ಮೇರೆಗೆ ಎಂಕಲು ಗೌರವ ಮಲ್ಪನಂಚಿನ ಹೊರತು ಅವಿಲೇಶ್ ಡಿಸೋಜ ಸೀಕ್ರೆಡ್ ಹಾರ್ಟ್ ಅರೇಂಜರ್ಸ್ ಅವಿಲೇಶ್ ಡಿಸೋಜರ್ ದಯಮಂತ ವೇದಿಕೆ ಬಲೆ ಅವಿಲಕನೆ ಪದ್ಮನಾಭ ಶ್ರೀದುರ್ಗ ಶಾಮಿಯಾನ ದಿನೇಶ್ ಜೈಗುರು ಶಾಮಿಯಾನ ಅಬ್ದುಲ್ ರಹೀಂ ಸಿಟಿ ಶಾಮಿಯಾನ ದೇರ್ಲಕಟ್ಟೆ ಅಬ್ದುಲ್ ರಹಿಮಾನ್ ಸಿಟಿ ಶಾಮಿಯಾನ ದೇರ್ಲಕಟ್ಟೆ ತುಲೆ ದೊಂಬು ಬರ್ಸ ಗಾಳಿ ಜಂದೆ ಗಾಳಿಂದ ಎಣ್ಣೆಂದ ಮಾತವಿದಡ್ಲ ಮರಿಯಲಾದಪ್ಪು ಅರೆಗಲಾದವು ಸೆಕೆಗಾಲ ಆಗ್ಬೋದು ಚಳಿಗಾಲ ಅದು ಮಾತವಿದಡ್ಲ ಶಾಮ್ಯಾನದ ವ್ಯವಸ್ಥೆಡು ತನ್ನ ಬೆಗರ್ನ ನೆತ್ತೆರ ಅದು ಮಲ್ತದು ಆ ಒಂದು ಕೆಲಸ ಮಲ್ತನಂಚಿನ ಹಿರಿಯ ಜೀವಲಿಗೆ ಎಂಕಲ್ ಕೊರ್ಪನಂಚಿನ ಗೌರವ ಸನ್ಮಾನದ ಕಾರ್ಯಕ್ರಮ ಈ ಪೊರ್ತುಡು ಅಕ್ಲೆಲ್ಲ ನೆಂಪು ಮಲ್ಪನಂಚಿನ ಕೆಲಸನ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘ ಮಲ್ತೊಂದುಲ್ಲೇರೆ ಒಂದು ನಿಜವಾಯಿನ ನಮ್ಮ ಕಾಳಜಿ ಚಲನಚಿತ್ರ ನಟನಕ್ಲೆಗೆ ಕ್ರಿಕೆಟ್ ಆಟಗಾರನಕ್ಲ ಮಾತೆಲ್ಲ ಅಕ್ಲ ಅಭಿಮಾನಿ ಬಣ್ಣದ ನಮ್ಮ ಯಾಪಲ್ಲ ಗುರುತು ಮಲ್ಪ ಆಡ ಶಾಮ್ಯಾನ ಒಂಜಿ ಕೆಲ್ಸಡೆ ಅವೇತೋ ವರ್ಷದಿಂಚಿ ಪಲಗದು ಅವೇತೋ ವರ್ಷದಿಂಚಿ ಕೆಲಸ ಮಂದದು ಈ ಮಟ್ಟಗಳ ತನ್ನ ಕುಟುಂಬ ಸಂಸಾರನ ನಡಪ ಒಂದು ಬೈದಿನಂಚಿನ ಒಬ್ಬೇ ರೀತಿಯ ಪ್ರತಿಫಲಾಕ್ಷೆ ಇಲ್ಲದೆ ತನ್ನ ಕರ್ತವ್ಯನೇ ಸೇವೆ ಪನ್ಪುನಂಚಿನ ನೆಲೆಟ್ಟು ಒಂಜಿ ಸೇವೆ ಮಲ್ತೊಂದು ಬತ್ತನ ಅಕ್ಲೇನೆ ಇನಿ ಅಕ್ಲೇನು ಗುರುತಿಸವನಂಚಿನ ಮಲ್ಲ ಎಡ್ಡೆಪ್ಪದ ಕಾರ್ಯ ಐಕ್ ನಿಕಲ್ನ ಚಪ್ಪಾಳದ ಆಶೀರ್ವಾದ ಬರಡು ಪಡದೆ ಈ ಹೊರತು నేను ಮಾತಾಡಲ್ಲ ಪರೊಂದುಲ್ಲ ಹಿರಿಯಕ್ಲೇನು ಗುರುತಿಸವನಂಚಿನ ಹಿರಿಯಕ್ಲೇನು ಏಪಲ ನೆಂಪು ಮಂತನ ನಮಕ್ ದೇವೇರ್ನ ಅನುಗ್ರಹ ಉಪ್ಪನಿಗೆ ದೇವೇರನ್ನು ತೂತಿಜೆಗೆ ನಮ್ಮ ಅಡ ಹಿರಿಯಾಕ್ಲೇನು ತೂತಾಗೆ ಗುರು ಹಿರಿಯರೇನು ತೂತಾಗೆ ಅಂಚಿತ್ತಿ ಹಿರಿಯಾಕ್ಲೇನು ನಮ್ಮ ಗೌರವಿಸುವನಂಚಿನ ಕೆಲಸದ ಒಜಿ ನಿರೆಲ್ಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕದ ವತಿರ್ದು ನಡ್ತೊಂದುಂಡು ಹಿರಿಯಕ್ಲನ್ನು ಗುರುತಿಸುವನಂಚಿನ ಕೆಲಸ ಈ ಶಾಮ್ಯಾನ ಮಾಲಕರ ಸಂಘದ ಮಂಗಳೂರು ಘಟಕದ ಒಜ್ಜಿ ವತಿರ್ದು ತೊಕ್ಕೊಟ್ಟು ಉಲ್ಲಲದ ವಲಯದ ಯೋಜನೆ ಕಾರ್ಯಕ್ರಮದ ಹಮ್ಮಿಗಳಿದ್ದಾರೆ ಮಾತ್ರೆಗಳ ಶುಭವಡೆ ಪಡೆದು ಅಕ್ಲ ಬದುಕೆಡ್ಡವಡು ಆರೋಗ್ಯಪೂರ್ಣವಾದ 40 ವರ್ಷ ಶಾಮ್ಯಾನ ಸಂಘದ ಅಧ್ಯಕ್ಷರೇ
ಮತ್ತು ಕುಡ್ಲದ ಶಾಮಣ ಸಂಘ ಅಧ್ಯಕ್ಷರೇ, ಇಟ್ಲದ ಮಾಲ ಸಂಘದ ದ್ಯಾರ್ಲಗಟ್ಟ ಮಾಲಿಕ ಸಂಘ ಶಾಮಣ ಸಂಘ ಅಧ್ಯಕ್ಷರೇ, ಯಾನ್ ದಯದೀದು ಎನ್ನ ಪ್ರೀತಿದ ನಿಪ್ಪಲಿಗೆ ನಮಸ್ಕಾರ ಕೊರಂದುಲ್ಲ ದಯಪಂಡ ಇನ್ನು ಒಂಜೂರು ಕುರ್ಸು ಶಾಮ್ಯಾನ ಬಾಡಿಗೆ ತೆತ್ತಂದ್ರೆ ಜನಕ್ಕೆ ಈತ ಮಲ್ಲ ಏದಿಕ್ಕೇಡು ಈ ಸಂಘಟನೆ ಎನ್ನನ್ನು ಈ ಕುಲ್ಲಾದು ಒಂಜಿ ಕುರ್ಸು ಬಾಡಿಗೆ ತೆತ್ತಂದ್ರೆ ಸಾಧ್ಯ ಜನಡು ಇಂಚಿನ ಈ ಮಾನಾಲ್ದ ಕುರ್ಸುಡು ಕುಲ್ಲಾದು ಇಂಚಿನ ಸನ್ಮಾನ ಮಲ್ತನ ಈ ಉಲ್ಲಾಲ ವಲಯ ಉಪ್ಪು ಇಟ್ಲ ವಲಯ ಉಪ್ಪು ಕುಡ್ಡದ ವಲಯ ಉಪ್ಪು ದ್ಯಾರ್ಲಗಟ್ಟ ವಲಯ ಉಪ್ಪು ನಿಕ್ಕಲೆ ಬಾತೆಲ್ಲ ಎನ್ನ ಪ್ರೀತಿಯ ನಮಸ್ಕಾರ ಕೊರಂದುಲ್ಲ ದಯಪಂಡ ಯಾನ್ ಬಸ್ ಸ್ಟ್ಯಾಂಡ್ ಎನ್ನ ಜೀವಮಾನ 35 ವರ್ಷದ ದುಂಬು ಕಷ್ಟ ಪಂಡನ ಎನ್ನ ಬಡತನ ಎನಿಕ್ಕಿಲ ಪೋತುಜಿ ಯಾನ್ ದೇಶದ ಸನ್ಮಾನ್ಯ ಇನಿ ಜಿಲ್ಲಾ ಪಂಚಾಯತಿ ಮಾಜಿ ಉಪಾಧ್ಯಕ್ಷರುಳ್ಳ್ಯಾರು ದೇಶದ ಪ್ರಧಾನಮಂತ್ರಿ ತೂಯಾರ ಒಂಜಿ ಅವಕಾಶ ಎನ್ನ ಲೋಕಸಭೆ ಸದಸ್ಯರು MP ಆದುಪ್ಪು ಎನ್ನ ಜಿಲ್ಲದ ಎನ್ನ ಕ್ಷೇತ್ರ ಶಾಸಕರಾದುಪ್ಪು ಇಂಚಿನ ಅವಕಾಶ ಒಂಜಿ ವಾರ್ಜಿ ಮಾಡಿದ ದಿನಜೆಪ್ಪಿನ ಜನಗೆ ದೇಶದ ಪ್ರಧಾನಮಂತ್ರಿ ತೂರಿದ ಬಗ್ಗೆ ಇಂಚಿನ ಮಲ್ಲಾದ್ಯ ಕುರ್ಸು ಎಂಕ್ ಚಿಂಜ ಕೊರಂಡ ಆಂಡ ದಾಣೆ ಪಂಪು ಎಣ್ಣನ್ನು 2001 ಎನ್ನ 28 ಜೋಕುಲಿನ 2020 ಜೂನು 17 ತಾರೀಕು ಶನಿವಾರ ದಿವಸ ಈ ಮಾಜಿ ಈ ಕ್ಷೇತ್ರದ ಶಾಸಕರು E.T. ಪರಿದರ್ 21 ಜೋಕುಲಿನ ಒಂಜಿ ಸರ್ಕಾರಿ ಶಾಲೆನಿ ಗೌರ್ಮೆಂಟ್ ಶಾಲೆನ ಸ್ಕಾಲರ್ಶಿಪ್ ಕೊರಿಯರು ಸರ್ಕಾರಿ ಶಾಲೆನು 21 ಜೋಕುಲು ಎಣ್ಣ ಮಗಲ್ಲ ಇತ್ತಡ ಸರ್ ಎಣ್ಣ ಮದ್ರಸರು ಕೊಡ ಎಣ್ಣನ್ನು ಇಲ್ಲಡೆಗೆ 4 ಜನನ್ನು ಒಂಜಿ ಎನ್ನ ಊರ್ದ 2 ಜನ ಇರ್ತಾರೆ ಬೊಕ್ಕ 2 ಮಾಲಿಕೆಯನ್ನ ಇಲ್ಲಡೆ ಒಂಜಿ ಸೀಡಿ ಮಾಡ್ತಂದು ಬರ್ತಿರ್ತಾರೆ ಇತ್ತ ಎನ್ನ ಒಂಜಿ ತೋಜಿ ಅಂದುಲ್ಲಾರೆ ನಮ್ಮ ಈ ಸಂಘಟನೆ ಅಧ್ಯಕ್ಷರು ಸದಸ್ಯರು ಎನ್ನ ಇಲ್ಲಡೆ ಕಳ್ಬಿಡು ಆಂಡ ಎನ್ನ ಇಲ್ಲಾಡು ತೂಣಾಗ 2020 ಜೂನ್ 17 ತಾರೀಕು E.T. ಪರಿದರ್ 21 ಜೋಕುಲು ಎನ್ನ ಮಗಲ್ಲ ಒಂಜಿ ಸರ್ಕಾರಿ ಶಾಲೆ ಸರ ಯಾನು ಐಕದೊಂಬು 77 ಎನ್ನ ಬಸ್ ಸ್ಟ್ಯಾಂಡ್ ವಾರ್ಜಿ ಮಾರಿ ಅಣ್ಣ ಯಾನು ಓ ಏದಿಕ್ಕೆಲ್ಲ ಕುಳ್ಳುದು ಪಾತೆನ್ನ ಹತ್ತಿ ಎನ್ನ ಬಸ್ ಸ್ಟ್ಯಾಂಡ್ ಎನ್ನ ಜುವನ್ ತೆಕ್ಕನ ಮರ ಆಂಡ 2020 17 ತಾರೀಕು ಎನ್ನ E.T. ಪರಿದರನ್ನು STMC ಅಧ್ಯಕ್ಷರು ಮಾಡ್ತಾರೆ 5 ಬೊಕ್ಕ ಯಾನಂತ ದೊಂಬು ಪೋಯ ಜನಕ್ಲ ಸಹಾಯಕ ಏನಂದೆ ಆಂಡ ಜಿಲ್ಲಾ ಪಂಚಾಯತ್ ಶಾಲೆನ ಸರ್ಕಾರಿ ಶಾಲೆ ಬಂಡದು ಯಾನು ಶಿವಾನಂದ ಮೂರ್ತಿ ಯಾನು ಸಹಾಯಕನ ಪೊಣಗ ಜಿಲ್ಲಾ ಪಂಚಾಯತಿ 4 ಜನ ಒಂಜಿ ಜನನ ಸರೆ ಮಾಡ್ತಾರೆ ವಸಂತಿಕಾಂತ ಪತ್ರಿಕೆ ಗುರುಪ್ ಬಾಲಪ್ಪನ 2004 ಸೆಪ್ಟೆಂಬರ್ 15 ತಾರೀಕು ಎನ್ನನ್ನು ಒಂಜಿ ಲೇಖನ ಬರೆಯಿಜಿಂದ ಇನಿಕ್ಕಿ ಎನ್ನ ಬಡತನ ಇತ್ತನ ಏದಿಕ್ಕಲ್ಲ ಎಂಕ ಕಿತ್ತಲ ಬುಟ್ಟಿಯಲ್ಲಿ ಅರ್ಲಿದ್ದ ಅಕ್ಷರ ಕಾಣಿಸ್ ಆಣಿ ಆ ಲೇಖನ ಮೀರಿ ಬರೆಯಿಜಿಂದ ಇನಿ ಸನ್ಮಾನ್ಯ ಏದಿಕ್ಕಪ್ಪಡ ಮಲ್ಲಕ್ಲೆ ಎನ್ನ ಕೈ ನೀಡಂದುಲ್ಲ ಎನ್ನ 35 ವರ್ಷ ಬಸ್ ಸ್ಟ್ಯಾಂಡ್ ಇತ್ತನ ಎನ್ನ ಏದಿಕ್ಕೆ ಸಾಧ್ಯ ಈ ಜನದ ಪಣ್ಣಂದುಲ್ಲ ಪಂಡ ಭಾರಿ ಸಂತೋಷ ಅಂಡ್ 5 ಬೊಕ್ಕ ಜಿಲ್ಲಾ ರಾಜ್ಯೋತ್ಸವ ಕೊರಿಯರು ಕನ್ನಡ ಬಾಬದ ವರ್ಷದಕ್ಷಿ ಬೇತೆ ಅನುಸಾರ 1 ರೂಪಾಯಿ ಜನಕ್ಕೆ CNI ಬನ್ ಯಾವ್ಲ ಒಂಜಿ ಮಲ್ಲ ಕೊರಿಯರು ಎನ್ನ ಸನ್ಮಾನ್ಯ ಇತ್ತ ಮೋಜಿ ಸರ್ತಿ ಪಂಡರು ಎನ್ನನ್ನು ದ್ಯಾರ್ಲಗಟ್ಟೆ ಮುಲ್ಪ ಉತ್ತಾದು ಎನ್ನ ರಿಕ್ಷೆ ಬಾಡಿಗೆ ಕೊಡ್ದಲ್ಲ ಕುಲ್ಲಾದ ಜನ ಎತ್ತೋ ಸರ್ತಿಯನ್ನ ಮಾಜಿ ಉಪಾಧ್ಯಕ್ಷರು ಉಳ್ಳೇರು ಜಿಲ್ಲಾ ಪಂಚಾಯತಿ ಆಂಡ ಓಂಜಿ ಸ್ವಾಮಿ ಎನ್ನ ಬಡತನ ಹೋಗಿ ಹೆಂಗೆ ಕ್ರಿಶ್ಚನ್ ಧರ್ಮದ ಎಡ್ಡೆ ಇಲ್ಲಿ ಮಲ್ತು ಬರಿಯರಿ ಏನಪ್ಪ ಇದು ಕಟ್ಟಡನೇ ಒಂಜಿ ಮಲ್ತಾರೆ ಎನ್ನ ಸನ್ಮಾನ್ಯ ಲೋಕಸಭೆ ಸದಸ್ಯರು ಎನ್ನನ್ನು ಅಲ್ಲಿದ್ದು ದಿಲ್ಲಿಗೆ ಕೊಡ್ದು ಎನ್ನ ಇಲ್ಲೇ ಪೋಯಿಡು ಸಾಧಿಲ ಮಲ್ತುಕೊರೆ ಆಂಡ ಎನ್ನ ಬಡತನ ಏನಿಕ್ಕಿಲ ಮುಗಿಜಿ ದೇಶದ ಪ್ರಧಾನಮಂತ್ರಿ ತುಯ್ಯರ ಅವಕಾಶ 1 ಕೋಟಿ ಮುಟ್ಟ ಸಾಲೆಗೆ ಸಹಾಯ ಕೊಡ ಎನ್ನ ಬಡತನ ಈ ಉಲ್ಲಾಳ ಏರಿಯಡು ಅರೆಕಲ ಗ್ರಾಮ ಪಂಡ ಒಂಜಿ ಹಳ್ಳಿ ಪ್ರದೇಶ ಅಂಡ ಈನಿಕ್ಕೆ ಇಂಚಿನ ಏದಿಕೆ ಅಂಕ ಭಾರಿ ಸಂತೋಷ ಉಂಟು ಅಂಡ ಬಡತನ ಇತ್ತಂಡು ವಸಂತಿಕಾಂತ ಪತ್ರಿಕೆ ಬಣ್ಣಗ ಅಂಚಿನ ಗುಳ್ಳೆ ಇಂಚಿನ 100 ರೂಪಾಯಿದ ಕುರ್ಸುಲ ಎಣ್ಣೆ ಇಲ್ಲಲ್ಲ ಇಜ್ಜಂಡು ಪಣ್ಣಗ ಈ ಸತ್ಯ ಬ್ರಾಂಚಾದ ಪಣ್ಣಗ ಏನು ಮಲ್ಲ ಕುರ್ಸು ಏನು ಭಾರಿ ಕಡಿಮೆ ಆಪ ಎನ್ನ ಉಳ್ಳಾಡು ಬಂದ ನಿಖಿಲ್ ಸಣ್ಣ ಬಂದ ಜಿಲ್ಲಾ ಪಂಚಾಯತಿ ಮಾಜಿ ಉಪಾಧ್ಯಕ್ಷರು ಗೌರಾಣಿತ ಇಟ್ಲಾಡು ಬಂಡಗ ಆಣಿ 5 ವರ್ಷ ದೊಂಬು ಒಂಜಿ ನೆಂಪು ಬರ್ಪುಂಡು 1 ಸಾವಿರ 1.5 ಸಾವಿರ ಜನ ಜೋಕುಲು ಇತ್ತಿನ ಸಾಲೆನು ಎನ್ನ ಮಾಲೆಲ್ದೆ ಕುಲ್ಲರು ಕುಡ್ಸೋದು ಎನ್ನ ಬರ್ಸೋ ಕೊಡ್ತಾನೆ ಜನಕ್ಕೆ ಇತ್ತೆ ಬಣ್ಣಗಂಡು ದಿಕ್ಕೇರು ಆಂಡ ಅಂಚಾದ ಪುನಗ ಎನ್ನ ಚುಟುಕೊಡು ಪಣ್ಪುನ ಎಂಕ್ ಅಲ್ಬಣ್ ಸಾರ್ ಒಂಜಿ ಇಲ್ಲು ಮಲ್ಪುಗೊಂಡ ಮುಕ್ಕಲಿನ ಸಮಸ್ಯೆಲ್ಲ ಎಂಕ್ 10 ರಿಟೈರ್ಡ್ ಆಗಿ 40 ವರ್ಷ ಜಿಲ್ಲಾ ಪಂಚಾಯತಿ ತೋಟಗಾರಿ ಇಲಾಖೆ 10 ಸಾವಿರ ಎಂಕ್ ಸಹಾಯ ಮಲ್ತು ನಾಲ್ಕನ ಸಂಘಟನೆ ಉಂಡು ಆಂಡ ಇತ್ತ ಪನಿಯರ ಭಾರಿ ದುಡ್ಡುಂಡು ಇನಿ ಎಲ್ಲಕ್ಕೂ ಈ ಬಸ್ ಈ ಶ್ಯಾಮಣ್ಣ ಮಾಲೀಕರ ಸಂಘ ಎನ್ನನ್ನು ಇಂಚಿನ ಮಾನಲ್ದೆ ಕುರ್ಸು 19 ಸನ್ಮಾನ ಮಾಡ್ತು ಫಲಬಸ್ಸು ಕೊದ್ದು ಎನ್ನ ಕೀಸಿಗೆ
పోయి నాದು ಕಾಸುಲ ಪಾಡಿಯರಿ ನಿಖಿಲೆ ದೇವರು ಸುಖ ಸಂಪತ್ತು ಕೊರಡು ಬಂದು ನಟೊಂದು ಈ ಅವಕಾಶ ನಲ್ಲ ನಿಖಿಲೆ ಸ್ಕಾಲರ್ಶಿಪ್ ಕೊರಿ ಜೋಕುಲೆ ಭಾರಿ ಸಂತೋಷ ಆಪುಂಡು ನನ್ನ ದೊಂಬೋಗು ಈ ಸಂಘಟನೆ ನಲ್ಲ ಮಿತ್ತು ಪೋಯಿ ಎನ್ನ ತನಕ ಬಡತನ ಇದ್ದಿನ ಜನಕ್ಕಲೆ ಸಹಾಯ ಮಲ್ಪರ ದೇವರು ಅನುಗುಣ ಮಲ್ಪ ಕೊರಡು ಬಂಡದ್ದು ನಟೊಂದು ನಮಸ್ಕಾರ ಪ್ರೀತಿ ವಿಶ್ವಾಸ ಅಂಡ ಮಾಧ್ಯಮ ಎತ್ತಿ ಕೋಜಾದಿ ಇದ್ದಿಂದ ಯಾನು ದಾಲಾಜಿ 1 ರೂಪಾಯಿಲ ನಿಖಿಲು ಸಹಾಯ ಕೊರ ರೈಜಾನ್ ನಮಸ್ಕಾರ ಪ್ರೀತಿ ಧನ್ಯವಾದ. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಮ್ಯಾನ ಮಾಲಕರ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಘಟಕ ಸಂಗಮ ಸಂಭ್ರಮ 2023. ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿರುವ ನಮ್ಮ ಮಹಾನುಭಾವರಾದ ಅರೆಕಳ ಆಜಪ್ಪನವರು ಹಾಗೂ ನಮ್ಮ ಸತೀಶ್ ಕುಂಪಲ್ಲರವರು ಹಾಗೂ ಎಲ್ಲ ಈ ನಮ್ಮ ಸಾಮ್ಯಾನ ಮಾಲಕರ ಸಂಘಕ್ಕೆ ರಾತ್ರಿ ಹಗಲು ದುಡಿದ ಮಹಾನುಭಾವರು ವೇದಿಕೆಯಲ್ಲಿದ್ದಾರೆ. ಅದೇ ರೀತಿ ವೇದಿಕೆ ಮುಂದೆ ಇರುವ ಎಲ್ಲರನ್ನು ನಾನು ಸ್ವಾಗತಿಸ್ತಾ ನನಗೆ ಬಹಳ ಸಂತೋಷವಾಗ್ತಿದೆ. ನಾನು ನಿವೃತ್ತಿ ಆಗುವ ಮುಂಚೆನೇ ಭಾಸ್ಕರ್ ಗಟ್ಟಿಯವರು ನನ್ನನ್ನು ಸಂಪರ್ಕಿಸಿದರು, ಫೋನ್ ಮಾಡಿದರು. ಸಿರ್ಲರ ಈರೆಗೆ ಪುರ್ಸೋದ್ರಿಂದ ಯಾನು ರಿಟೈರ್ಡ್ ಆಗ್ತಿದ್ವಿ 31 ಪಕ್ಕ ರಿಟೈರ್ಡ್ 5 ಪುರ್ಸೋದು. ಹೌದು, ನಾನು ತೋಟಗಾರಿಕೆ ಇಲಾಖೆ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತಿಯಲ್ಲಿ ಒಟ್ಟು 40 ವರ್ಷ 5 ತಿಂಗಳು 23 ದಿನಗಳ ಸೇವೆಯನ್ನು ಸಲ್ಲಿಸಿ ಮೊನ್ನೆ 31ನೇ ತಾರೀಕಿಗೆ ನಾನು ನಿವೃತ್ತಿ ಆಗಿದ್ದೇನೆ. ಇದು ಹೇಳಲು ನಾನು ಸಂತೋಷ ಪಡ್ತೇನೆ. ಯಾಕಂದರೆ ಈ ಸರ್ಕಾರಿ ಸೇವೆಯ ಜೊತೆಗೆ ನಾವು ಹಲವಾರು ಸಂಘಟನೆಗಳು ಸ್ಥಾಪಕ ಸದಸ್ಯನಾಗಿ ಹಲವಾರು ಸಂಘಟನೆಯಲ್ಲಿ ದುಡಿದ ಒಂದು ಹೆಮ್ಮೆ ನನಗಿದೆ. ಇಲ್ಲಿ ನನಗೆ ಭಾಳ ಸಂಬಂಧ ಉಂಟು. ಈ ವೇದಿಕೆಗೆ ನಾನು ಮುಖ್ಯ ಅತಿಥಿ ಹೇಗೆ ಆದೆ ಅಂತ ಹೇಳಿ ಭಾಸ್ಕರ್ ಗಟ್ಟಿ ಹತ್ರ ನಾನು ಕೇಳಿದಾಗ ನನ್ನನ್ನು ಯಾಕೆ ನೀವು ಕರೆದರು ಅಂತ ಹೇಳಿದ್ದಕ್ಕೆ ನಾನು ಅವರೊಂದು ಉತ್ತರ ಕೊಟ್ಟರು. ಏನೇ ಇರಲಿ ನನ್ನ ಭಾಗ್ಯ. ಈ ಸಂಬಂಧ ನಾನು ಮದುವೆಯ 35 ವರ್ಷದ ಜೀವನವನ್ನು ಸಂಪೂರ್ಣಗೊಂಡ ಸಂದರ್ಭದಲ್ಲಿ ನಾನು ಮದುವೆಯಾಗಿ ನನ್ನ ಭಾವ ಎಲ್ಲಿದ್ದಾನೆ ಇಲಾರಿಕುಟಿನ ಅಂತೇಳಿ, ಅವನಿಗೆ ಆವಾಗ ಏನೋ ಹಾಲಿನ ವ್ಯವಹಾರ ಎಲ್ಲ ಇತ್ತು, ಎಲ್ಲರಿಗೂ ಗೊತ್ತು, ಸತೀಶ್ ಕುಂಪಲ್ಲವ್ರಿಗೆ ಗೊತ್ತು. ಆವಾಗ ನನ್ನದೊಂದು ಚಿಂತನೆ ಇತ್ತು, ಸಾಮ್ಯಾನ ಮತ್ತು ಛಾಯರ ಬಗ್ಗೆ ನನ್ನದೊಂದು ಯೋಜನೆ ಇದು ನನಗೆ ಇವತ್ತು ಸಂಬಂಧ ಋಣಾನುಬಂಧ. ನನ್ನ ಮಗಳ ಹೆಸರು ನಿರ್ಮ ಸಾಮ್ಯಾನ ಅಂತೇಳಿ ಅವನು 25 ರಾಯಲ್ ಛಾಯರಿಂದ ಪ್ರಥಮವಾಗಿ 35 ವರ್ಷಗಳ ಸೇವೆಯನ್ನು ಈಗ ಇಲಾರಿಕುಟಿನ ಮಾಡ್ತಾನೆ ಅಂತ ಹೇಳಿದರೆ ಅದೊಂದು ನನಗೆ ಹೆಮ್ಮೆನೆ. ಈ ಫೀಲ್ಡಲ್ಲಿ ಕಷ್ಟ ಸುಖ ನಷ್ಟ ನಾನು ಕಂಡಿದ್ದೇನೆ, ಅನುಭವಿಸಿದ್ದೇನೆ. ಆ ಸಮಾರಂಭದ ಕ್ಲಪ್ತ ಸಮಯಕ್ಕೆ ಸಾಮಗ್ರಿಗಳು ತಲುಪದಿದ್ದಲ್ಲಿ ಜನರುಗಳು ಆಡುವ ಮಾತು ನಾನು ಕಿವಿಯರ ಕೇಳಿದ್ದೇನೆ. ಇನ್ನು ಕಡೆ ಈ ಸಾಮ್ಯಾನದಲ್ಲಿ ಕೆಲವು ಪಟಾಕಿ ಸಿಡಿದು ಅನಾಹುತ ಆಗಿ ನಷ್ಟ ಸಂಭವಿಸಿ ನಮ್ಮ ವರ್ತಕರು ಎಷ್ಟೋ ಜನ ಈಗಾಗಲೇ ಸಾಲ ಮೂಲ ಮಾಡಿ ಈ ಬಿಸ್ನೆಸ್ಸನ್ನು ಆರಂಭಿಸಿ ಇದಕ್ಕೆ ಮೊದಲು ನಾವು ದುಡ್ಡು ಹಾಕಬೇಕಾಗ್ತದೆ, ಮತ್ತು ನಾವು ಕಾಯಬೇಕಾಗ್ತದೆ. ಇಂಥ ಒಂದು ವೃತ್ತಿ ನಿಜವಾಗಿ ಕಷ್ಟದ್ದು. ಏನಾಗಲಿ, ನಿಮ್ಮ ಈ ಸಂಘಟನೆ ಇನ್ನೂ ಬಲಗೊಳಿಸಿ ಅಂತೇಳಿ ಒಂದು ಒತ್ತು ಮಾತು ಹೇಳ್ತಾ, ಇನ್ನು ಮುಂದೆ ಇಂಥ ಸಮಾಜಮುಖಿ ಕಾರ್ಯಗಳು ನಮ್ಮ ಆಜಬ್ಬರಂಥವರನ್ನು ತಂದು ಇಲ್ಲಿ ಗುರುತಿಸಿದ್ದೀರಾ, ಆ ಸರ್ಕಾರಿ ಶಾಲೆಯ ಮಕ್ಕಳನ್ನು ಗುರುತಿಸಿದ್ದೀರ. ನಾನು ಪ್ರತಿಭಾ ಪುರಸ್ಕಾರ ಯಾರಿಗೆ ಅಂತ ಕೇಳಿದೆ, ನಿಮ್ಮ ವರ್ತಕರ ನಿಮ್ಮ ಸಂಘದ ಸದಸ್ಯರಿಗಂತೇಳಿ ಕೇಳುವಾಗ ಅವರು ಹೇಳಿದರು, ಸರ್ಕಾರಿ ಶಾಲೆಯಲ್ಲಿ ಕಲಿತ ಮಕ್ಕಳಿಗೆ ನಾವು ಗೌರವಿಸ್ತಿದ್ದೆ. ನಿಜವಾಗಿ ಹೆಮ್ಮೆಯ ವಿಷಯ. ಇದನ್ನು ಎಲ್ಲರೂ ಪಾಲಿಸಿ. ಸರ್ಕಾರಿ ಶಾಲೆಗೆ ಹೋಗುವ ಮಕ್ಕಳು ಅತೀ ಬಡತನ, ಕಡು ಬಡತನದಲ್ಲಿರೋ ಮಕ್ಕಳು, ಅವರಿಗೆ ಖಾಸಗಿ ಶಾಲೆಯಲ್ಲಿ ಹೋಗುವಂಥ ಅವಕಾಶ ಇರೋದಿಲ್ಲ. ದಯವಿಟ್ಟು ನಾನು ಇದಕ್ಕೂ ಈ ಸಂಘಟನೆಯನ್ನು ಇನ್ನೂ ಗೌರವಿಸ್ತೇನೆ. ಇಂಥ ಸಮಾಜಮುಖಿ ಕಾರ್ಯಗಳು ಇನ್ನು ಮುಂದಕ್ಕೂ ನಡೆಯಲಿ ಅಂತ ನಾನು ಭಗವಂತಂತ ಬೇಡ್ತಾ ಎಲ್ಲರಿಗೂ ಶುಭ ಕೋರ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೋಜರಿಗೆ ದುಂಬುಗು ಈ ಕಾರ್ಯಕ್ರಮದ ಮಿತ್ತ ಚವಾಟಿ ಓಲಗಾಯನಚನ ಎಂಗಳ ದಯಾನಂದ ಗಟ್ಟಿ ಪೀಲಿಕುರುಲೆರು ಗಟ್ಟಿ ಸಮಾಜದ ಒಂಜಿ ಪೆರ್ಮೆದ ಅಧ್ಯಕ್ಷರಾದ ಕೆಲಸ ಬಂದನಾರು ಅರ್ನ ತನ್ನ ರಡ್ಡು ಅನಿಸಿಕೆಯನ್ನು ವ್ಯಕ್ತಪಡಿಸೋದು ಪಣವಿನಂತೆ. ಕೆಡುಪುನ ಪುಗಾರ್ತದ ಮಾಬಲ್ಲ ವಿನ್ನೆರೆ ಸೇರಿದಂಚಿನ ಸರ್ವ ಸಭೆಕಲ ಸಾರ ಸೋಲ್ಮೇಲು ಬಾರಿ ಖುಷಿತ ವಿಚಾರ. 20 ವರ್ಷೋಡು ದುಂಬು ಪುಟ್ಟಿನ ಸಂಘ ಅಂದು ಪಂಡೇರಿ 23 ವರ್ಷೋಡು ಆ ಒಂದು ಬತ್ತಂಡೆ ನನ್ನ 2 ವರ್ಷೋಡೆ ಬುಳ್ಳಿ ಪರ್ಬರು ಮಲ್ಪೆರೋಲ್ಲಾರು ಅವು ಬೇಗನೆ ಬರಡೆಂದು ಎಂಕಲ್ ಮಾತ ಎನ್ನುವ ಒಂಜಿ ಆತ ಮಿತ್ತು ತಿರ್ತು ಹಾಲಡು ಸಭೆ ಸೇರು ನಂಚಿನ ಒಂಜಿ ಕಜ್ಜ ನಿಕಲ್ ನಾವಡು ನನೊಂಜಿ ಖುಷಿತ ವಿಚಾರ ಪಂಡ ದುಂಬದ ಕಲುಡೆ ಕಡೆ ಪ್ರವೀಣನ್ನೆಲ್ಲ ಪಂಡೇರು
ದುಮ್ದ ಕಾಲಡು ಸುರೂಕು ಜಾಲ್ಗೆ ಬರ್ಪನಿ ಬಂಡ ಮಸ್ತ್ ಮುಟ್ಟದಾಕಲ ಅಜ್ಜಾದಪ್ಪು ತಿದ್ಯಾದಪ್ಪು ಪಿಜ್ಜಾದಪ್ಪು ಅಕೇರಿಗೆ ಪೋಪನ್ ನಾಕುಲೆ ಇನಿ ಸುರೂಕು ಜಾಲ್ಗೆ ಬರ್ಪನಾಕಲು ಶಾಮ್ಯಾನದಾಕಲು ಅಕೇರಿಗೆ ಪೋಪನಾಕುಲ ಶಾಮ್ಯಾನದಾಕಲು ಆತ ಮುಟ್ಟೋ ಅಲ್ಲೇ ರಕಲು ಅಕಲ್ ಬತ್ತಿಜಿ ನಾವು ಆಟ ಆಡಿ ನೇಮ ಆಡು ಮದಿಮೆ ಆಡು ಇಲ್ಲದವ ಮಸೀರಿ ಐರ್ನೇಜ್ ಅಕಲ್ ಅಕೇರಿಗೆ ಪೋಯಿ ಜೆರಡಲ ಅಲ್ಪ ಬೇತೆ ಕಾರ್ಯಕ್ರಮ ಮಲ್ಪೆರ್ಲಜ್ಜಿ ಅಕಲ್ ದೆತ್ತಿ ಜೆರಡ ಬಾರಿ ಖುಷಿ ದೊಂಬಲಜ್ಜಿ ಬರ್ಸಲಜ್ಜಿ ಒಂಜಿ ಆತ ದಿನ ಕಾಪುವ ಕುಂಟವಲ್ಲ ನುಂಗವ ಮದಿಮೆದ ಮಾತೇನ ಅಲ್ಪ ಸುಧಾರಿಪ ಕುಡಂಜಿ ವಿಚಾರ ಯಾನ ನಿಕಲ್ಡ ಈ ಮಾಲಕ್ಕೆರಡಲ ನಿಕಲ್ನ ಒಟ್ಟು ತಂಡದೊಟ್ಟಿಗೆ ಪನ್ಪನಿ 1,000 ಜನಕ್ಕೂ ಅಟ್ಟನೆ ಮಲ್ತಿಂದಾಂಡ ಇನ್ನು 1,500 ಜನಕ್ಕೂ ಸುಧಾರಿಪಾರು ಯಾಯಿಜಿಂದಾಂಡ ಅಲ್ಪಡ್ದು ಮುಲ್ಪಡ್ದು ಪಿರ 1,000 ಜನಕ್ಕೂ ಕಂತದ್ದು ಬಲಸದು ಆ ಇಲ್ಲದ ಯಜಮಾನನ ಮಂಡೆ ಬೆಚ್ಚವನ್ನು ಮುಗಿಪಾರು ಆಂಡ ಆ ವೇಸ್ಟ್ ಬಾಕಡು ಒಂಜಿ 500 ಜನ ಉಂಪುನ ತುಪ್ಪುಡು ಐನು ನಿಖಲ್ನ ಸಂಘಟನೆ ಒಂಜಿ ಉಂತವನ ಕೆಲಸವನ್ನು ಬಲಸಿನಗ ನಿಖಲ್ ಮಲ್ಪಡು ಒಂದು ಎಂಡ ಒಂಜಿ ವಿಜ್ಞಾಪನೆ ಇನ್ನು ಬಡವುಡು ನಮ್ಮ ದೇಶ ಏತೋ ನರಳೊಂದುಂಡು ಆ ಕಂಟ್ರೋಲ್ನು ನಿಖಿಲೆಗೆ ಮಲ್ಪರೆ ಖಂಡಿತ ಆಪಡು ನಿಖಿಲಿ ಎಂಚ ಬಲಸದು 1,000 ಜನಕ್ಕೂ ಸುಧಾರಿಪಾರ ಆ ವೇಸ್ಟ್ ಆಪನೆಲ್ಲ ಕಂಟ್ರೋಲ್ ಮಂತದ್ದು ಒಂಜಿ 500 ಜನಕ್ಕೂ ಬಲಸುನಂಚಿನ ವ್ಯವಸ್ಥೆನೆ ನಿಖಲ್ ಮಲ್ಪಡು ಚಮಚಡು ಕುಡುತ್ತದು ಪಾಡ್ಲಿ 10 ಸರ್ತಿ ಬತ್ತು ದೆತೊಂದು ಪಾಡೈ ವರನೆ ಗೋರ್ದು ಪಾಡೊಚ್ಚಿ ಅಂಚ ಮಲ್ತದ ಐನೊಂಜಿ ಒರಿಪಾದ ಒಂಜಿ ಆತು ಜನಕ್ಕುಲ್ನ ಬಡವನು ಉಂತವನಂಚಿನ ಬೇಲೆಯನ್ನು ಮಲ್ಪಡು ನೆಟ್ ತಪ್ಪು ಎಂಕಲ್ನಲ್ಲ ಉಂಡು 1,000 ಅಂದ ಜನ ಅಂದ ಪನ್ಪರ್ 2,000 ಜನನು ಕೂಡ್ಸವ ನಿಖಿಲ್ ಒಲ್ತು ಕಂತು ಕೊರ್ಪಾರ ಅಲ್ತು ಮುಲ್ತು ನಟ್ಟು ಕಂತು ಕೊರ್ಪಾರ ಲಾಸ್ಗೆ ನೆರ್ಪು ನಿಖಿಲೆಗೆ 1,000 ಪ್ಲೇಟ್ ದೀತೆ 2,000 ಅಂದ ಪನ್ಪೇಂದೆ ಇಂದು ಎಂಕಲ್ ಮಲ್ಪನಲ್ಲ ತಪ್ಪು ನಿಖಿಲ್ ಹೊಣೆಗಾರರ ಆಪಿಜರ್ ಎಂಚಿನ ನಾಡು ಒರಿಪ್ಪನ ಬೇಲೆಯನ್ನು ನಿಖಿಲ್ ಮಲ್ಪಲಿ ನಿಖಿಲ್ ಮಸ್ತ್ ಬೇಲೆ ಮಲ್ತನಕ್ಕೆ ಇನಿ ಉದಾಹರಣೆ ಉಂಡು ಖಾಲಿ ಶಾಮ್ಯಾನ ಮಲ್ತದ ಕಾಸು ಮಲ್ತಾರನ್ನು ಏರು ಪನಿ ಎರಲಜ್ಜಿ ಆಯನಾನ ಬೇನೆ ಆಯ ಗೊತ್ತುಪುಡು ಎರುತ್ತ ಬೇನೆ ಕಕ್ಕೆಗೆ ಯಾಪಲ ಗೊತ್ತಾಪಿಸಿ ಅವು ಕುಟೊಂದೆಪ್ಪುಡು ಇನಿ ವೇದಿಕೆಡು ಜೋಕ್ಲೆಗೆ ಸನ್ಮಾನ ಮಂತಾರೆ ಮಲ್ಲಕ್ಲೆಗೆ ಸನ್ಮಾನ ಮಂತಾರೆ ಪುರಸ್ಕಾರ ಮಲ್ತಾರೆ ಆತೆ ಇನಿ ಪಕ್ಷದ ವಿಚಾರ ಬೊಡ್ಚಿ ಸರ್ಕಾರದ ವಿಷಯ ತುಂಡ ಬರವಿತ್ತನಕಲು ಶಾಲೆಯನ್ನು ಮುಚ್ಚವನ ಪ್ರಯತ್ನನೂ ಇತ್ತೆಲ್ಲ ಮಂತೊಂದುಲ್ಲೇರು ಜೋಕುಲಿ ಜೀಪ್ ಅನ್ಪಣ ಅಡ್ಡಿಡಿ ಅವೇ ಸರ್ಕಾರ RTI ಕೊಡದು ಇಂಗ್ಲೀಷ್ ಮೀಡಿಯಮ್ ಕಲ್ಪರೆ ಅವಕಾಶ ಕೊರ್ಪುಡು ಅವೇ ಸರ್ಕಾರಗಳು ಫಾರಿನ್ಗೆ ಬೋದು ಉನ್ನತ ಶಿಕ್ಷಣಗೂ ಅವಕಾಶ ಕೊರ್ಪುಡು ಒವ್ವೇ ಅವಡು ಪಕ್ಷ ಅವೇ ಸರ್ಕಾರಗಳಿಗೆ ಕನ್ನಡ ಶಾಲೆಯನ್ನು ಒರಿಪೆರೆ ಆಪಿಜಿ ಇನಿ ಹಾಜಪೆರೆ ಇನಿ ಬಡವಾಪನಾಗ ಮಾತ್ರ ಉಪ್ಪುದ ರುಚಿ ಗೊತ್ತುಪ್ಪನಿ ಬಾಜಲಪ್ಪನಾಗ ಮಾತ್ರ ನೀರದ ರುಚಿ ಗೊತ್ತುಪ್ಪನಿ ಅರೆಗೆ ಬಡವುದ ಅಂಗಲಪ್ಪ ಇತ್ತನೆ ಅಂಚಾದ ಶಾಲೆ ಕಟ್ಟುನ ಪ್ರಯತ್ನ ಮಲ್ತೇರಿ ಕಟ್ಟೇರಿ ಕಟ್ಟೊಂದುಲೇರಿ ನನಲ ಕಟ್ಟುಪನ ಅಂಗಲಪ್ಪ ಎರಡುಂಡು ಐಕೆ ಏತು ಪುಡೇರ್ದರ ಏತು ಉರುಡುದೇರ ಅವು ಅರೆಗೆ ಗೊತ್ತುಪ್ಪು ಅವೇನು ತೂಯಿನಕ್ಲೆ ನಂಗೆ ಪೇಪರ್ಡ್ ಮಾತ್ರ ತೆರೆದು ಬರ್ತೇನೆ 6 ಪತ್ಲೆಕನಿ ಇಂಚಿತ್ತಿನ ಮಾಮಲ್ಲ ಬೇಲೆನ್ ಮಂತೊಂದುಲಾರೆ ನನಾತಿ ಎಡ್ಡೆ ಬೇಲೆನ್ ಮಲ್ಪಲೆ ಸಮಾಜಗೊಂಜಿ ಕಾರ್ಯಕ್ರಮಗೊಂಜಿ ಮಾದರಿ ಆಪನಂಚಿನ ಕೆಲಸವನ್ನು ಮಂತೊಂದು ಬಲೆ ನೆಕ್ಲೆಗೆ ದೇವೇರಿ ನಿಖಲ್ನ ಕುಟುಂಬಗತ್ತು ಮಾತೆರೆಗಲ ಆಯುರಾರೋಗ್ಯ ಭಾಗ್ಯವನ್ನು ಕೊಡ್ದು ಕಾಪಾಡಿ ಸರ್ವೇರೆಗಲ ಸೋಲ್ಮೇಲೆ ಇದೆ ಏತೆಲ್ಲ ಪಾತ್ರ ನಲ್ಲ ಒಂಜಿ ಸಮಯದ ಮಿತಿದು ಇದು ನಮ್ಮೊಟ್ಟಿಗೂ ಚುಟುಕಾದ ತನ್ನ ಸಂಕ್ಷಿಪ್ತವ ಒಂಜಿ ಪಾತ್ರನು ಈ ಸಂದರ್ಭಡು ಕೊರಿ ಸೊಲ್ಮೇಲೆ ಸಂದರ್ಭಂದು ಇವೆತ್ ಪೊರ್ತುಡು ನಮ್ಮೊಟ್ಟಿಗೂ ಗೌರವ ಉಪಸ್ಥಿತಿ ಸ್ಥಾನಡು ನಮ್ಮೊಟ್ಟಿಗೂ ಪುನಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮ್ಯಾನ ಮಾಲಕರ ಸಂಘದ ಜಿಲ್ಲಾ ಕಾರ್ಯದರ್ಶಿ ಏನಂಚಿನ ನಿಶಿತ್ ಪೂಜಾರ್ಲು ತನ್ನ ಅನಿಸಿಕೆಯನ್ನು ವ್ಯಕ್ತಪಡಿಸೋದು ಪಡವಿನಂತಿ ತೊಕೊಟ್ಟು ಉಲ್ಲಾಲ ವಲಯ ಪಂದಾನ ಗಂಜಿ ರಡ್ಡು ಪಾತ್ರ ಹಾಕೊಂಡು ಉದ್ದಾಯ ಪಂದಾಂಡ ತೊಕೊಟ್ಟು ಉಲ್ಲಾಲ ವಲಯ ಎಂಕ್ಲು ಪ್ರಥಮವಾದ ಮಂಗಳೂರು ಘಟಕದ ವಲಯಗೆ ಭೇಟಿ ಕೊರ್ನಗ ಒಂಜಿ ಸಭೆಟ್ ಒಂಜಿ ಆಜಿ ಜನನ್ಲ ಎಂಕ್ಲು ತೂವಂದಿನಂಚಿನ ಪೊರ್ತಿತ್ತಂಡ ಆಂಡ ಇನಿ ಮಸ್ತ್ ಖುಷಿಯ ಒಂದುಂಡು ಖಾಲಿ ಕಾರ್ಯಕ್ರಮ ಅಟನೆ ಮಲ್ಪೇರ್ನ ಅಲ್ಪ ಒಂಜಿ ಏತೋ ಜನ ಸೇರೊಂದೇರಿ ಅಂಚನೆ ಮುರನೆ ದಿಂಚಲ ಏತೋ ಜನ ಸೇರೊಂದು ಈ ಒಂಜಿ ಕಾರ್ಯಕ್ರಮ ಅಟನೆ ಮಲ್ತೇರಿ ಒಂಜಿ ಮಂಗಳೂರು ಘಟಕಡು ಆಜಿ ವಲಯ ಉಂಡು ಬಂದುಲೆ ಆಜಿ ವಲಯ ಪಂದಾಂಡ ತೊಕೊಟ್ಟು ಉಲ್ಲಾಲ ವಲಯ ಸುರತ್ಕಲ್ ವಲಯ ಕೈಕಂಬ ವಚ್ಪೆ ವಲಯ ಓಮಂಜೂರು ವಲಯ ನೀರ್ಮಾರ್ಗ ವಲಯ ಪನ್ಪಿನಂಚಿನ ಆಜಿ ವಲಯ ಉಂಡು ಒಂಜಿ ಬಸ್ಕ್ ಆಜಿ ಚಕ್ರ ಐತಿಲಕ ಆಜಿ ವಲಯನ ಮಲ್ತದ ಖಂಡಿತವಾದ್ಲ ಆಜಿ ವಲಯಡು ಒಂಜಿ ವಲಯ ಬೇಲೆ ಮಲ್ತಜಿ ಬಂದ ಮಂಗಳೂರು ಘಟಕ ಯಶಸ್ವಿಯಾದ ಒವ್ವೇ ರೀತಿದ ಬೇಲೆ ಮಲ್ಪರೆ ಆಪಜಿ ಅಂಚಿನ ಆಜಿ ವಲಯಡು ಮೂಜಿ ವರ್ಷಡು ಮೂಜಿ ಕಾರ್ಯಕ್ರಮ ಯಶಸ್ವಿ ಕಾರ್ಯಕ್ರಮ ಕೊಡ್ತೀನಿ ಅಂಚಿನ ವಲಯ ಪಂದಾಂಡ ಒಂಜೇ ವಲಯ ಅವು ತೊಕೊಟ್ಟು ಉಲ್ಲಾಲ ವಲಯ ಐಕಲ ಒಂಜಿ 4 ಪಿಲ್ಲರ್ ನಕಲು ಖಂಡಿತವಾದ್ಲು ಒಲ್ಲೇರಿ ಅವು ನಮ್ಮ ದುಂಬುದ ಸಂಘಟನಾ ಕಾರ್ಯದರ್ಶಿ ಅಂಚಿನ ಭಾಸ್ಕರ್ ಗಟ್ಟಿ ಆದುಪ್ಪು ನಮ್ಮ ರೈಮು ಚಿಲಾದುಪ್ಪು ವೇಣುಗೋಪಾಲ್ ಶೆಟ್ಟಿ ಆದುಪ್ಪು ಅಂಚನೆ ಈ ಒಂಜಿ ಶೈಕ್ಷಣಿಕ ಬಂಧನಗ ಐತೆ ಇನ್ನು ದಾದ ಒಂಜಿ ನಮ್ಮ ಒಂಜಿ ಜೋಕ್ಲೆಗೆ ಒಂಜಿ ಅಭಿನಂದನೆ ಮಲ್ತನ ನೆತ್ತ ಮುಖ್ಯ ರೂವಾರಿಯೇ ನಮ್ಮ ಸುಬ್ರಹ್ಮಣ್ಯ ಶಾಮಿಯಾನದ ಸತೀಶ್ ಭಂಡಾರಿ ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು ಬಂಡಲ್ ದೇಪಂದಾಂಡ ಒಂಜಿ ಎಡ್ಡೆ ಯೋಚನೆ ದೀವೊಂದು ಕರಿನ ವರ್ಷಲ ಮಂಗಳೂರು ಘಟಕದ ಮುಖಾಂತರ ಆರೊಂಜಿ 50,000 ರೂಪಾಯಿನ ಈ ಶಿಕ್ಷಣಕ್ಕೆ ಪ್ರೋತ್ಸಾಹ ಕೊರ್ಪಿನಂಚಿನ ಒಂಜಿ ಬೇಲೆಯನ್ನು ಮಲ್ತಿದ್ದಾರೆ ನಮ್ಮ ಸತೀಶನ್ನೇ ಖಂಡಿತವಾದ್ಲ ಒಂದು ಎಂಕ್ಲೆ ಪೂರ ಮಾದರಿ ಆದುಲ್ಲೇರಾರು ಅಂಚನೆ ಜಿಲ್ಲೆದ ವಿಷಯ ಬಂದಾನಗ ನಮ್ಮ ಜಿಲ್ಲಾಧ್ಯಕ್ಷರು ಪಂಡೇರು ಜಿಲ್ಲೆಡು
ಇತ್ತೆ 4 ಘಟಕ ಇತ್ತಂದು ಆಜಿ ಘಟಕ ಆತಂದು ಕರಿನ ಒಂಜಿ ತಿಂಗಳು ಎಂಕುಲು ಸತತವಾದ ಕಾರ್ಯಕ್ರಮ ಆ ಒಂದು ನಿರಂತರ ಕಾರ್ಯಕ್ರಮ ಒಂದುಂಡು 2 ದಿನ ಕೋಡೆ ಬೆಳ್ತಂಗಾಡಿ ಘಟಕಾಡು ಪೋದಿತ್ತ ನಿರಂತರವಾದ ಒಂಜಿ ತಿಂಗಳು ದುಂಬು ಆಟಿ ತಿಂಗಳು ಪಂದಾಂಡ ಬೇಲೆಜ್ಜೆ ಅಂದೆ ಅಂಗಡಿ ಟೆನ್ಷನ್ ಮಲ್ತೊಂದು ಕುಳ್ಳುನಂಚಿನ ಪೊರ್ತಿತ್ತು ಇತ್ತೆ ಖಂಡಿತವಾದ್ಲ ಯೋಚನೆ ಬರ್ಪುಜಿ ಬೇಲೆ ಉಂಡ ಇಜ್ಜ ಪನ್ಪಿನಂಚಿನ ನಿರಂತರ ಸಂಘಟನೆದ ಬೇಲೆಲ ಒಂದು ಪೋಂದುಂಡು ಎಡ್ಡೆ ಸಂಘಟನೆ ಒಂದು ಪೋಂದುಂಡು ನಮ್ಮ ಉಲಾಯ್ಡು ಒಂಜಿ ಎಡ್ಡೆ ಬಾಂಧವ್ಯ ಬರೋದು ದಯಬಂದಂಡ ಐಕ್ ಮುಖ್ಯ ಕಾರಣ ಇನ್ನೀತ ತೊಕೊಟ್ಟು ಉಲ್ಲಾಲ ವಲಯ ಸಾಕ್ಷಿ ಆತದು ಒವ್ವೇ ಧರ್ಮ ಇಜ್ಜಿ ಒವ್ವೇ ಜಾತಿ ಇಜ್ಜಿ ಪ್ರತಿಯೊರಿಲ್ಲ ಒಟ್ಟು ಸೇರೊಂದು ಮುರಣಿ ದಿಂಚ ನಿರಂತರವಾದ ಬೇಲೆ ಮಲ್ತದು ಇನ್ನಿಕಾನಗ ಈತೊಂಜಿ ಶೋಕದ ಒಂಜಿ ಕಾರ್ಯಕ್ರಮ ಆಟನೆ ಮಲ್ತಂಡು ಖಂಡಿತವಾದ್ಲ ಖುಷಿಯ ಒಂದುಂಡು ಅಂಚನೆ ಜಿಲ್ಲೆದ ಎಲ್ಲಂಜಿ ಮಹಾಸಭೆ ನಡಪೆರಂಡು 24 ತಾರೀಕಿಗೆ ಬಂಟ್ವಾಳದ ನಮ್ಮ ಕಚೇರಿದ ಸ್ಪರ್ಶ ಸಭಾಭವನಡು ನಮ್ಮ ಜಿಲ್ಲೆದ ಮಹಾಸಭೆ ನಡಪೆರಂಡು ಮಾತ ತೊಕೊಟ್ಟು ಉಲ್ಲಾಲದ ವಲಯದಕ್ಕಲು ಬರಡು ಬಂದು ನಿಕ್ಲ ಭಿನ್ನಾಯ್ತೊಂದು ಎಂಕ್ಲೆಗೆ ಒಂಜಿ ಹಾಜಬ್ಬೇರ್ನೊಟ್ಟಿಗೆ ಒಂಜಿ ವೇದಿಕೆಡು ಕುಲ್ಲಂಚಿನ ಮಲ್ಲ ಅವಕಾಶ ಮಲ್ತುಕೋರ್ನ ತೊಕೊಟ್ಟು ಉಲ್ಲಾಲಾಗಿ ಎಂಕ್ಲು ಧನ್ಯವಾದ ಪನ್ನೊಂದು ಅವಕಾಶಕ್ಕೆ ವಂದನೆ. ಶ್ರೀಯುತ ನಿತೀಶ್ ಪೂಜಾರ್ಲೆಗೆ ಈ ಕಾರ್ಯಕ್ರಮಡು ನಮ್ಮ ವಲಯದ ಕೆಲವೊಂಜಿ ಸಕ್ರಿಯವಾದ ಮಾತೆಲ್ಲ ಸಕ್ರಿಯನೇ ಆಡ ಕೆಲವೊಂಜಿ ಆಯ್ತ ಮಿತ್ತ ಮಗರ್ಗಿಲ್ಲು ಪೇರು ಒಂಜಿ ಎಲ್ಯ ಪಕ್ಕಿ ಮಲ್ಲ ಪಕ್ಕಿ ಗೇರುಡು ಅಂಚೆತ್ತು ಬೇತೆ ಬೇತೆ ವಿಭಾಗ ಅಂಚನ ಮಿತ್ತ ಸ್ಥಾನಡು ಒಂಜಿ ಸಂಘಟನೆಗೆ ಒಂಜಿ ಉಮೇದು ದಿಂಜಾದು ಅಡಿಪಾಯ ದಿಂಜಾದು ಐಕ್ ಚಾತುರ್ಪು ದಿಂಜಾದು ಮಾತವಿದಡ್ಲ ಕೆಲಸ ಮಲ್ತನಕ್ಲೆಗೆ ಒಂಜಿ ನಮ್ಮನ ಮಂಗಳೂರು ಘಟಕದ ಲೆಕ್ಕ ನಮ್ಮ ಗೌರವ ಮಲ್ಪನಂಚಿನ ಹೆಗ್ಗೆಗೆ ಪೋಂದಿಲ್ಲ ವಲಯದ ಈ ಸತೀಶ್ ಬಂಡಾರ್ಲು ಸುಬ್ರಹ್ಮಣ್ಯ ಶಾಮ್ಯಾನ ಪ್ರತಿ ಒಂಜಿ ನಮ್ಮ ಸಂಸ್ಥೆದ ಕೆಲಸ ಕಾರ್ಯಗಳ ತಾನು ಮುಂದೆ ಇತ್ತದು ಒಂಜಿ ಈ ಸಂಘಟನೆಗೆ ಒಂಜಿ ಉಮೇದು ಕೊರ್ತನಂಚಿನ ಶ್ರೀಯುತ ಸತೀಶ್ ಬಂಡಾರ್ಲು ಮೇರೆ ಬತ್ತದು ನಮ್ಮ ಕೊರ್ಪನಂಚಿನ ವಲಯದ ಅಧ್ಯಕ್ಷರು ಮಂಗಳೂರು ಘಟಕದ ಅಧ್ಯಕ್ಷರು ಕೊರ್ಪನಂಚ ಗೌರವವನ್ನು ಸ್ವೀಕಾರ ಮಲ್ಪಡು ವಿನಂತಿ ಶ್ರೀಯುತ ಸತೀಶ್ ಬಂಡಾರ್ಲು. ಶ್ರೀಯುತ ಸತೀಶ್ ಬಂಡಾರಿ ಸುಬ್ರಹ್ಮಣ್ಯ ಶಾಮಿಯಾನ ನೆತ ಮಾಲಕೇರಿ. ಶ್ರೀ ವೇಣುಗೋಪಾಲ್ ಶೆಟ್ಟಿ ಮಾಡೂರು ಕಟೀಲ್ ಶಾಮಿಯಾನ ಬೊಕ್ಕ ಅರೇಂಜರ್ಸ್ ಮಾಡೂರು ನೆತ ಮಾಲಕೇರಿ ಬದ್ದು ಎಂಗಲ ಮಂಗಳೂರು ಘಟಕದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪನ ವಿನಂತಿ ಮಲ್ಪ. ವೇನನ್ನೇ ಬಣ್ಣದೆ ಮಾತೇನಲ ಬಾಯಿಡು ಪುಗಾರ್ತೆ ಪಡೆಂಚಿನ ಶ್ರೀ ವೇಣುಗೋಪಾಲ್ ಶೆಟ್ಟಿ. ಶ್ರೀ ಭಾಸ್ಕರ್ ಗಟ್ಟಿ ಕಾಪಿಕಾಡ್ ಶ್ರೀ ಕಟೀಲ್ ಶಾಮಿಯಾನ ಬೊಕ್ಕ ಅರೇಂಜರ್ಸ್ ಯಾನೆ SK ಕ್ಯಾಟರರ್ಸ್ ಬೊಕ್ಕ ಅರೇಂಜರ್ಸ್ ಶಾಮಿಯಾನ ಬೊಕ್ಕ ಅರೇಂಜರ್ಸ್ ಮಾಲಕಿ ರಂಜನಾ ಭಾಸ್ಕರ್ ಗಟ್ಟಿ ಯೋಜಿ ಪೊರಂಬಾಟಡು ಈ ಕೆಲಸ ಕಾರ್ಯಗೆ ಪೊರಂಬಾಟಡು ಕೆಲಸ ಮಲ್ತನಂಚಿನ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಬಲ್ಲಗ ಭಾಸ್ಕರ್ ಗಟ್ಟಿನ ಒಂಜಿ ಚಾತುರ್ಪದ ಕೆಲಸ ಅಂಚನೆ ಅದರ ಭಾಸ್ಕರ ಗಟ್ಟಿಗೆ ಎಂಗ್ಲ ಗೌರವದ ಕಾಣಿಕೆಯನ್ನು ಕೊರೊಂದಿಲ್ಲ. ಅಂಜನೆ ಎಂಕ್ಲ ರೈಮುಚ್ಚಿಲ್ ರೈಮಕ UBM ಅರೇಂಜರ್ಸ್ ಬೊಕ್ಕ ಶಾಮಿಯಾನ ಬೊಕ್ಕ ಅರೇಂಜರ್ಸ್ದ ಮಾಲಕರು ಅವು ಉಳ್ಳಾಲ ದರ್ಗದ ಕಾರ್ಯಕ್ರಮ ಆದವು ಅತನ ಸಂತ ಸಭೆ ಚರ್ಚದ ಕಾರ್ಯಕ್ರಮ ಆದವು ಕೊರಗಜ್ಜನ ಕಾರ್ಯಕ್ರಮ ಆದವು ಮೊಸರು ಕುಡಿಕೆ ಉತ್ಸವ ಆದವು ಮಾತೇಕಲ ರೈಮುಚ್ಚಿಲಕನ ಒಂಜಿ ಹೂವಲ್ಲ ಕೊಡುಗೆ ಶಾಮಿಯಾನದ ಕೊಡುಗೆ ಆದವು ಅತನ ಅಟ್ಟೆದ ಕೊಡುಗೆ ಅದು ಮಾತೆಡ್ಲು ಪುನಃ ರೈಮಕ್ಕ UBM ಎಂದರ್. ಬಂಧುಲೆ ಈ ಕಾರ್ಯಕ್ರಮದ ಈತ ಹೊರತು ಈ ಕಾರ್ಯಕ್ರಮದ ವಿಶೇಷವಾಯಿನಚಿನ ಜೋಡಣೆ ಆಪನ ಮೂಲಕ ಸಂತೃಪ್ತದ ಕಾರ್ಯಕ್ರಮ ಸಂಭ್ರಮದ ಕಾರ್ಯಕ್ರಮ ಸಂಗಮದ ಕಾರ್ಯಕ್ರಮ ಆತನ ಪನ್ನೀರ ಬಾರಿ ಖುಷಿ ಆಪುಂಡು ನಮ್ಮನ ಮಾತಿನ ಉಡಲ್ಗಾದಪು ಮನಸ್ಸುಗಾದಪು ಆತನ ಚಿತ್ತಗಾದಪು ಮಾತೇಕಲ ಒಂಜಿ ಸಂಪು ದಿಂಜಾಯನಚಿನ ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಮಂಗಳೂರು ಘಟಕ ಬೊಕ್ಕ ತೊಕ್ಕೊಟ್ಟು ಉಳ್ಳಾಲದ ಈ ಒಂಜಿ ಆತಿಥ್ಯದ ಸೇರಿಗೆ ನಡೆದ ಕಾರ್ಯಕ್ರಮದ ಅಕೇರಿದ ಮದಿಪುಗು ಬೋರ್ಡದ ಈ ಒಂಜಿ ವೇದಿಕೆಯನ್ನು ಬುರ್ದುಕೊಂಡ ಕಾರ್ಯಕ್ರಮದ ಗುರ್ಕಾಮೆದ ಮನೆಟಪ್ಪು ನಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘ ಮಂಗಳೂರು ಘಟಕದ ಗುರ್ಕಾರ ನಚಿನ ಯುವರಾಜ್ ಮೂಡುಶೆಡ್ಡೆ ತನ್ನ ಇನಿ ಸಂಗಮ ಸಂಭ್ರಮ 2023 ಇಂಚಿನ ಒಂಜಿ ಕಾರ್ಯಕ್ರಮ ತೊಕ್ಕೊಟ್ಟು ವಲಯಾಡು ಮನ್ಪೆರೆ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಅಂತೇರು ಕರಿನ 5 ವರ್ಷದ ದುಂಬು ಎಂಕ್ಲು ತೊಕ್ಕೊಟ್ಟುಗು ಒಂಜಿ ಈ ಇಂದೇನು ಇಡೇ ಬನ್ನಾಗ ಎಂಕ್ಲೆ ಮೂಲು ಒಂಜಿ ರೈಮಕ್ಕ ಮಾತೆರ್ನ ಮಾತಾ ಒಂಜಿ ಶಾಮಿಯಾನ ದಕ್ಲಾಂಡೆಗೆ ಎಂಕ್ಲೇನು ಲೆತೊಂದು ಪೋದು ಪರಿಚಯ ಮಂತ್ ಕೊರ್ದು ಲೆತೊಂದು ತೋಜ್ಪೇರು ಐದು ಬೊಕ್ಕ
ಒಂಜಿ 2 ವರ್ಷ ಆಯ್ನಾತ್ ಮಸ್ತ್ ಒಂದು ಆಂಡ್ ಒಂತೆ ದರತ ವಿಷಯಡು ಅಕ್ಲು ಒಂತೆ ಒಂತೆ ಸಂಘಟನೆಗೂ ಒಂತೆ ಆತ ಆಯ್ಜಿ ಆಂಡಲ ಐದು ಬೊಕ್ಕ ಒಂಜೊಂಜಿ ಪ್ರತಿಯೊಂಜಿ ಕಾರ್ಯಕ್ರಮ ಅಂತೇರು ಒಂಜಿ ಸ್ನೇಹ ಸಮ್ಮೇಳನ ಪನ್ಪಿನ 2 ಕಾರ್ಯಕ್ರಮ ಅಂತೇರು ಒಂದು ಮೂಜಿನ ಕಾರ್ಯಕ್ರಮ ಅಂತೇರು ಬಾರಿ ಶೋಕದ ಕಾರ್ಯಕ್ರಮ ಅಂತದ್ದು ಮುಲ್ತ ಸದಸ್ಯರನ್ನು ಮಾತೆರನ್ಲ ಆಯ್ನಾತ್ ಒಟ್ಟುಗೂಡಿಸೋದು ಇನಿ ಒಂಜಿ ಗಟ್ಟಿ ಆಯ್ನ ಒಂಜಿ ತೊಕ್ಕೋಡು ಉಲ್ಲಾಳವೆಲ್ಲ ಗಟ್ಟಿಯಾದ ಮಂತದ್ದು ತಜ್ಪದೇರು ಕರಿನ ಒಂಜಿ ಜಿಲ್ಲಾ ಮಿಲನೋತ್ಸವ ಕಾರ್ಯಕ್ರಮ ಇತ್ತು ಐಕ್ ಎಂಕ್ಲೊಂಜಿ ಮೂಲ್ ಪಂಡ ಒಂಜಿ ಬಸ್ ಜನ ಮಂತು ಲೆತೊಂದು ಬರೋಡು ಒಂಜಿ ಬಸ್ ಜನ ಮುಲ್ತುರ್ದು ಮನ್ಪುನ ವ್ಯವಸ್ಥೆಗೆ ಪ್ರತಿ ಒಂಜಿ ಅಂಗಡಿಲೆಗೆ ಪೋದು ಅಕ್ಲೇನು ಲೆತೊಂದು ಬರ್ಪಿನ ಕಾರ್ಯಾಲಯ ಮಂತದೇರು ಮುಲ್ತ ಸಂಘಟನಾ ಕಾರ್ಯದರ್ಶಿಯಾಲ ಆದುಪ್ಪು ಅಂಚನೆ ಸಂಚಾಲಕಿಯರು ಅಂಚನೆ ಪದಾಧಿಕಾರಿನಕುಲ ಮಂತದೇರು ಇನಿ ಐದು ಬೊಕ್ಕ ಇನಿ ಒಂಜಿ ಬಾರಿ ಶೋಕದ ಕಾರ್ಯಕ್ರಮ ಮಂತೇರು ಐತೊಟ್ಟಿಗೆ ಜೋಕ್ಲೆಗ್ ಸರಕಾರಿ ಶಾಲೆದ ಜೋಕ್ಲೆಗ್ ಒಂಜಿ ಅಕ್ಲೇನು ಗುರಿತ ಸಾವನ ಕಾರ್ಯಕ್ರಮ ಮಂತದೇರು ನಮ್ಮ ಸತೀಶ್ ಅನ್ನೆ ಮೇರೆ ಎಂಕ್ಲೆಗ್ ಮಾತ ರೀತಿ ಇಡ್ಲ ಬೆನ್ನಾಲ ಬಾದುಲ್ಲೇರು ಅಂಚೆನೆ ಕರಿನ ಸರಿಲ ಒಂಜಿ ಎಂಕ್ಲೆಗ್ ಒಂಜಿ ಜೋಕ್ಲೆಗ್ ಒಂಜಿ ಸ್ಕಾಲರ್ಶಿಪ್ ಅಂದ 50,000 ಕೊಡ್ತೇರು ಅವೇ ರೀತಿ ನಮ್ಮ ಈ ಮಾತಾ ಒಂಜಿ ಈತೊಂಜಿ ಶೋಕದ ಕಾರ್ಯಕ್ರಮನ ಆಯೋಜನೆ ಮನ್ಪೆರ ಎಂದಕ್ಕೊಂಜಿ ಎಡ್ಡೆ ವ್ಯಕ್ತಿ ಭಾರಿ ಪರಿಶ್ರಮ ಮಂತಂದುಲ್ಲೇರು ಅರೆಗನ್ನು ಈ ಸಭೆಟ್ ಗುರಿತು ಸವಡು ಪಂದಿಲ್ಲ ಯಾನು ವಿನಂತಿ ಮಂತಂದಿಲ್ಲ ಎಂಕ್ಲ ತೊಕ್ಕೋಟು ಉಳ್ಳಾಲ ವಲಯದ ಸಂಘಟನಾ ಕಾರ್ಯದರ್ಶಿ ಆಯ್ನ ಶ್ರೀ ಪ್ರಶಾಂತ್ ಮೇರ್ಲ ವೇದಿಕೆ ಬತ್ತದು ಒಂಜಿ ಸನ್ಮಾನ ಸ್ವೀಕಾರ ಮಂತ್ಪಡು ಅಂದು ಕೇನೊಂದಿಲ್ಲ. ನಮ್ಮ ಗೌರವಾಧ್ಯಕ್ಷರು ಜಿಲ್ಲಾಧ್ಯಕ್ಷರು ಬೊಕ್ಕ ಮಾತ ಒಂಜಿ ಸನ್ಮಾನ ಮನ್ಪಡು ಬಂದು ವಿನಂತಿ ಮಂತದ್ದು. ಶ್ರೀಯುತ ಪ್ರಶಾಂತ್ ಸುವರ್ಣ ಉಳ್ಳಾಲ ಮೇರೆಗೆ ನಮ್ಮ ಸಂಸ್ಥೆದ ಬಡದು ಮಂಗಳೂರು ಘಟಕದ ಪರವಾದಿಗಳು ಗೌರವ ಸನ್ಮಾನದ ಕಾರ್ಯಕ್ರಮಕ್ಕೆ ಬಡದು ವೇದಿಕೆಡು ಮಾನಾದಿಗೆ ಮಲ್ತೊಂದಿಲ್ಲ. ಕ್ರಿಯಾಶೀಲವಾದ ಈ ಸಂಸ್ಥೆಡು ಕೆಲಸ ಮಂದೊಂದು ಬತ್ತ ನಂಚಿನ ಶ್ರೀಯುತ ಪ್ರಶಾಂತರಿಗೆ ಅಂಚೆನೆ ಎಂಕ್ಲ ಮಟ್ಟಿಗೆ ಈ ಸರಿ ಮೂಜಿ ಜನ ಹೊಸತು ಸದಸ್ಯರ್ಲ ಎಂಕ್ಲ ಮಟ್ಟಿಗೆ ಸೇರ್ಪಡೆ ಆತೇರು ಅಕಲೆಲ್ಲ ಬತ್ತದ ಒಂಜಿ ಪೂಗುಚ್ಚನ ಸ್ವೀಕಾರ ಮನ್ಪಡೊಂದು ಕೇನೊಂದಿಲ್ಲ. ಶ್ರೀಕಾಂತ್ ಮಹಾಲಕ್ಷ್ಮಿ ಅರೇಂಜರ್ಸ್ ಕೊಲ್ಯ ನಮ್ಮ ಜಿಲ್ಲಾಧ್ಯಕ್ಷರದ್ದು ಒಂಜಿ ಪೂಗುಚ್ಚಲಾಗಿದೆ ಅಂತ ನೋಡೊಂದು ಕೇನೊಂದಿಲ್ಲ. ಅಂಚನೆ ಸಂತೋಷ್ ಶಾಮ್ಯಾನ ಕ್ಯಾಟ್ರಿಂಗ್ ಕಾಪಿಗಾಡು ಸಂತೋಷ್ ಕುಮಾರ್. ಮೊಹಮ್ಮದ್ ಹನೀಫ್ BSR ಶಾಮ್ಯಾನ ರೆಂಜಾಡಿ. ಮೊಹಮ್ಮದ್ ಹನೀಫ್ BSR ಶಾಮ್ಯಾನ. ಸಂತೋಷ್ ಶಾಮ್ಯಾನ. ಮೊಕ್ಕಲ ಎಂಕಲ್ನ ಒಟ್ಟಿಗೆ ಸೇರ್ಪಡೆ ಆತೇರು ಹೊಸ ಸದಸ್ಯರ ಅಂಚನೆ ನನ್ಲ ಒಂಜಿ 13 ಸದಸ್ಯರ್ಲ ಮೂಲು ಸೇರ್ಯಾರ ಬಾಕಿ ಉಲ್ಲೇರು ಅಕ್ಲೆನ್ಲ ನಮ್ಮ ಈ ಸಂಘಟನೆಗೆ ಐನಾತ್ ಬೇಗ ಎಂಕುಲು ಸೇರ್ಪಡೆ ಮನ್ಪುವ ಅಕುಲ್ಲ ಎಂಕಲೊಟ್ಟಿಗೆ ಬತ್ತದು ಎಂಕಲ ಸಂಘಟನೆದೊಟ್ಟಿಗೆ ಎಂಕಲ ಸಂಘಟನೆ ನನಲ ಬಲ ಮನ್ಪಡು ಅಂಚೆನೆ ಇತ್ತ ದುಂಬು ಇತ್ತಿನಂಚಿನ ಕಾಂಪಿಟೇಷನ್ ಇತ್ತ ಮಸ್ತ್ ಕಮ್ಮಿ ಆತಂಡು ಮಾತನ ಸದಸ್ಯರ್ಲ ಪನ್ಪೇರು ಎಂಕ್ಲೆಗ್ ದುಂಬು ಭಾರಿ ಬಂಗ ಇತ್ತಂಡು ಒಂಜಿ ಪ್ರತಿಯೊಂದು ಎಂಕ್ಲ ಬಂಗ ಇತ್ತು ನಾನು ಇನಿ ಎಂಕ್ಲೆಗ್ ಒಂಜಿ ಶೋಕದ ಈ ಸಂಘಟನೆಗೆ ಸೇರಿದು ಎಂಕ್ಲೆಗ್ ಒಂಜಿ ಎಡ್ಡೆ ರೇಟ್ಲ ಒಂಜಿ ಚೂರು ತಿಕ್ಕೊಂದುಂಡು ಎಂಕ್ಲೆಗ್ಲ ಎಂಕ್ಲ ಕಷ್ಟಲ ಮಸ್ತ್ ಕಮ್ಮಿ ಒಂದು ಬೈದನ್ನು ಪನೊಂದುಲ್ಲೇರು ನನಾತ್ ನಿಕ್ಲು ಮಾತೆರ್ಲ ಎಡ್ಡೆ ರೈತಡು ಈ ಸಂಘಟನೆಗೆ ಸೇರಲೆ ಪಂದು ಕೇನೊಂದು ಎನ್ನ ಪಾತೆರನ್ನು ಮುಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಕಾರ್ಯಕ್ರಮಡು ಈತ ಪೂರ್ಲದ ಸಿರಿಸಿಂಗಾರದ ಐತ ಏನಂಚಿನ ಸ್ಟೇಜಿನ ನಿರ್ಮಾಣ ಮಂತ್ರನಂಚಿನ ಪ್ರೀತೇಶ್ ಶೆಟ್ಟಿ ಬ್ರಾಹ್ಮರಿ
ಅರೇಂಜರ್ಸ್ ಮೇರೆ ಬತ್ತದ ಎಂಕಲ ಕೊರ್ಪುನ ಜನ ಗೌರವವನ್ನು ಸ್ವೀಕಾರ ಮಲ್ಪನ ವಿನಂತಿ ಎಂಕಲ ಕುಂಪಲದಾರೆ ಪ್ರೀತೇಶರು. ಈ ಕಾರ್ಯಕ್ರಮಕ್ಕೆ ಬತ್ತಿ ಬಿನ್ನೆರೆಗೆ ಇತ್ತಿ ಇಷ್ಟೆರೆಗೆ ಸೇರ್ನಚಿನ ಮಾತ ಸಭಿಕೆರೆಗೆ ಪೊರ್ಲುದ ನುಡಿ ಪಾತೆರದ ಸೊಲ್ಮೇತ ಸೇಸಪಾಡೋಡು ಪಣದು ಶ್ರೀಯುತ ಫಾರೂಕ್ ಯುವಚ್ ನಗರ ಸಭೆತ ಮಾಜಿ ಅಧ್ಯಕ್ಷರು ನಮಗೆ ಮಾತೆರೆಗಳ ಒಂಜಿ ಖುಷಿಲು ಉಂಡು ಆರು ಒಂಜಿ ರೋಯಲ್ ಕ್ಯಾಟ್ರಸ್ ಬೊಕ್ಕ ಅರೇಂಜರ್ಸ್ ಮಾಲ ಕೇರಳ ಅದು ಪನಂಚಿನ ಫಾರೂಕ್ ಯುವಚ್ ನಗರ ಸಭೆದ ಮಾಜಿ ಅಧ್ಯಕ್ಷರು ಆರು ತನ್ನ ವಂದನಾರ್ಪಣೆ ಸಲ್ಲಿಸುವ ಮಲ್ಪಡುವ ವಿನಂತಿ. ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಮಿಯಾನ ಮಾಲಕರ ಸಂಘ ಇದರ ಮಂಗಳೂರು ಘಟಕದ ಉಲ್ಲಾಲ ಮತ್ತು ತೊಕ್ಕೋಟು ವಲಯದ ಈ ಒಂದು ಸಂಗಮ ಸಂಭ್ರಮ ಎಂಬ ವಿನೂತನವಾದಂಥ ಒಂದು ಕಾರ್ಯಕ್ರಮ 2023ರಲ್ಲಿ ಆಯೋಜಿಸಿ ಈಗಾಗಲೇ ಮುಕ್ತಾಯ ಹಂತಕ್ಕೆ ಬಂದು ಧನ್ಯವಾದ ಸಮರ್ಪಣಾ ಒಂದು ಕಾರ್ಯಕ್ರಮವನ್ನು ನನಗೆ ವಹಿಸಿಕೊಟ್ಟಿದ್ದಕ್ಕೆ ಮೊದಲಾಗಿ ನಮ್ಮ ಸಂಘಟನೆಗೆ ನಾನು ಧನ್ಯವಾದ ಮತ್ತು ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಇಲ್ಲಿ ಪ್ರಮುಖ ವಿಚಾರ ಏನು ಅಂತ ಹೇಳಿದರೆ, ಇವತ್ತು ಬಹಳ ಒಂದು ಸಂತೋಷದ ನಮ್ಮ ಈ ಸಂಗಮ ಏನಿದೆಯೋ ಅದರಲ್ಲಿ ಸಂಗೀತ ರಸಸಂಜೆಯನ್ನು ನಮಗೆ ಒದಗಿಸಿಕೊಟ್ಟಂಥ ಪ್ರಣಾಮ್ ಮೆಲೋಡಿಸ್ ಇವರನ್ನು ನಾನು ಮೊದಲಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತೇನೆ. ಹಾಗೆ ಈ ಒಂದು ಕಾರ್ಯಕ್ರಮವನ್ನು ಮಕ್ಕಳಿಗೆ ಇವತ್ತು ನಾವೊಂದು ಪ್ರತಿಭಾ ಪುರಸ್ಕಾರವನ್ನು ಕೊಡಬೇಕಾದ್ರೆ ಆ ಮಕ್ಕಳು ಇಲ್ಲಿ ಬರಬೇಕಲ್ಲ, ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ನಾನು ಕೃತಜ್ಞತೆಯನ್ನು ಸಲ್ಲಿಸ್ತೇನೆ. ಹಾಗೆ ನಮ್ಮ ನಾಡಿಗೆ ಕೀರ್ತಿಯನ್ನು ತಂದುಕೊಟ್ಟಂಥ ಹರೇಕಾಲ್ ಹಾಜಬ್ರವರು ಈಗಾಗಲೇ ನಿರ್ಗಮಿಸಿದ್ದಾರೆ. ಇಲ್ಲ, ಮುಂದೆ ಬಂದು ಕೂತ್ಕೊಂಡಿದ್ದಾರೆ. ಯಾಕೆ, ಎಷ್ಟು ಸರಳ ಸಜ್ಜನಿಕೆ ವ್ಯಕ್ತಿ. ಅವರು ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಸಮಯಕ್ಕೆ ಸರಿಯಾಗಿ ಆಗಮಿಸಿ ನಮ್ಮ ಕಾರ್ಯಕ್ರಮಕ್ಕೆ ಮೆರುಗನ್ನು ತಂದುಕೊಟ್ಟಂಥ ಹಿರಿಯ ವ್ಯಕ್ತಿ. ಅವರು ಯಾವತ್ತು SMD ಅವರ ಶಾಲೆಯ ಇದರ ಅಧ್ಯಕ್ಷರಾಗಿದ್ದ ಆದಂಥ ಸಂದರ್ಭದಲ್ಲಿ ನಾನು ಉಲ್ಲಾಲ ನಗರ ಪಂಚಾಯತ್ನ ಅಧ್ಯಕ್ಷನಾಗಿದ್ದೆ. ಹಾಗೆ UT ಫರೀದ್ರವರೊಂದಿಗೆ ನಾನು ಕೂಡ ಆ ಒಂದು ಅವರ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸುವಂಥ ಸಂದರ್ಭದಲ್ಲಿ ನಾನು ಕೂಡ ಅಲ್ಲಿ ಉಪಸ್ಥಿತಿ ಇದ್ದೆ. ಅಂಥ ಒಂದು ಸರಳ ಸಜ್ಜನಿಕೆಯ ವ್ಯಕ್ತಿ ಇವತ್ತು ನಮಗೆ ಬಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೆರುಗನ್ನು ನೀಡಿದ್ದಾರೆ. ಅವರನ್ನು ನಾವು ಯಾವತ್ತೂ ಹಾಜಬ್ಬ ಹರೇಕಲ ಹಾಜಬ್ಬ ಅಂತ ಹೇಳಬಾರ್ದು. ನಾವು ಏನು ಹೇಳೋದಿದ್ದರೂ ಕೂಡ ಅವರನ್ನು ಪದ್ಮಶ್ರೀ ಅಕ್ಷರ ಸಂತ ಅಲ್ಲ, ಅಕ್ಷರ ಸಂತ ನೆಕ್ಸ್ಟು, ಅದು ಫಸ್ಟಿಗೆ ನಾವು ಕರೆಯುತ್ತಿದ್ದಂಥ ವರ್ಡ್ಸ್ ಅಕ್ಷರ ಸಂತ. ಆದರೆ ಈಗ ಅವರು ಯಾವತ್ತೂ ನಾವು ಪದ್ಮಶ್ರೀ ಹರೇಕಲ ಹಾಜಬ್ಬ ಅಂತಲೇ ಹೇಳಿ ಕರೆಯಬೇಕಾದಂಥ ವ್ಯಕ್ತಿ ಇವತ್ತು ನಮಗೆ ಈ ಕಾರ್ಯಕ್ರಮಕ್ಕೆ ಮೆರುಗನ್ನು ನೀಡಿದ್ದಾರೆ. ಅವರಿಗೆ ಕೂಡ ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಅಭಿನಂದನೆ ಹಾಗೂ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಹಾಗೆ ಈ ಕಾರ್ಯಕ್ರಮಕ್ಕೆ ಮೆರುಗನ್ನು ನೀಡಿದಂಥ, ಯಾಕೆಂತ ಹೇಳಿದರೆ ನಮ್ಮ ಸಂಘಟನೆಗೆ ಬಲವನ್ನು ತುಂಬಿಸಿದಂಥ, ಜಿಲ್ಲೆಯಲ್ಲೇ ನಮ್ಮ ಸಂಘಟನೆಯನ್ನು ಗಟ್ಟಿಗೊಳಿಸಿದಂಥ ವ್ಯಕ್ತಿ ಶ್ರೀಯುತ ಶ್ರೀ ಬಾಬು KV ಅವರು ಇವತ್ತು ನಮ್ಮೊಂದಿಗಿದ್ದಾರೆ. ಅವರಿಗೆ ನಮ್ಮ ಸಂಘಟನೆಯ ಪರವಾಗಿ ಹೃತ್ಪೂರ್ವಕ ಅಭಿನಂದನೆ ಹಾಗೂ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾನೆ. ಅವರಿಗೆ ನಮ್ಮ ಮಂಗಳೂರು ಘಟಕದ ಅಧ್ಯಕ್ಷರು ಹೂಗುಚ್ಛವನ್ನು ನೀಡಿ ಅವರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂಥ ಸನ್ಮಾನ್ಯ ಶ್ರೀ ಯುವರಾಜ್ ಮೂಡುಶೆಡ್ಡಿ ಅವರು ನಮ್ಮ ಸಂಘದ ಅಧ್ಯಕ್ಷರು, ಮಂಗಳೂರು ಘಟಕದ ಅಧ್ಯಕ್ಷರು ಹಾಗೂ ನಮಗೆಲ್ಲರಿಗೂ ಹುರಿದುಂಬಿಸುವಂಥ ವ್ಯಕ್ತಿ. ಅವರನ್ನು ಕೂಡ ನಮ್ಮ ಜಿಲ್ಲಾ ಅಧ್ಯಕ್ಷರು ಹೂಗುಚ್ಛವನ್ನು ನೀಡಿ ಕೃತಜ್ಞತೆಯನ್ನು ಸಲ್ಲಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ಇನ್ನೊಬ್ಬ ವ್ಯಕ್ತಿ, ಯಾಕೆಂತ ಹೇಳಿದರೆ ನಮ್ಮ ಸಂಘಟನೆ ಬಗ್ಗೆ ಹೆಚ್ಚಿನ ಮಾಹಿತಿಯನ್ನು ಅರಿತುಕೊಂಡಂಥ ವ್ಯಕ್ತಿ, ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ನ ಉಪಾಧ್ಯಕ್ಷರು. ಕಳೆದ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಚುನಾವಣೆಯಲ್ಲಿ ಅಭ್ಯರ್ಥಿಯಾಗಿ ಇಲ್ಲಿ ಭಾಗವಹಿಸುವುದು ಮುಖ್ಯ, ಸೋಲು ಗೆಲುವು ಇಂಪಾರ್ಟೆಂಟ್ ಅಲ್ಲ, ಭಾಗವಹಿಸುವುದು ಮುಖ್ಯ ಅಂತ ಭಾಗವಹಿಸಿ ನಮ್ಮೊಂದಿಗೆ ಯಾವತ್ತೂ ಇರುವಂಥ ಸತೀಶ್ ಕುಂಪಲ್ರವರು, ಅವರೇ ಕೂಡ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅವರಿಗೆ ನಮ್ಮ ಅಧ್ಯಕ್ಷರು ಹೂಗುಚ್ಛವನ್ನು ನೀಡಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಹಾಗೆ ನಮ್ಮ ಇನ್ನೊಬ್ಬ ವ್ಯಕ್ತಿ, ಇನ್ನೊಬ್ಬ ಮಿತ್ರ ಸಿರಿಲ್ ರಾಬರ್ಟ್ ಡಿಸೋಜಾ, ಇವರು ನಮ್ಮ ಶಿವಾಜಿ ಕ್ರೀಡಾ ಸಂಸ್ಥೆಯ ಒಬ್ಬ ಮಾಜಿ ಅಧ್ಯಕ್ಷರು,
ನನ್ನ ಮಿತ್ರರು ಆಗಿರ್ತಕ್ಕಂಥ ಇವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ನಮ್ಮೊಂದಿಗೆ ಹಾಜರಾಗಿ ಬಹಳಷ್ಟು ಉಪಯುಕ್ತ ಸಮಯವನ್ನು ಕಳೆದಿದ್ದಾರೆ. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಈ ಒಂದು ಗಟ್ಟಿ ಸಮಾಜದ ಅಧ್ಯಕ್ಷರು ಹಾಗೂ ಹಿರಿಯರಾಗಿ ನಮಗೆ ಮಾರ್ಗದರ್ಶನವನ್ನು ನೀಡಿದಂತಹ ಶ್ರೀಯುತ ದಯಾನಂದ ಗಟ್ಟಿಯವರು ನಮ್ಮೊಂದಿಗಿದ್ದಾರೆ. ಅವರು ಕೂಡ ಈ ಒಂದು ಸಮಯವನ್ನು ನಮ್ಮೊಂದಿಗೆ ಕಳೆದಿದ್ದಾರೆ. ಅವರಿಗೆ ಕೂಡ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ನಮ್ಮ ಜಿಲ್ಲಾ ಕಾರ್ಯದರ್ಶಿ, ಯಾಕೆಂತ ಹೇಳಿದರೆ ಈ ಒಂದು ಕಾರ್ಯಕ್ರಮ ಅಚ್ಚುಕಟ್ಟಾಗಿ ನಿರ್ವಹಿಸಲಿಕ್ಕೆ ನಮ್ಮೊಂದಿಗಿದ್ದು ಸಹಕರಿಸಿದಂತೆ. ಯಾಕೆಂತ ಹೇಳಿದರೆ ನಾನು ಇವತ್ತೇ ಬಂದದ್ದು. ಆದರೆ ನಮ್ಮ ಜಿಲ್ಲಾ ಕಾರ್ಯದರ್ಶಿ ಆಗಿರ್ತಕ್ಕಂಥ ನಿಶಿತ್ ಪೂಜಾರಿ ಅವರು ಬಹಳ ಮುತುವರ್ಜಿ ವಹಿಸಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಸಹಕರಿಸಿದ್ದಾರೆ. ಅವರಿಗೆ ಕೂಡ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಜಿಲ್ಲಾ ಕೋಶಾಧಿಕಾರಿಯವರು ಆಗಿರ್ತಕ್ಕಂಥ ಶ್ರೀಯುತ ಬಾಲಕೃಷ್ಣ ಕದ್ರಿ ಅವರು ಕೂಡ ಈ ಕಾರ್ಯಕ್ರಮ ಯಶಸ್ವಿಯಲ್ಲಿ ನಮ್ಮೊಂದಿಗೆ ಸಹಕರಿಸಿದ್ದಾರೆ. ಅವರಿಗೆ ಕೂಡ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಶ್ರೀಯುತ ಉಮನಾಥ ಸುವರ್ಣರವರು, ಯಾಕೆಂತ ಹೇಳಿದರೆ ಈ ಒಂದು ಸಂಘಟನೆಯ ಬೆಳವಣಿಗೆಯಲ್ಲಿ ಮಹತ್ತರ ಪಾತ್ರವನ್ನು ವಹಿಸಿದಂತಹ ಸ್ಥಾಪಕ ಅಧ್ಯಕ್ಷರು, ಅವರೇ ಕೂಡ ಈ ಸಂದರ್ಭದಲ್ಲಿ ನಮ್ಮ ಸಂಘಟನೆ ಪರವಾಗಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ನಾನು ಈ ಸಾಮ್ಯಾನ ಮಾಲಕರ ಸಂಘದ ಸದಸ್ಯನಾಗಬೇಕಾದ್ರೆ ಅದರಲ್ಲಿ ಮುಖ್ಯವಾದಂಥ ಪಾತ್ರ ನಮ್ಮ ನಿಕಟಪೂರ್ವ ಅಧ್ಯಕ್ಷರಾಗಿರ್ತಕ್ಕಂಥ ಮಂಗಳೂರು ಘಟಕದ ಅಧ್ಯಕ್ಷರಾಗಿರ್ತಕ್ಕಂಥ ಶ್ರೀಯುತ ಕ್ಲೆವರ್ ಡಿಸೋಜ ಇವರಿಗೆ ಕೂಡ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಮ್ಯಾನ ಮಾಲಕರ ಸಂಘದ ಮಂಗಳೂರು ಘಟಕದ ಅಧ್ಯಕ್ಷರಾಗಿರ್ತಕ್ಕಂಥ ವಿವಿಯನ್ ಡಿಸೋಜರವರು, ಯಾಕಂತ ಹೇಳಿದರೆ ಗೌರವಾಧ್ಯಕ್ಷರು ಅವರು ಯಾವತ್ತೂ ನಮ್ಮನ್ನು ಹುರಿದುಂಬಿಸಿದವರು. ಯಾಕೆಂತ ಹೇಳಿದರೆ ಎಲ್ಲಿ ಕೂಡ ಸಿಗಲಿ ನೀವು ಮುಂದೆ ಬರಬೇಕು, ಇನ್ನೂ ಕೂಡ ನೀವು ಹಿಂದೆ ನಿಲ್ಲಬಾರ್ದು, ಮುಂದೆ ನಿಂತು ಕೆಲಸ ಮಾಡಬೇಕು ಅಂತ ನಮ್ಮನ್ನು ಹುರಿದುಂಬಿಸಿದಂಥ ವ್ಯಕ್ತಿ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯ ಮೂಲಕ ಧನ್ಯವಾದ ಸಮರ್ಪಿಸ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಕಾರ್ಯಕ್ರಮದ ಇನ್ನೊಬ್ಬರು ಮುಖ್ಯ ಶ್ರೀ ಸ್ಟ್ಯಾನಿ ಅಂಚನ್ರವರು, ಅವರು ಕೂಡ ಬಹಳ ಮುತುವರ್ಜಿ ವಹಿಸಿ ಕೆಲಸವನ್ನು ನಿರ್ವಹಿಸಿದವರು. ಅವರಿಗೆ ಕೂಡ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ನಮ್ಮ ಸ್ಪಂದನ ನಾಗರಾಜ್ ಇದ್ದಾರೆ, ರಹೀಮ್ ಉಚ್ಚಿಲ್ರವರಿದ್ದಾರೆ. ನಮ್ಮ ಎಲ್ಲ ಶಾಮ್ಯಾನವನ್ನು ಒದಗಿಸ್ತಕ್ಕಂಥ ನಮಗೆ ಬಹಳಷ್ಟು ಕೆಲಸ ಕಾರ್ಯಕ್ರಮದಲ್ಲಿ ಸಹಕಾರ ನೀಡತಕ್ಕಂಥ ಎಲ್ಲ ನಮ್ಮ ಮಾಲಕರುಗಳಿದ್ದಾರೆ. ಹಾಗೆ ಎಲ್ಲ ನಮ್ಮ ಇವತ್ತಿನ ಕಾರ್ಯಕ್ರಮವನ್ನು ಲೈವ್ ಆಗಿ ನಮಗೆ ನಿರೂಪಿಸಿಕೊಟ್ಟಂಥ ಮಾಧ್ಯಮದ ಮಿತ್ರರು, ಪ್ರಿಂಟ್ ಮತ್ತು ಇಲೆಕ್ಟ್ರಾನಿಕ್ ಮಾಧ್ಯಮದ ಮಿತ್ರರಿಗೂ ಕೂಡ, ಹಾಗೆ ನಮ್ಮ ಈ ಒಂದು ಹಾಲನ್ನು ಒದಗಿಸಿಕೊಟ್ಟಂಥ ಹಾಲಿನ ಆಡಳಿತ ಮಂಡಳಿಗೂ, ಹಾಗೆ ಸೌಂಡ್ ಸಿಸ್ಟಮನ್ನು ಒದಗಿಸಿಕೊಟ್ಟಂಥ ನನ್ನೆಲ್ಲ ಮಿತ್ರರಿಗೂ, ಹಾಗೆ ಈ ಒಂದು ಕಾರ್ಯಕ್ರಮದ ಊಟೋಪಚಾರವನ್ನು ಒದಗಿಸಿಕೊಟ್ಟಂಥ ಎಲ್ಲ ನಮ್ಮ ಸದಸ್ಯರಿಗೂ, ಹಾಗೆ ಕಾರ್ಯಕ್ರಮ ಅಚ್ಚುಕಟ್ಟಾಗಿ ನಿರೂಪಿಸಿದಂಥ ಶ್ರೀಯುತ ಪ್ರವೀಣ್ ಎಸ್ ಕುಂಪಲ, ನನ್ನ ಆತ್ಮೀಯ ಮಿತ್ರರು. ಅವರು ಎಲ್ಲ ಕಾರ್ಯಕ್ರಮದಲ್ಲೂ ಕೂಡ ನಮ್ಮೊಂದಿಗೆ ಅವರು ವೇದಿಕೆಗೆ ಬರಬೇಕು. ನಮ್ಮ ಮಂಗಳೂರು ಘಟಕದ ಅಧ್ಯಕ್ಷರಿಂದ ಅವರಿಗೆ ಒಂದು ಶಾಲು ಹೊದಿಸಿ ಸನ್ಮಾನಿಸುವಂಥ ಒಂದು ಕಾರ್ಯಕ್ರಮ, ಒಂದು ಉತ್ತಮವಾಗಿ ಕಾರ್ಯಕ್ರಮ ನಿರೂಪಿಸಿದಂಥ ಶ್ರೀಯುತ ಪ್ರವೀಣ್ ಎಸ್ ಕುಂಪಲರವರಿಗೆ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಗಳು. ಹಾಗೂ ಇನ್ನೂ ಕೂಡ ನೀವು ನಮ್ಮೊಂದಿಗೆ ಇದ್ದು ಸಹಕರಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಂಡು, ಈ ಒಂದು ಕಾರ್ಯಕ್ರಮದಲ್ಲಿ ನೇರ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದಂಥ ಎಲ್ಲ ನನ್ನ ಆತ್ಮೀಯ ಸಹೋದ್ಯೋಗಿ ಬಂಧುಗಳಿಗೂ ಹಾಗೂ ನನ್ನೆಲ್ಲ ಆತ್ಮೀಯ ಮಿತ್ರರಿಗೂ ಈ ಸಂದರ್ಭದಲ್ಲಿ ಕೃತಜ್ಞತೆಯನ್ನು ಸಲ್ಲಿಸಿ, ತಾವೆಲ್ಲರೂ ನಮಗೋಸ್ಕರ ವ್ಯವಸ್ಥೆ ಮಾಡಿದಂಥ ಊಟೋಪಚಾರವನ್ನು ಸ್ವೀಕರಿಸಿ ತೆರಳಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಂಡು ನನ್ನ ಈ ಧನ್ಯವಾದ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಹಾಗೂ ಸಾಧಕರಿಗೆ ಸನ್ಮಾನ ಇದೇ ದಿನಾಂಕ 29/8/2023 ಮಂಗಳವಾರದಂದು ಗಟ್ಟಿಕುದ್ರು ಅಮ್ಲಮಗೂರಿನಲ್ಲಿ ಬೆಳಗ್ಗೆ 9ರಿಂದ ಸಂಜೆವರೆಗೆ ನಡೆಯಲಿಕ್ಕಿದೆ.